ಹಿಂಗೆ ಭಾರಿ ಖುಷಿ ನಾನು ಏಪಲ ಪಂಡ್ರವಣಿ ನಾನು ಅಭಿಮಾನಿ ಇತ್ತೆ ಟ್ಯಾರ್ ಹೆಚ್ಚು ಮಸ್ತ್ ಜನ ಬಾರ್ ಮಲ್ಪೇರು ಅಂದಿ ಪತ್ಪೆ ಐತೆ ಮಿತ್ತು ಬಾಡ್ನ ಪತ್ತು ಮಿತ್ತು ಬಾಡ್ನಂತೆ ಪದೇ ಪದೇ ಮಿತ್ತು ಬಾಡು ನೀ ಉಡೆ ಮಿತ್ತು ಬಾಡ್ನ ಏತ್ ಜನ ಜೋಕು ನಾಲ್ ಏತ್ ಪೊನ್ನುಲು ನಾಲ್ ಪೊಣ್ಣುಲು ಅದೃಷ್ಟಲಕ್ಷ್ಮಿ ಭಾಗ್ಯಲಕ್ಷ್ಮಿ ವೈಭವಲಕ್ಷ್ಮಿ ಗೃಹಲಕ್ಷ್ಮಿ ಗೃಹಲಕ್ಷ್ಮಿ ಎರಡು ತರಗರು ಬೇರೆ How will you maintain your beauty? ಓಯ್ ಒಂದು ಕರೆಕ್ಟಿನ ಟೈಟಲ್ಗೆ ಮ್ಯಾಚ್ ಆಗುತ್ತೆ ಇನಿ ಒಲ್ಲು ಪೆಟ್ಲು ತಿಂತಾರೆ ನಗೈಟೆ ಚೇಡು ಮತ್ತೆ ಪೆಟ್ಟು ಬಾಡದಿರು ಪೆಟ್ಟು ತಿಂತೆ ಸಾರಿ ನೆರ್ತೀರಿ ನೆರಡೆ ಗೊತ್ತದ ತಿರಗೆ ಸ್ಪೆಷಲ್ ವರ್ಡ್ ಅಂಚಿನ ನೆರಡೆಲ್ಲ ತಿಂತೆ ಎರಡ ನಾಟಕದಾಲ ನಾಟಕದಾಯೆ ಈಗ ಆಕ್ಟರ್ ಪಂಪಿನ ವರ್ಡ್ ಪಂಡ್ರವಲ್ಲಿ ತೆಲ್ದಿನ ಬರ್ತೀನಿ ಎಲ್ಲ ಸೈತ ನೋಡೋದಲ್ಲ ಎಲ್ಲ ಸೈಯರ ಸಾಧ್ಯ ಜಂಕ್ ದೈ ಎಲ್ಲ ಒಂಜಿ ಮೆಹಂದಿ ಹೋಯ್ತು ಅವನ್ಗೆ ಮಲ್ಲ ಪೇಮೆಂಟ್ ದ This program is brought to you by Karnataka Bank, ನಿಮ್ಮ ಕುಟುಂಬದ ಬ್ಯಾಂಕ್ ಭಾರತದಾದ್ಯಂತ. Pure Masti with Manju Rai. ನಮಸ್ಕಾರ ಕರ್ನಾಟಕ ಬ್ಯಾಂಕ್ ಪ್ರೆಸೆನ್ಸ್ ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ ಎಪಿಸೋಡ್ಗೂ ಸ್ವಾಗತ. ದಿನಕ್ಕೊಂಜಿ ಸಂಚಿಕೆಡ್ ಬೇತೆ ಬೇತೆ ರಂಗಭೂಮಿ ಚಿತ್ರರಂಗಡ್ ಪುಗರ್ಮೇನು ಪಡೆನಂಚಿತಿ ಕಲಾವಿದರಲ್ಲಿ ತೊಂಬತ್ತದು ಒಂಜಾತ್ ಮಸ್ತಿ ಮಲ್ಪನಂಚಿತಿ ಕಾರ್ಯಕ್ರಮ ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ. ಇನಿತ ಈ ಎಪಿಸೋಡ್ ನಮ್ಮ ತುಳುನಾಡು ತೂಯಿನಂಚಿತ್ತಿ ಪೆರ್ಮೆದ ಕಲಾವಿದೆ ಬೇರೆ ಇಜ್ಜನ್ನ ಸಿನಿಮಾಲೆ ಇಜ್ಜಿಂದು ಬನ್ನಲಿದೆ ಅಯ್ಯ ಬಂದಾಗ ಆ ಸಿನಿಮಾ ತುಳುನಲ್ಲ ಐಟ್ ಉಲ್ಲೇರು ಬೊಕ್ಕ ಎಂಕ್ ಪರ್ಸ್ನಲಿ ಅದು ಯಾನ್ ಬೇರೆನ ಅಭಿಮಾನಿಲ ಅಂದು ಅಂಚ ಅದು ಬೇರೆನೇ ಇಂಟರ್ವ್ಯೂ ಮಲ್ಪನ ಪಂಡ ಹೆಂಗೆ ಭಾರಿ ಖುಷಿ ಅರೇನು ಸ್ವಾಗತ ಮಲ್ಪನಂಚಿತ್ತಿ ಪೊರ್ತು ರೂಪಶ್ರೀ ವರ್ಗಾಡಿ ವೆಲ್ಕಮ್ ಟು ದ ಶೋ. ನಮಸ್ಕಾರ, ಥ್ಯಾಂಕ್ ಯು. ಹಿಂಗೆ ಭಾರಿ ಖುಷಿ ನಾನು ಏಪಲ ಪಂಡ್ರವಣಿ ನಾನು ಅಭಿಮಾನಿ ಎಂಕ್ ಬೊಕ್ಕ ದಾದನ ಒಂಜಿ ಎಕ್ಸೈಟ್ಮೆಂಟ್ ಆಯ್ತು ಒಂಜಿ ಪಾತ್ಯರ್ನ ಪಂಡ ದುಂಬುಡು ದಿಂಜಿ ಅನ್ ಕಾತು ಅಂತೆ ಪಾತ್ಯರ್ಗ ಇಂಟರ್ವ್ಯೂ ಅಂಚ ಏನ್ ಚೊಲ್ಲರ್ ರೂಪ ಏನು ಆರಾಮಲ್ಲ ಇರೇನ್ ಚೊಲ್ಲರ್ ಎನ್ನ ತೊಂದರೆ ಅಲ್ತಿರ್ದಾಡೆ ಪಂಡ ಲೋನ್ ಕಟ್ಟರೆ ಅಂಡೆಲ್ಲ ಒಂಚೂರು ಓಕೆ ಆರಾಮ ತೊಂದರೆ ವಾಯಿ ಬೊಕ್ಕ ನಾಯಿ ಬೊಕ್ಕ ನಾನು ಮುಪ್ಪ ಮುಟ್ಟ ಖುಷಿ ಭಯಂಕರ ಖುಷಿ ಕೂಡ ಅಂಚದಲ್ಲ ಇಂಚೆಂಚ ಒಂದು ಪಂಡು ವೇರಿಯೇಷನ್ ಜೀವನದ ಹಾ ಜೀವನ ಅವರವರ ಆಪುಂಡು ಜೀವ ಪುನಃ ಕಂಚಿಂಚ ಆಪುಂಡು ಎಂಚ ಒಂದುಂಡು ಅದು ಜೀವ ಹ್ಯಾಪಿ ಖುಷಿ ಉಂಡೆ ಪೂರ ಬಿಸಿ ಖುಷಿ ಮಾದೊಟ್ಟು ಅದೇ ಆ ಬಿಸಿ ತ ನಡುಟು ಬತ್ತರ ತೆಂಡ ಪಾತ್ಯರ ಇರಗಿನ ಟೈಮ್ ಗೋರ್ಡದ್ದ ಎಂಕ್ ಇರಗ್ ಮೀನ್ಸ್ ಇರಗ್ ಬಂದತ್ತು ಅಚ್ಚ ನಮ್ಮ ದುಂಬುಡ್ ಬೇಕಲ್ಲ ನಮ್ಮ ಟಿವಿ ದಕ್ಕಲ್ಲ ನಮಗೆ ಬಾರಿ ಸಪೋರ್ಟ್ ಮಾಡಿದ ಪರ್ಸನಲಿ ಇಂದತ್ತು ಪರ್ಸನಲಿ ನನ್ನ ಮೂಲ ದಾಯಕುಲ್ಲ ನಮ್ಮ ನಾವೆಲ್ಲ ಪಿದೇವಲ್ಲ ಕುಳಿತು ಕರೆಕ್ಟ್ ಸೊ ಮಾತಾ ಕಲಾವಿದರಿಗೆ ಸಪೋರ್ಟ್ ಮಾಡ್ಕೊಂಡು ಬೈದಿರತ್ತೆ ಸೊ ಒಂದು ಟೈಮ್ ಕೊರಡೆ ಆಪು ಅದೇ ನಮ್ಮ ಖಂಡಿತ ಬಿಸಿ ಟೈಮ್ ಉಡ್ಲ ಎಂಕೊಂಜಿ ಟೈಮ್ ಕೊರಿಯರ ಟೈಮ್ ಕೊರಡೆ ಅಂತ ರೂಪ ವರ್ಕಾಡಿದೆ ಬರ್ತೀನಿ ಹೊರಗಡೆ ಬರ್ತೀನಿ ಅವು ನೀರು ರಾವಲಿ ಅದೇ ಕೆಲವು ಕಲಾವಿದ ಅವಲಿ ಬಣ್ಣ ಅಂಚತ್ತೆ ಕೆಲವು ಇಂಟರ್ವ್ಯೂ ಮಲ್ಪನ ಕೆಲವರು ಬಿಸಿ ಹೊಡೆದಕ್ಲೇನು ಇಂಟರ್ವ್ಯೂ ಯಾನಿತ ಕುಡ್ಲಡುಪ್ಪುನು ಪೊಗರಿ ಅನ್ಮನೆ ಯಾನ ಮೂಲ ತುಂಬೆಡುಪ್ಪುನು ಬೇತೆ ಬೇತೆ ಕಡೆ ಉಪ್ಪುನು ಅನ್ಬಾರ್ದು ಬಟ್ ಈತು ವರ್ಷ ರೂಪಶ್ರೀ ವರ್ಕಾಡಿ ವರ್ಕಾಡಿದೆ ಬರ್ತೀನಿ ಪುದ ದೊಟ್ಟಿಗೆ ಉಂಡತ್ತ ಸುಬಕಂ ಕುಡ್ಲಾಡ್ದೆ ಹೌದು ತುಲೆ ಯಾನು ಮೂಳೂರು ಉಡುಪುನು ಯಾನು ಮೂಳೂರು ಉಡುಪುನ ಅತ್ತೆ ಬಗದೆ ಮೂಲೂರು ಬಂದಿರ್ತೀನಿ ಮೂಲೂರ್ದು ಬರೋಡಂದ ನಾನು ಮಾತ್ರ ಮೂಲೂರು ಬಂದಿವು ಅತ್ತತಿ ಎನ್ನ ಪುದರ್ತೀವಲ್ಲ ಎಂಕಿತ್ತೆ ಮೂಲೂರು ಯಪ್ಪಾತೆ ಓಲು ಬರೋಲು ಮೂಲೂರು ಎನ್ನ ಊರು ಪಂಡ ಜನಕುಲು ಮಸ್ತ್ ಮೋಕೆ ಮಲ್ಪೆ ಅಡೆ ಪೋದ ಹಾಕಲ ಒಟ್ಟು ಗುಪ್ಪನ ಅವೇ ಊರು ಎನ್ನ ಅವೇ ಊರು ಮೂಲೂರು ಏರ್ಕೇನರು ಓಲು ಮೂಲೂರು ಐ ಕ್ಯಾನ್ ಮ್ಯಾಚ್ ಅದೀತಾರೆ ಐಕ್ ಮ್ಯಾಚ್ ಆದೀತೇನೆ ನಾನು ಎಲ್ಲಿಯಪ್ಪ ನಾನು ಬಂದಿದ್ದೆ ಪಪ್ಪ ಮಾಡ ನಾನು ಒಂಜೇ ಊರು ಉಂಟು ಜಮ್ಮ ಮೂಳೂರು ಒಂದು ಇದು ಬಿಡ್ಲಿ
ಸಗಲಿದ್ದು ಅಂದು ಎಂಕುಲು ವರ್ಕ್ ಆಡಿದ್ದೆ ಬರಡು ಬರಡು ನಾನು ಒಂದೇ ಸಮಯ ಇಲ್ಲಿ ಕಟ್ಟುದಲ್ಲೇ ಬೋಲು ಅವಲೆ ನನ್ನ ಮೂಲೂರು ನನ್ನ ನಾಡ್ರೆ ಸುರು ಅಂತ ಓಲೂರು ಅದೇ ಅಂಚ ಅಂಚಿನ ಪುರ ಸಂಗತಿ ಇರು ಪಾತಿರೊಂದು ಪುನಃ ಕೆಲವು ವಿಚಾರಗಳು ಬರ್ಬೋದು ಅವೇ ಒಂದು ರಂಗಭೂಮಿ ಚಿತ್ರರಂಗ ಪಂಡ ಓವೇ ಸಿನಿಮಾ ಬರಡೆ ರೂಪೊಲ್ಲೇರು ಓವೇ ಒಂಜಿ ಫಿಲ್ಮ್ ಅವಾರ್ಡ್ ಬರಡೆ ರೂಪ ಗೊಂಜ ಬರಡು ಈ ಜಂಚದಲ್ಲಿ ಓವೇ ನೀ ಕಾಂಪಿಟೇಷನ್ ಉಪ್ಪಾಡು ರೂಪ ಗೊಂಜಿ ಪ್ರೈಸ್ ಓಡೆ ಮಟ್ಟ ಪ್ರೈಸ್ ಬಂದ ಫಸ್ಟ್ ಪ್ರೈಸ್ ಪಂಡ ರೂಪ ಅಕ್ಕಲಿಗೆ ಒಂದು ನಾಟಕ ಅಂತ ಬರ್ತನ ಐಟು ಆಕ್ಟಿಂಗ್ ಅಂಚ ಪ್ರೈಸ್ ಜಂಚದಲ್ಲಿ ಇರ್ಪನ್ಪಿರ ನಿಜ 2 ವರ್ಷ ಬತ್ತ 2 ವರ್ಷ ಕೊನೆಯರು ಅಡ್ಬೇಕು ಬರ್ರೆ ಹೊಡ್ದೇವಿ ಸಾಕು ನೀನ್ ಕೂತ್ಕೊ ಸಾಕು ಬೇರೆಯವ್ರು ಕೊಂಡೋಗ್ಲಿ ಹೌದು ಎಷ್ಟಲ್ಲ ನೀವೇ ಬಂದು ತಗೊಂಡೋಗು ಲಕ್ಷ ಕೊನೋಪುನು ಲಕ್ಷ ಐಕರ್ ಜಾಸ್ತಿ ಖರ್ಚು ಆಗುನು ಅಂಚ ಕೊಂಚ ನ್ಯಾಚುರಲ್ ಆಕ್ಟಿಂಗ್ ಬುಲಿಪೊಡು ಬಣ್ಣ ಬುಲಿಪುನು తెలిపడు కన్నడ నీరు రప్ప చెప్పను పండ పూరేల తిక్కొచ్చి ಒಂದು తెలిపేర్ల బంగ బంగ 100% ಇದು తెలిపేರ ಮಸ್ತ್ ಬಂಗ ಆಕ್ಚುಲಿ ಗೊತ್ತುಂಡೆ ಕರೆಕ್ಟ್ ದಮ್ಮಿ ಪೊಕ್ಕಡೆ తెలిಕೆ ಅಂದ తెలిಪೋಡು ಅಂದ ಅವು ಮನ ಬಿಚ್ಚಿ తెలిಪೋಡು ಅಂದ ಗೊತ್ತಾಪುಣ ಅತೆ ಅಕಲ ಮೋನೆ ತೊನಗ ನಾನು ಪೊಕ್ಕಡೆ ಅನ್ ಮನ್ తెలిపేರಾಪುಣ ಅವೊಂಜಿ ಕೆಪಾಸಿಟಿ తెలిಪವನ ಅಂದೆ ಬಟ್ ಅವು ಆ ತಿಂಗ್ ಗೊತ್ತುಜಿ ಅಂದೆ ಐ ಡೋಂಟ್ ಚಿರ್ಪಿರೆ ನಾನು ಹೌದಾನೆ ಅವು ದುಂಬುಡು ಬಕ್ಕಲ್ಲ ಕಾಮಿಡಿ ಕ್ಯಾರೆಕ್ಟರ್ಸ್ ಅಂತ ಪ್ಲೇ ಮಂದಿನ ಕಮ್ಮಿ ಮಸ್ತ್ ಸ್ಟೋರಿ ಸೆಕ್ಷನ್ ಇಡೀ ಪೋಯಿನಿರ್ತ ಹತ್ರ ಅದು ಪೋಡೊಂದು ಗೊತ್ತು ಜಗದ ಅದಲ್ಲ ಅಂಚದು ಬುಲಿಪಾಲೆ ಬಂಡ ಅಂತಪ್ಪ ಬುಲಿ ಬಾವಿರೇನು ತೆಲಿಪಾಲೆ ಬಂಡ ನಾನು ನಿತ್ಯ ಬುಲಿಪಾಡ್ತಿ ಎಲ್ಲ ನೀ ಲೋನ್ ಕಟ್ಟ ಆಟೋಮೆಟಿಕ್ ಬುಲಿಪಾರಿ ಆನಲ್ದ ಗೇಸ ಮೂವಿಡ್ ಮತ್ತೆ ಮಲ್ದಾನು ಮೇರ್ನಟ್ಟು ಅರವಿಂದ ನನ್ನ ವೈಫ್ ನ ಕ್ಯಾರೆಕ್ಟರ್ ಮಸ್ತ್ ಮೂವಿಡ್ ಆಲ್ಮೋಸ್ಟ್ ಕ್ಯಾರೆಕ್ಟರ್ ಮಲ್ದ ನವೀನ ನನ್ನ ವೈಫ್ ಬಕ್ಕ ಅರವಿಂದ ನನ್ನ ವೈಫ್ ಅಕಲ ಕಾಮಿಡಿ ಜೊತೆಗೆ ಎಂದೊಂದು ಕಾಮಿಡಿ ಅಂತೀರ ಅದೇ ಹಾಕೊಂಡು ಓದ್ತೀನಿ ಅದು ಬಟ್ ಬೆಸ್ಟ್ ಸಪೋರ್ಟಿಂಗ್ ರೋಲ್ ಒಂದು ಪುರ ಮಸ್ತ್ ದಿಕ್ಕನತೆ ಅವಾರ್ಡ್ ಇಲ್ಲ ಓಲ್ ದೀಪ ನೀರು ಇಲ್ಲ ಫುಲ್ ಆತಂಡಿ ಯಾನ್ ಎಂದಿತ್ತ ಐಕಂದೆ ಒಂಜಿ ಮಲ್ಲ ಇಲ್ಲು ಕಟ್ಟುಡು ಎಂಗೆಲ್ಲ ಪಂಡ ಓಲ್ಡ್ ಇಲ್ಲು ಉಪ್ಪನಿತ್ತೆ ಐಕಂದೆ ಒಂಜಿ ಮಲ್ಲ ಇಲ್ಲು ಕಟ್ಟುಡು ಆ ತವಾಡ್ ದೇವರೊಂದು ಜಾಗ ಓಡ್ ಬಂದನೆ ಪಲ್ಲಿಂದ ಅವಾರ್ಡ್ ಪುರ ಇಲ್ಲ ಅಡಿದಿತ್ತು ಇರು ವರ್ಕ್ ಆಡುಗಳು ಬರಂದ ಅತ್ತೆ ಅಲ್ಪನೆ ವರ್ಕಡೆ ಕಟ್ಟು ನಿಲ್ಲು ಅವಲೆ ಕಟ್ಟದ ಅವಲೆ ಕುಲ್ಲು ಬೊಕ ಐಕಂದು ಬೇತಿ ಇಲ್ಲ ಮಲ್ಪೆರಂಡ ಅವರ ಅಲ್ಪನೆ ಇರೇ ಕೃಷಿ ಪುರ ಮಸ್ತ್ ಇಷ್ಟ ಅದೇ ಮಸ್ತ್ ವರ್ಕ್ ಆಡಿದ ಪಿರೋದು ಇಲ್ಲ ಪಿರೋಡ್ ಜಾಗ ಇಡಂತೆ ಲಾಸ್ಟ್ ವರ ಬಂದಿತ್ತು ಐ ಥಿಂಕ್ ಇರಗೆ ಇಚ್ಚಪ್ಪ ಎಂಡ ಬಂತಿಜ ಬಂತಿನ ನೆನಪುಂಡು ಎಂಕಿರಗೆ ವಿಡಿಯೋ ಮಾಡ್ತೋ ಜೊತೆ ಇಚ್ಚ ಬೊಕಿರಗೆ ಎಂಚ ಗೊತ್ತಾಯಿನಿ ಯಾನ್ ಹೊರ ಐತಾರ ಕುಲ್ಲು ಎಂಚೇನೆ ದಿವ್ಯ ದೃಷ್ಟಿ ಕರಂಗಲಿ ಮಾಲ ಮಾಡಿ ಅಪ್ಪ ಗೊತ್ತಪ್ಪನ ಕರಂಗಲಿ ಮಾಲ ಬಂಡೆ ಗೊತ್ತಪ್ಪ ಅಂದ ಇರಗೆ ಒಂದು ಏನಿಲ್ಲ ಈ ಜನತ ದಾನೆಯ ವರ್ಣ ತಿಕ್ಕಿಜಿ ಆಕ್ಷನ್ ಮಾಡ್ಬಿಟ್ಟು ಈ ಜನ ಬರ್ಚಾದಿರ ವರ್ಣ ತಿಕ್ಕಿಜಿ ಮೋನೆ ರೀಡ್ ಮಲ್ಪೇನ್ ಫೇಸ್ ರೀಡ್ ಮಲ್ಪೇನ್ ಸಾವ್ಗೆ ಆಕ್ಷನ್ ಮಾಡ್ಬೋದು ಅಯ್ಯೋ ದೇವರೇ ಇನ್ನು ಅಪ್ಪುಜಿ ಎಪಿಸೋಡ್ ಇದೊಂದು ಸಾವು ಅಯ್ಯೋ ದೇವರೇ ಇನ್ನು ಅಪ್ಪುಜಿ ಅಮ್ಮ ಶೋ ದೇವರೇ ಸೀರಿಯಸ್ ರೂಪ ಒಂದು ಕೃಷಿ ಮಾತಮ್ಮಲ್ ಕೃಷಿ ಮಲ್ಪರದೆ ಕೃಷಿ ಬಂಡ ಅಂಚ ಕೃಷಿ ಅತ್ತು ಈಗ ದುಂಬುಡ್ಬೇಕಲ್ಲ ಇಷ್ಟ ಪ್ರಕೃತಿ ಬಂಡ ಕೃಷಿ ಬಂಡ ಮಸ್ತ್ ಇಷ್ಟ ಅಂಚದು ಜಾತಿ ಫ್ರೂಟ್ಸ್ ಗಿಡ ಪಕ್ಕ ಜಾಗ ಇಜ್ಜಿ ಮಸ್ತ್ ಒಂದು 50 ಸೆನ್ಸ್ ಉಪ್ಪುನಾದ ಇಟ್ಟು ಪಾಡ್ದು ಫುಲ್ ಆತನ ಗಿಡ ತೊಟ್ಟೆಡು ನಡ್ಪರಿಗೆ ಫುಲ್ ಬಕೆಟೆಡು ತೊಟ್ಟೆಡು ನಡಿಯ ಭೂತಾಯ ಇಜ್ಜಿ ಆಪುಂಡು ಸತ್ಯ ತೊಟ್ಟೆ ಬಂಡ ಒಂದು ಪ್ಲಾಸ್ಟಿಕ್ ಭೂತಾಯಿ ಕರೆ ತೊಟ್ಟೆ ಎತ್ತು ಗ್ರೋ ಬ್ಯಾಗ್ ಕೈತನೆ ಬಾಡುಂಡು ತೊಟ್ಟೆ ಒಂದು ಗ್ರೋ ಬ್ಯಾಗ್ ನಡ್ಪಿನಿ ಶೋಕ ಆಪುಂಡು 10 ರೂಪಾಯಿ ಮತ್ತೆ ಬಿತ್ತು ಬಾಡು ಶೋಕ ಆಪುಂಡು 10 ರೂಪಾಯಿ ಮಿತ್ತು ಬಾಡ್ನ 10 ಮಿತ್ತು ಬಾಡ್ನಂತೆ 10 ರೂಪಾಯಿ ಬಿತ್ತು ಬಾಡು ನೀ ಉಡೆ ಮಿತ್ತು ಬಾಡು 10 ರೂಪಾಯಿ ಬಿತ್ತು ಗ್ರೋ ಬ್ಯಾಗ್ ಇಟ್ಟು ಬಾಡು ಅದಕ್ಕೆ ಶೋಕ 10 ರೂಪಾಯಿ ಆಪುಂಡು ಇಟ್ಟು ಅಂದ 10 ರೂಪಾಯಿ ಇಂದು ಆಪುಂಡು ಅದೇ
ಮರ ಪೂಜ ಪದಪೆ ಮರತ್ತಿ ಪದಪೆ ತೈ ಬರೇರೆ ತೈಯ ಪದಪೆದ ಕಿಂದೆ ಕಿಂದೆ ಅವು ಬಕೆಟ್ ಪಾಂಡ ಇರೆಗು ಆಪುಂಡ್ ಬಕೆಟ್ ಯಾನ್ ಪತ್ಪೆದ ಅಂದು ಯಾನ್ ಪತ್ಪೆತ್ ಬನ್ನಿ ಅಂದು ಉಂಡತೆ ಮಲ್ಲ ಮಲ್ಲ ಕೋಡ್ ತಿಕ್ಕೊಂಡು ಮಲ್ಲ ಮಲ್ಲ ಕೋಡ್ ನುರ್ಗೆ ನುರ್ಗೆ ಹೆಂಗ್ ಪತ್ಪೆ ನುರ್ಗೆ ನುರ್ಗೆ ಪದಪೆ ಪದ ಪಣ ಎಂಕ್ಲೆ ಇಲ್ಲಿ ಬರ್ಗರ್ ಪಿಜ್ಜಾ ಪ್ರತಿ ಬದುಕನಕಲ ಅಂದ ಮೂಲು ಹುಡಿತಿನಗಲ ಅದನಿಗದು ಅಂತ ನೀರು ಪಣ ಹೋಯಿನವರು ಮೂಲೂರ ತೈತ ಬನ್ನಿ ಎಂಗ್ಲೆ ಎಬ್ರಾಡ್ ಪಪ್ಪ ಅಮ್ಮ ಪುರ ಎಬ್ರಾಡ್ ಇತ್ತೀರು ಅಂದೆ ಓಕೆ ಅಂಜಂಗ್ಲೆ ಪುರ ಇರೆ ರಪ್ಪ ಐಟಮ್ ದ ಪುದರ್ ತಿಕ್ಕು ತಿಕ್ಕುಜಿ ಎಸ್ ಇತ್ತೆ ಕೃಷಿ ಅಂಚ ಅವನುಂಡ ಅವನುಂಡು ನಡ್ತದೆ ಗಿಡ ಇರೇನು ಒಂಜಿ ಕಲಾವಿದೆ ಅಂದು ತೋಲ್ಯ ಕೃಷಿಕೆ ತಿಂದು ತೋಲ್ಯ ಕೃಷಿಗೆ ತಿಂದು ಇವರು ಅಂಚ ಆತು ಮಲ್ಲ ಮಟ್ಟದ ಕೃಷಿ ಇಜ್ಜಿ ಪಂಡ ಆಶೆ ಉಂಡೆ ಕೊಂಚ ಅದು 15 ಎಕರೆ ಜಾಗ ಮಿನಿತದ ನಾನು ಆತ ಜಾಗ ನಾನು ಫುಲ್ ಒಂಜಿ ಕಾಡು ಬಂದದ್ದು ಫುಲ್ ಫ್ರೂಟ್ಸ್ದ ಗಿಡ ಬಾರ್ದು ಅಂಚಿನ ಮತ್ತೆ ಕಾನ್ಸೆಪ್ಟ್ ಉಂಡೆ ನಡ 15 ಎಕರೆ ನೀರು ಕಾಡು ಮಲ್ತನ ಕೃಷಿ ಎಪ್ಪ ಮನ್ಕೊಂಡು ಕೃಷಿ ಮೀ ಕಾಡು ಮೀನ್ಸ್ ಫ್ರೂಟ್ಸ್ದ ಗಿಡ ಮತ್ತೆ ಫುಲ್ ಪಾಡ್ದು ಅಂಚ ಪಾಡ್ದು ಫುಲ್ ಎಡ್ಡೆ ಬೇತೆ ರೀತಿ ಡೆವಲಪ್ ಮಲ್ಪೊಲಿ ಬಂದು ಇತ್ತ ನಮ್ಮ ಪುನಃ ಐವತ್ತು ಐಟೆ ಇತ್ತ ನಮ್ಮ ಮತ್ತೆ ಪಾಡ್ದು ನೇಜಿ ನಡಪಾರ ನೇಜ್ ಒಂದ್ಸತಿ ಮಾಡಿದ್ದೆ ತುಲಿ ಯಾನುಂಡತೆ ಕೆಲವೊಂದು ವಿಚಾರ ಅಲ್ಲಿ ಕೆಲವೊಂದು ವಿಚಾರ ಒಂದು ಯಾನ್ ಕೊಡ್ತೆ ವಿಡಿಯೋ ಕೆಲವೊಂದು ವಿಚಾರ ಓಲು ಕೊಡ್ತಾರೆ ದುಂಬ ಒಂದ್ಸತಿ ನಮಗೆ ಕುಲ್ದಿತ್ತಾನೆ ಒಂದ್ ಪೊಕ್ಕಡೆ ಬರೋಡು ಚೀರ್ ಪೊಕ್ಕಡೆ ಅಂದೆ ಏನಾದಾಗ ತೋಜದ ನಮ್ಮ ಕುರಲ್ ಕಟ್ಟುವರದೆ ಕುರಲ್ ಕಟ್ಟಿನಾಗ ನಮ್ಮ ಫುಲ್ ಒಂಜಿ ತೊಟ್ಟೆಡ್ ಫುಲ್ ಬಾರ್ ಪಾಡುವ ಬಾರ್ ಪೂರ ತೊಟ್ಟೆಡೆ ಮೀನ್ಸ್ ಗ್ರೋ ಬ್ಯಾಗ್ ಏಜೆ ಸೆಟ್ರು ಸಂಬಂಧ ಆ ತೊಟ್ಟೆತ್ತು ಮಾರಿ ಗ್ರೋ ಬ್ಯಾಗ್ ಇಡು ಬಿತ್ತು ಬಾಡ್ದು ನೇಜಿ ಮಂದಿಟ್ಟು ಐಟ್ ಕುರಲ್ ಹಾಪುಂಡತೆ ಅವೇನು ನಮ್ಮ ಕುರಲ್ ಕಟ್ಟು ಇಲ್ಲ ಮಿತ್ತು ಕಟ್ಟುನ ಕುರಲ್ ಕಟ್ಟುವರತ್ತೆ ಇಲ್ಲಾಡು ಆ ಕುರಲ್ಲೇ ಗೆತ್ತು ಕಟ್ಟು ಮಿತ್ತೆ ಕಟ್ಟು ನಿಕ್ಕಲೆ ಗ್ರೋ ಬ್ಯಾಗ್ ಗ್ರೋ ಮಲ್ತದ್ದು ಎಂಗುಲೆ ಕಟ್ಟು ಇಜಿನ ಇರ ಒಂದು ಐಟ್ ದಪ್ಪೆರ ಪುರ ಇಜ್ಜಿ ದಪ್ಪೆರ ಒಯ್ಟೆ ಗ್ರೋ ಬ್ಯಾಗ್ ಇಡು ದಪ್ಪುಂದ ಅದೇದು ಮೆಲ್ಲ ಸೈಡ್ ಇಡು ರಡ್ಡ್ ಪೆತ್ತಡ್ ದಪ್ಪೆರ ಪೆತ್ತಡ ಸಾಕು ಗ್ರೋ ಬ್ಯಾಗ್ ಇಡಬಾರ್ದು ಮಲ್ತು ಬೊಕ್ಕ ಅವೇನೆ ಗೆತ್ತು ಕಟ್ಟು ಇಜಿನ ಬೇತಗಳಕ್ಕೆ ಏನು ನೋಡತ್ತೆ ಪೋತು ಅದಕ್ಕೋಸ್ಕರ ನಮ್ಮನೆ ಮಲ್ತು ಅವನೇ ಮಲ್ತದ್ದು ಅರಿ ಆಪುಂಡ ಆ ತಾರಿ ಆಡ್ಬಿಟ್ಟು ನಮಗೆ ಕಾದಿಜ್ಜ ನಮ್ಮ ನೇಜ ನಗನೆ ಗೆತ್ತದ ಕಟ್ಟು ಅದೇ ಅರಿಯೇ ಬಾಪಿನದ ಬಾರ್ ಬಾರ್ ಕಟ್ಟು ಮಸ್ತ್ ಮಂತ್ ನೋಲ್ಲ ಆಪುಂಡು ತೋಜಡ ಅದು ತೂದಿತ್ತೆ ಓಲ ಯೂಟ್ಯೂಬ್ ಏರ್ ನಾನು ಇಲ್ಲಾಡು ಬೇತೆ ಬೇತೆ ನಮ್ಮನೆದ ಮಲ್ದಿತ್ತರ ಟ್ಯಾರಸ್ ಬಾರ್ ಆಪುನದೆ ಬಾರ್ ಆಪು ಇತ್ತೆ ಟ್ಯಾರೆಸ್ ಮಸ್ತ್ ಜನ ಬಾರ್ ಮಲ್ಪೇರು ಮಲ್ಪೆ ಆ ಬಾರತ್ತಿ ಅಂದಿ ಮಸ್ತ್ ಅಂತ ಟ್ಯಾರೆಸ್ ಬಾರ್ ಉಂಡು ಅಂದೆ ದೇಟ್ ತೊಟ್ಟೆಡೆ ತೊಟ್ಟೆಡೆ ಆ ಗ್ರೋ ಬ್ಯಾಗ್ ಇಡು ಐಟೆ ಕೊನ ದೀಪನು ಮೈತ್ ಬೊಕ್ಕ ರಾತ್ರಿ ಅನಾಗ ಒಂದು ಬಾರೆ ಇಲ್ಲ ರಾತ್ರಿ ನನಗೆ ಬೇತೆ ಬಾರಿ ಬರ್ಸವನ್ನಾಗ ಓಪನ್ ಗಾರ್ಡನ್ ಓಪನ್ ಗಾರ್ಡನ್ ಅಂಚ ಕೃಷಿ ಹೆಂಗ್ ಗೊತ್ತಿತ್ತೇನು ಬೊಕ್ಕ ಬೇತೆ ದುಪ್ರ ಮನ್ಪುರ ತರಕಾರಿ ತರಕಾರಿ ನಿಗಲ ಇಲ್ಲಾಗ ನಮ್ಮ ಎಲ್ಲಡು ಇತ್ತು ಮಲ್ಪೂಜ ನಮ್ಮ ಪಂಡ ಇವೆ ಪದಿ ಪೆಗಿದು ಪಂಚ ಚುಚ್ಚು ಮಲ್ಪ ಬಸಲ್ಲ ಮಾತ ಇತ್ತ ನಮ್ಮ ಜಾಗಡು ಫುಲ್ಲು ಮಲ್ಲಿಗೆ ಪಾಡ್ದ ಮಲ್ಲಿಗೆ ಅವನು ಮಾರುಜ ನಮ್ಮ ಎಲ್ಲರ ದೇವರೇ ಪತ್ತು ಇರುವ 30 ಗಿಡ ಉಂಟು ಮೇಡ ಅಟ್ಟಿಗೆ ರೇಟ್ ಜಾಸ್ತಿ ಅನ್ನ ಮಾರ್ರ ಪೂಜೆ ಇಜ್ಜವು ನಮ್ಮ ಡೈಲಿ ಅವನ ಕಟ್ಟ ದೇವರೇ ಪಾಡೋದು ಸಂಚ ಅದು ಮಾರ್ನ ಪ್ಲಾನೆಟ್ ಮಲ್ದಿನಂತೆ ನಮ್ಮ ಇಲ್ಲಗೋಸ್ಕರ ಮಲ್ದಿನಂತೆ ಅಂಚ ರೂಪ ಪುಟ್ಟದು ನೀವು ವರ್ಕಾಡಿ ಮೀನ್ಸ್ ವರ್ಕಾಡಿ ಅತ್ತ ಮಂಜೇಶ್ವರ ಪಂಡ ಅವು ನನ್ನ ಅಜ್ಜಿಲಿ ಇತ್ತಿನ ಮಂಜೇಶ್ವರ ಇಲ್ಲದೆ ಪೆದ್ದರೆ ಅಪ್ಪೆಲ್ಲಡೆ ಹೋಗಿನದ ಅಂಚ ನಮ್ಮ ರಮ್ಮನ ಇಲ್ಲುಪ್ಪನು ಮಂಜೇಶ್ವರ ಹೊಸಂಗಡಿ ಇಟ್ಟು ಅಲ್ಪ ಪೆದ್ದಿದ್ದೀನಿ ಅಲ್ಪ ಪೆದ್ದದಿ ಡೈಲಿ ತೊಗೊಳ್ತೇನೆ ವರ್ಕಾಡಿ ವರ್ಕಾಡಿ ಏಟ್ ಜನ ಜೋಕು 4 ಈರು ಸೆಕೆಂಡ್ ಏತ್ ಪೊನ್ನುಲು 4 ಪೊಣ್ಣುಲು ಶಾ ಅದೃಷ್ಟಲಕ್ಷ್ಮಿ ಭಾಗ್ಯಲಕ್ಷ್ಮಿ ವೈಭವಲಕ್ಷ್ಮಿ ಗೃಹಲಕ್ಷ್ಮಿ ಅರಡು ಸಾರ ಕೊರ್ಬೇಕು ಎಂಗಿನ ಕೇರಳ ಗೌಲ ದಿಕ್ಕು ಜೀವನ ಸರ್ ಅದ ನಾಲ್ಕು ದರಲು ಒಂದು ಅವೇ ಪೊನ್ನುಲೆ ಅದು ಒಟ್ಟಿಗೂ ಅಕಲ್ಪುರ ಇತ್ತೆ ಒಳ್ಳೆಯರು ರಡ್ಡು ಒಂಜಿ ಮೆಗ್ದಿ ಅಕ್ಕ ಮತ್ತೆ ಮದುವೆ ಆತೇನೆ ಕೊಡೊಂಜಿ ಮೆಗ್ದಿ ಜಾಬ್ ಮಂತಂದುಲ್ಲೇರು ಐಲ್ಯಾಂಡ್ ಬಿಲ್ಡರ್ಸ್ ಬಂದು ಇಂಜಿನಿಯರ್ ನಿಂತು 3D ಡಿಸೈನ್ ಅಕೌಂಟೆಂಟ್ಸ್ ಇಲ್ಲ ಆರೊಂಜೆಲ್ಲಿ ಇಂಜಿನಿಯರಿಂಗ್ ಅಲ್ಲ ಅದೇ ಕೃಷಿಕಲ್ಲ ಆಪುನಾರು ಕೃಷಿಕಲ್ಲ ಆಪುಂಡು ರಜೆ ಪುನಗ ದೈಕೆ ನೀರು ಬಿಡ್ಡೆ ಕೃಷಿ ಮಲ್ಪರೆ ಅಟಿಲ್ ಮಲ್ಪರೆ ನಿಜ್ಜಿಂಡ ಪಾಪ ಅಲ್ಲೇ ಮಲ್ಪಲ್ಲ ಅಟಿಲ್ ಮಾತ ಉಪ್ಪು ಜೊತೆ ಕೆಲಸ ಎಲ್ಲ ಕಾಡ್ಲಕ್ಕ ತುಂಬ ತಟಿಲ್ ಮಾತ ಮಲ್ತಿದ್ದು ನೇರೊಂದು ಮಲ್ತದ್ದು
ಈ ರೀತಿ ನೀರು ಅಡಿಗೆ ಮಾಡ್ಬೋಣ ಆಯ್ನಿತ್ತಿನ ಕೆಲಸ ಏನು ಮಲ್ಪೆ ಪ್ರೀತಿನ ಮಲ್ಬಿಡೋದು ಇಲ್ಲ ಅಡಿತ್ತಂಡ ಆ್ಯಕ್ಚುಲಿ ಇದೇನು ಬಂದಾಗ ಈ ರೀತಿ ಪಕ್ಕ ಬಿಸಿ ಉಪ್ಪರು ಸಾಧಾರಣ ಎನ್ಮೋನದು ಒಂಜಿ ಸಾರ ಕೈತಲ್ ಆಪನ ಶೋ ಶಿವದೂತ ಗುಳಿಗೆಡ್ ಪ್ರಮುಖ ಪಾತ್ರೋಡು ಮಲ್ತೊಂದರ್ಲೇರು ಎಡ್ಡೆ ಒಂಜಿ ಪಾತ್ರ ಮಲ್ತೊಂದರ್ಲೇರು ನೆಲವುಲ್ಲ ಸಂಖ್ಯೆ ಕೆಲವು ಸಲ ಡ್ರಾಮಾ ತುಯ್ಯೆ ಬಟ್ ಮುರಣಿ ಕೂಡ ತುಯ್ಯೆ ಅಂಚ ಅದು ಆತ ಬಿಸಿ ಇತ್ತೆ ಪೂರ ದೂರ ದೂರ ಜಾಸ್ತಿ ಒಂದು ಶೂಟಿಂಗ್ ಉಪ್ಪುಂಡದೆ ಬೇರೆ ಆರ್ಟಿಸ್ಟ್ ಉಳ್ಳರ್ ಬೇತೆ ವಿಜಯ್ ನಂಜು ಮಲ್ಲ ಮನಸ್ಸು ಮಂತದ್ ಶೂಟಿಂಗ್ ಬುಡ್ದು ಕೊಡ್ತೀರ ಖಂಡಿತ ಅನ್ನ ಸಪೋರ್ಟ್ ಇಜ್ಜಿಂದಾಂಡಿ ಯಾನೈತು ಮೂವಿಡ್ ಮಲ್ಪರೆ ಸಾಧ್ಯ ನಿಂತಿದ್ದೆ ದಾಪಂಡ ಯಾನೊಂಜಿ ಡ್ರಾಮಾದ ಟೀಮ್ ಕಮಿಟ್ ಆಗಿ ಬುಕ್ಕ ಅಕುಲು ಆ ಕಮಿಟ್ಮೆಂಟ್ಗೆ ನಾವು ಫಸ್ಟ್ ಪ್ರಿಫರೆನ್ಸ್ ಕೋರುಡು ಶೂಟಿಂಗ್ ಬೊಕ್ಕ ಅಂಡ್ ಆರು ಪಾಪ ಅಂಚತ್ತೆ ನನ್ನ ಬೇತೆ ಆರ್ಟಿಸ್ಟ್ ಮಲ್ಪದು ಶೂಟಿಂಗ್ಗೋಸ್ಕರ ನಾನು ಬುಡ್ದು ಕೊಡ್ತೇನೆ ಇಜ್ಜಿಂಡ ನಾನು ಸಾಧ್ಯ ನಿಂತು ಜೈತು ಮೂವಿ ಪ್ಲೇ ಮಲ್ಪರೆ ನನ್ನ ಕಮಿಟ್ಮೆಂಟ್ ಆ ಟೀಮ್ಗೆ ಇತ್ತುಂಡು ನಾನು ಬರ್ಪೆ ಬಂದು ಸೀಸನ್ ಎಂಡ್ ಮುಟ್ಟು ಉಪ್ಪುಡತ್ತೆ ನಮ್ಮ ಬಟ್ ಆರು ಮಲ್ಲ ಮನಸ್ಸು ಮತ್ತೆ ಏರ್ ಲಂಚ್ ಬುಡ್ದು ಗೊರ್ಪುಜಿ ರೇಪಲ್ಲ ಒಂಜಿ ರಿಪ್ಲೇಸ್ಮೆಂಟ್ ಆರ್ಟಿಸ್ಟ್ ಮಲ್ಪದು ಎರಡೊಂಜಿ ಮೂವಿ ಕಡೆ ಬಿಡುದೇರ ದೂರ ದೂರ ಡ್ರಾಮಾ ಅಂದ ಅಂಚದಿರಿಗೆ ಈವ್ನಿಂಗ್ ಮತ್ತೆ ಕೆಲಸ ಎಲ್ಲ ಬೋರ್ ಆಪುಜಿ ಶೂಟಿಂಗ್ ಮತ್ತೆ ಉಪ್ಪುನಾಗ ಏಪಲ್ಲಿರಿಗೆ 6 to 6 ಕಮಿಟ್ಮೆಂಟ್ ಉಪ್ಪುನ ಅದೇ ಕಾಲ್ ಶೀಟ್ ಉಪ್ಪುನು ಸೊ ಇರಿಗೆ ಬೇಗ ಬ್ರೇಕ್ ಮಲ್ಪಡಪ್ಪ ಮಧ್ಯಾಹ್ನ ಇದನ್ನ 4 o'clock ಮತ್ತೆ ಬ್ರೇಕ್ ಮಲ್ಪಡಪ್ಪ ಬ್ರೇಕ್ ಒಂಜಿ ದಿನ ಮಲ್ಪುರಿ ಇದೇಗ ಏಪಲ್ಲ ಬ್ರೇಕ್ ಎಂದ ಇರೆಗ್ಯುಲರ್ ಡೇ ಹೋದಕ್ಕೆ ಏನ್ರೆ ఒక ನೈಟ್ ಶೂಟ್ ಬಾಡ್ದು ಉಪ್ಪು ಆಲ್ಮೋಸ್ಟ್ ನೈಟ್ ಶೂಟ್ ಉಪ್ಪುಡು ಸಂಜೆ ಅದು ಮತ್ತೆ ಬಂಗ ಒಂದು ಬೋರೆ ಅಂಚದೊಂದು ಬುಡ್ದು ಕೊಡ್ತೇನೆ ವಿಜಯಣ್ಣ ಇತ್ತೆ ಶಿವಮೊಗ್ಗ ದೂರ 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 ನಿದ್ರೆಗೆ ದಾದ ಅಲ್ಬಾರ್ ಇದ್ರೆ ಬಟ್ ನೈಟ್ ಶೂಟ್ ಇತ್ತನಲ್ಲ ಬೇಸ್ ದುಂಬುಲ್ ಬಕ್ಕಲ್ಲ ಒಂದು 25 ವರ್ಷ ನನ್ನ ಫೀಲ್ಡ್ ಉಪ್ಪು ಅಡ್ಜಸ್ಟ್ಮೆಂಟ್ ಬಂತದ್ದು ಹಾಗೆ ಎಲ್ಲಿ ಜಪ್ಪುನು ಕೆಲವು ಸಲ 4 ದಿನ ಜಪ್ಪನ್ನ ದಿನ ಅಲ್ಲ ಪರ್ಸನಲ್ ಕ್ವೆಶ್ಚನ್ ಹೌ ವಿಲ್ ಯು ಮೇಂಟೈನ್ ಯುವರ್ ಬ್ಯೂಟಿ ಓಯ್ ಒಂದು ಕರೆಕ್ಟಿನ ಟೈಟಲ್ಗೆ ಮ್ಯಾಚ್ ಆಗ್ಬಿಟ್ಟು ಒಂದೇ ಕಾಮಿಡಿ ಜಂಚತ್ ನಿದ್ರೆ ಗಜ್ಜೆರ್ದು ಅಡೆ ಎಡೆ ಹೋದಾಗ ನಮ್ಮ ಬ್ಯೂಟಿಯಲ್ಲಿ ಮೇಂಟೈನ್ ಮಲ್ಪಡಪ್ಪ ನಿತ್ತೆ ಪೊನ್ನುಲೆಗೆ ಆಯ್ತು ಎಕ್ಸ್ಟ್ರಾ ಕಾನ್ಸಂಟ್ರೇಷನ್ ಕೊರಡಪ್ಪನು ಮೇಂಟೈನ್ ಅಲ್ಲ ಮಲ್ ಪೆಡಿಗ್ರಿ ಎಂಜಿನ್ ಅಂತೂ ಪೆಡಿಕ್ಯೂರ್ ನಾವು ಪುರ ಮನ್ ಪೆರಪುಂಡು ಒಂದು ಹೇರ್ ಸ್ಟೈಲ್ ಸ್ಪಾ ಹಾಗೆ ಅಂಚ ಪುರ ಮಂತೊಂದು ಪೆರಪುಂಟು ಆಕ್ಚುಲಿ ಮೂವಿಲ್ಲ ಮಲ್ತೊಂದಿಲ್ಲ ಪುರ ಆತ ನಿದ್ರೆ ಕಜ್ಜೆ ಇರ್ತದೆ ಅಲ್ತು ಬರ್ತದೆ ಶೂಟಿಂಗ್ ಮಲ್ತದ್ದು ಕೂಡ ಮನದನಿ ಡ್ರಾಮಾ ಪೋದು ಪುರ ಈತ ಟೈಮ್ ಎಂಚತಿಕೊಂಡು ಆ ಬ್ಯೂಟಿ ಮೇಂಟೈನ್ ಮಾಡ್ತಾರೆ ಬ್ಯೂಟಿ ಮೇಂಟೈನ್ ಮಲ್ಪಲ್ಲ ಇರಲಿಲ್ಲ ಹೆಂಗೆ ಅಂತ ಆ ಬ್ಯೂಟಿ ದುಂಬಿಡ್ಬೇಕಲ್ಲ ಮೇಂಟೈನ್ ಮಲ್ದು ನಂಚೂರು ಪೊರ್ಲಿತ್ತದು ನಿರ್ದಲ್ಲ ಜಾಸ್ತಿ ಈಜಿ ಮಲ್ದಿಜಿ ಬ್ಯೂಟಿ ಮೇಂಟೈನ್ ಮಲ್ಪರಿಜ್ಜಿ ಅಣ್ಣ ನಮ್ಮ ಪರ್ಸನಲ್ ಬಂದಲ್ಲ ಯೋಗ ಮಲ್ಪರೆಗ ಜಿಮ್ ಮಲ್ಪ ಐಕೆ ಟಾಮ್ ತೆಕ್ಕುಜಿ ನಮಗೆ ಅವು ಪ್ರದಾವಣ್ಣನ ಇಲ್ಲೊಂದು ದೂರ ಉಪ್ಪುನು ವರ್ಕ್ ಉಪ್ಪುನು ಮ್ಯಾಂಗ್ಳೂರು ಸೊ ಟಾಮ್ ಮ್ಯಾಚ್ ಅಪ್ಪುಜಿ ಯೋಗ ಮಲ್ಪರ ತಿಕ್ಕುಜಿ ಧ್ಯಾನ ಮಲ್ಪರ ತಿಕ್ಕುಜಿ ಆಧ್ಯಾತ್ಮದ ಮಲ್ಪಕೊಂಡು ಅವಲ ತಿಕ್ಕುಜಿ ಅವ ಬ್ಯೂಟಿದ ಬಿಡ್ಲೆ ಬಾಕಿದ ಮಲ್ಪರ ಟಾಮ್ ತಿಕ್ಕುಜಿ ಅಂಬಿನೊಂಜಿ ಬೇಜಾರು ಡೆಗ್ ತಿಕ್ಕುದು ಚಿಂದು ವಾಕಿಂಗ್ ಎಲ್ಲ ಮಾಡ್ಕೊಂಡು ಆಪುಜಿ ಇರಿಗೆ ಲೇಟ್ ಕೆಲಸ ಎಲ್ಲ ಮುಗಿನ ಕಾಲ್ ಶೀಟ್ ಫಿನಿಶ್ ಅನ್ನಾಗ 5 ಗಂಟೆ ಹಾಕೊಂಡು ಇರ್ ಬತ್ತು ಜಪ್ಪರ್ ಮಧ್ಯಾಹ್ನ ಮುಟ್ಟ ಮಧ್ಯಾಹ್ನ ಕೂಡ ಬೋರ್ ಟೈಮ್ ಹಾಕೊಂಡು ಇರಿಗೆ ಕೂಡ ವರ್ಕ್ ಆಡಿದ್ದು ಬೋರ್ಡು 4 ಗಂಟೆ ಬೋರ್ ಇತ್ತಂದ್ರೆ ಇರು ಮಧ್ಯಾಹ್ನ ಬಿದೋಡ್ ಹೇಳ್ತಿರ್ದು ಬೊಕ್ಕ ಇರುವ ಟೈಮ್ ಮಲ್ಪುನು ಆತ ಇರು ಒಂಜಿ ಐಡಿಯಾ ಮಲ್ಪಡು ಇರು ಕಾರ್ ಮುಡಿ ಪುಡ್ತೀವಡು ರಾತ್ರಿ ಕಾರ್ಡೆ ಜಪ್ಪೋಡು ಕಾರ್ ದೀದ ನಡತೊಂದು ವರ್ಕ್ ಅಡಿಪೋಡು ನಡತೊಂದು ಮತ್ತೆ ಕಾರ್ ಹತ್ಕೊಂಡು ಬೇಡ ಅಪ್ಪ ಗಿರಿಗೆ ವಾಕಿಂಗ್ ಆಗ್ಬಿಡದೆ ಬೆಸ್ಟ್ ಐಡಿಯಾ ಹಾಗೆ ನೀರು ಪಡಿತು ದುಂಬೆ ಇದು ಹೆಂಗೆ ಫಸ್ಟ್ ನೀರನ್ನ ಕೇಂದ್ರ ಅದೇ ಅಂಚದಲ್ಲಿ ಮೈಂಟೈನ್ ಮಂತಲ್ಲ ಇಜ್ಜಿ ಆ ಒಂದು ಬೋಪುಂಡು ಬಕ್ಕ ಇನ್ನರ್ ಬ್ಯೂಟಿ ಬರ್ತಿರತ್ತೆ ಉಲಾಡಿರ್ ಖುಷಿ ತರಂದ ಅವು ಮೋನ್ ಹಿಡಿದು ತೋಜು ಆತೆ ಖಂಡಿತ ಖಂಡಿತ ಅವು ಎನ್ನ ಅನುಭವ ಬೈದಿನ ಇಪ್ಪಲ್ಲ ಅನುಭವ ಅಂತ ಬಂದ ಬಲ್ಲಿಗೋ ಎಲ್ಲ ಎನ್ನ ಅನುಭವ ಬೈದಿನ ಒಂದು ಟೈಮ್ ಭಾರಿ ಬೇಜಾರಿತ್ತು ಉಲಾಡು ಇಂಚ ಲೈಫ್ ಏರುಪೇರು ಅನ್ನಾಗ ಅದಾಗ ಮೋನ್ ಹಿಡಿದು ತೋಜುಂದಿತ್ತು ಏಪ ಇನ್ನರ್ ಇರಾಗ ಖುಷಿ ಟುಕ್ಕರ ಮಾತೆಲ್ಲ ಬಿಡ್ದು ಲೈಫ್ ಆವೊಂದು ಪೋಪುನ್ ಜಿಂಗಲ್ಲ ಲೈಫ್ ಇಸ್ ಜಿಂಗಲ್ಲ ಬಂದಪ್ಪ ಇರ ಬೋರ್ಡ್ ಖುಷಿ ತೋಜು ಅಂಡ್ ಒತ್ತೊಂದತ್ತೆ ಅನ್ನ ಬ್ಯೂಟಿ ಬಂದು ಕರೆಕ್ಟ್ ಅವು ಎನ್ನ ಒಂಜಿ ಮಾಮಿನ ಮಗಲ್ನ ಅಜ್ಜಿ ಇತ್ತೇರು ಅತ್ತೆ ಎನ್ನ ಮಾಮಿನ ಮಗಲ್ನ ಅಜ್ಜಿ ಇತ್ತೇರು ಎಂಕಲ್ ಅಜ್ಜಿ ಒಂಚೂರು ಇಂಚ ಬನ್ನಿ ರಪ್ಪ ಬಂಡ ಏರು ಗೊತ್ತಾವ ಆರು ಬಂತೇರು ಕರ್ಲಗ್ ಎಡ್ಡೆ ಒಂದು ಬೂರ್ಂಡ ಒನಸ್ ನುಪ್ಪು ಕರೆಕ್ಟ್ ಕರ್ಲಗ್ ಬೂರ್ಂಡ ಅಪ್ಪಗ ನಮ್ಮ ಪೊರ್ಲು ಉಪ್ಪು ಹಾಗೆ ಅಂದ ಅವಳು ಅದುಪ್ಪು ದಯಪಂಡ ಪನ್ಪಿರೋದಲ್ಲಿ ಫ್ರೂಟ್ಸ್ ತಿನ್ನೋಡು ವೆಜಿಟೇಬಲ್ಸ್ ತಿನ್ನೋಡು ಲೈಕ್ ಫುಡ್ದು ಮಿತ್ತಿಡು ಒಂದು ಹಾಕೊಂಡು ನಮ್ಮದೆಲ್ಲ ಫುಡ್ ಮೇಂಟೈನ್ ಮಾಡಿ ನಾನು ವೆಜ್ ಮಾತ್ರ ಬಟ್ ಅಲ್ಲ ನಾನು ವೆಜ್ ನಾನೇ ಬಂಡ ವೆಜ್ ಏರ್ಪಡ್ದು ದೆನ್ 1 year ಇಂಚಿ ಪಡ್ದ ರೀಸೆಂಟ್ಲಿ
1.5 years. ಬಟ್ ಅದೇ ಮೇಲು ತಿನ್ನೊಂದಿತ್ತು ನಾನ್ ವೆಜ್ ಸಮಥಿಂಗ್ ಎಗ್ ಮಾತ ಸ್ಟಾಪ್ ಮಾಡಿದೆ. ಆಧ್ಯಾತ್ಮ ಪೋವೊಂದುಲ್ಲಾರ ಪೋಂದೆಲ್ಲ ಬಂದದ್ದು ಬೊರ್ಚಿಂದ ಅಂತೆ ಪ್ರಾಣಿ ಹಿಂಸೆ ಮಹಾಪಾಪ ಒಂಜಿ ವರ್ಷ ದುಂಬು ಅದ ಗೊತ್ತಿದ್ದಾನೆ ಗೊತ್ತಾಯ್ಬೇಕಿರ್ತಿದ್ದ ನೋಡು. ಗೊತ್ತಿದ್ದು ತಪ್ಪು ಮಲ್ಬರದಲ್ಲಿ ಗೊತ್ತಾದ ತಪ್ಪ ಅನ್ನೋಕೆ ದೇವರ ಕ್ಷಮೆ ಕೊಡ್ತೀರಿ ಗೊತ್ತಾಯ್ಬೇಕ ತಪ್ಪು ಪ್ರಾಣಿ ಹಿಂಸೆ ಒಲ್ ಮಲ್ದಾರ ಬೊಕ್ಕ ಕೇರ್ಪುನದ ಪಾಪ ಮೆನ್ನಿಗುಲಿ ಯಾನ್ ತಿನ್ಪುನಿದೆ ಒರಿ ಉಜ್ಜವು ಕೇರ್ದು ತಿನ್ಪುನ ತಪ್ಪು ಅಂಚತ್ತು ನೀವೇ ಪೋದು ಕೇರ್ದು ತಿನ್ನೊಂತಿನ ಯಾರತ್ತಿ ಒಂಜಿ ಓಲ ಏನ ಬಂಡ ಒಂಜಿ ದಿನ ಹೋಟೆಲ್ ಪೋದಿತ್ತೆ ಎಂಕು. ಸೊ ಹೋಟೆಲ್ಡು ಎಂಕ್ ಬಾರಿ ಇಷ್ಟ ದೆಂಜಿ ಬಂಡ ಅಂಚ ಒಂಜಿ ಪ್ಲೇಟ್ ಇಡ್ ದೆಂಜಿ ಬತ್ತಂತ ಬರ್ತಾರೆ ಇಂಚ ಫುಲ್ ಜೀವದ ದೆಂಜಿ ಸೈಜ್ ಪೇರ ಮಲ್ಲ ಎಲ್ಲೆ ಮಾತ. ಸೊ ಇಂಚ ಬತ್ತಕ್ಕೆ ಏನಾರ ಈರಿಗೆ ಒಂದು ಹೂವು ಅವ ಪಂದ ನಾನೊಂಜಿ ಮೀಡಿಯಂ ಸೈಜ್ ದ ಪಂಡೆ ಅವು ಪರದೊಂದಿತ್ತೇನೆ ಗೊತ್ತಾನೆ ಇಂಚ ಅವೇನು ಕೊಂಡಾಗಲು ಕಡೆ ಕಚ್ಚಿ ಬಂದ ಕಂತ ಕೊರಿಯರಿ ಯಾನ್ ಸರಿ ತಿಂದ ಐಪಕ್ಕೆ ಹೆಂಗೆ ಒಂಜಿ ಅಂಚೆ ಎಣ್ಣೆ ಎಂಕ್ ಪಂಡ ಯಾನೊಂಜೋಳೆ ಬೊರ್ಚಿ ಬಂತುಂಡ ಅವು ಬದುಕುದು ಅತ್ತ ಅವು ಬದುಕುದು ಅತ್ತ ಅವು ಎನ್ನದ ಹತ್ರ ಅವೇನು ಕೆರಿಯರ್ ಬರುವ ದಾದರ ಒಂಜಿ ಫೀಲ್ ಬರ್ತುಂಡು ಬೊಕ್ಕ ಹೆಂಗೆ ಅವು ಬೊರ್ಚಿಂದಾಂಡ ಅಂಚ ಅವೇನು ಸ್ಟಾಪ್ ಮಂದಿ ಎಗ್ಗಿ ತಿನ್ನೊಂದಿತ್ತು ಬಕ್ಕ ಅವು ಎಗ್ಗಿಲ್ಲ ಸ್ಟಾಪ್ ಮಾಡು ಬೊರ್ಚಿಂದಾಂಡ ಭಯಂಕರ ಒಂಜಿ ಇನ್ಸ್ಪಿರೇಷನ್ ಅಂಕ್ ಅನ್ನಂದು ಒಗದಲ್ಲದ್ದು ಇರಗಂಟ್ಲೆ ಅಂದ ಅವಾಗ ಎಲ್ಲೆದ್ ಬೇಕು ಇರ್ ಬಿಡ್ಪಾರ ನಾನ್ ವೆಜ್ ಅತ್ತ ಇತ್ತೆ ಡೆಂಜಿ ತಿನ್ಪುಜಿ ಅನ್ನ ದೆಂಜಿದ ಬಗ್ಗೆ ಮಾತ್ರ ಮಾತ ಮೀಂದಲ್ಲ ಬೇಡ ಪೂರಲ್ಲ ಪೂರಲ್ಲ ಅಂದು ಪೂರಲ್ಲ ಅಪ್ಪ ಇರ್ ಬಿಡ್ಪುಡ್ ನಾನು ಪೂರಲ್ಲ ಬಿಡ್ಲೆ ಡೆಂಜಿ ಮಾತ್ರ ಡೆಂಜಿ ಮಾತ್ರ ಮಾತಲ್ಲ ಅತ್ ಬಾರಿ ಮಾತ್ರ ಅವು ಡೆಂಜಿ ಪರಪ್ಪನ ತೂದಿರೆಗ್ ಹಿಂಗ ಬೇಜಾರ ಇದ್ದು ತುಲಿ ಅವು ಯಾನ್ ಬೊರ್ಚಿ ಬಂದ್ರೆ ಬದುಕುದವು ಅಂದಪ್ಪ ಈರ್ ಡೆಂಜಿ ನಿಂಚ ತಟ್ಟೋಡಾಡು ತಟ್ಟದಿಂಚ ಜೆಪಡಾವಡ ಜೈದು ಅಂತ ಬರ್ತದೆ ಅದೇ ಅಂದು ಡೆಂಜಿನ ಪತ್ತದ ಜರತೇರು ಅಂದು ಮತ್ತೊಂದು ಬಿರಿಯಲ್ಲ ಇತ್ತಿದ್ದು ಅಂದು ಮತ್ತದುಂಡ ಬಟ್ ಸೀರಿಯಸ್ಲಿ ಬಾದ್ಯ ನಂದು ಅವನ್ ಫೀಲ್ ಆಡಿಂಗ್ ಗೊತ್ತಾ ಹೋಟೆಲ್ ಇತ್ತು ಅದೇ ಸೇಲ್ ಮಲ್ತೊಟ್ಟೆ ರೆಸ್ಟೋರೆಂಟ್ ಇತ್ತು ಇತ್ತು ನಾನ್ ವೆಜ್ ವೆಜ್ ನಾನ್ ವೆಜ್ ಅವು ಇತ್ತು 2-3 ವರ್ಷ ಅಂಡ್ ಕ್ಲೋಸ್ ಮಲ್ತೆ 3 ವರ್ಷ ಜಾಸ್ತಿ ಅಂಡ್ ನೆಕ್ಕೋಸ್ಕರ ಕ್ಲೋಸ್ ಮಲ್ ನಿನ್ನತ್ತೆ ಯಾನ್ ಬಿಸಿ ಇತ್ತೆ 5 ವರ್ಷ ಮಲ್ದೆ 5 ವರ್ಷ ನಡಬಾದೆ ಬೊಕ್ಕಿಂಗ್ ಕಾಯಿನಿ ಡ್ರಾಮಾ ಮೂವಿ ಕೂಡ ಹೋಟೆಲ್ ಫೋನ್ ಬರ್ಬಿನಿ ಕಸ್ಟಮರ್ ನಕಲ ಮೇಡಮ್ ನೀವು ಬೇಕು ನೀವು ಬರ್ಬೇಕು ಇಲ್ಲಿ ಬಂದು ವಾ ಮ್ಯಾನೇಜರ್ ದಿನಲ್ಲ ಕಸ್ಟಮರ್ ನಕಲಿ ಸೆಟ್ ಆಪಿನಿ ಈಜಿ ನೀವು ಬೇಕು ಪಂಡ ಯಾನೇಂಜ ತಮ್ಮನಾಗ ಬರ್ಪಿರತ್ತೆ ಇಲ್ಲ ಮತ್ತೆ ಅಂಚ ಪಾತಿನ ಕಸ್ಟಮರ್ ನಕಲ ಆಮೇಲೆ ಬೆಲೆ ಕುಲ್ಲೆ ಗಮ್ಮತ್ತ ಒಂದು ಎಂಕೆ ಖುಷಿ ಅವನು ನೀಡ ಪಾತೆ ಇನ್ನು ಒಂಜಿ ಗಂಟೆದ ಇಂಟರ್ವ್ಯೂ 4 ಗಂಟೆ ಮಲ್ಪೋಗ ಸತ್ಯ ವಿಷಯಕ್ಕೆ ಬೈಜಿ ಈತನೇಟ ಕೃಷಿ ಅಂಡ್ ಡೆಂಜಿ ಅಂಡ್ ನನ್ನಲ್ಲಿ ಎದುರ್ಬೋದಿಜ್ಜಿ ಅಂಚ ಬೊಕ್ಕ ಈನಾಂಡು ಫೋನ್ ಮಾಡ್ಬೇರು ಶುರು ಮಾಡ್ತಾರೆ ಕಸ್ಟಮರ್ಸ್ ಬೊಕ್ಕ ಹೆಂಗೆ ಅವು ಕಿರಿಕಿರಿ ಅವ್ರು ಸ್ಟಾರ್ಟ್ ಆಂಡು ಓಲು ಶೂಟಿಂಗ್ದ ಹೋಲಿತನೆಲ್ಲ ಫೋನ್ ಮುಖಲ್ಲ ಮೇಡಮ್ ಬರುದಿಲ್ವಾ ಬೊಕ್ಕ ಯಾನು ಬೇತಕ್ಲೆ ಕುರ್ದು ಬಿಡ್ನೆ ಹೋಟೆಲ್ ಸೇಲ್ ಮಾಡ್ದು ಬಿಡ್ನೆ ಈರೇನಾನು ಹೋಟೆಲ್ ಎತ್ತಿತ್ತಾರೆ ಒಂಜಿ ಜನ ಮನಸ್ಸು ಬತ್ತಿತ್ತಾರೆ ಈ ಹೋಟೆಲಿಗೆ ಯಾನ್ ಬರಿಯರತ್ತು ಯಪಗ ಇರಿಜ್ಜಾಂಡು ಬೊಕ್ಕ ಪೋಂಡ ಬಿಲ್ ದೇತೋನರತ್ತೆ ಐ ಕ್ಯಾನ್ ಪೋಯಿಚ್ ಅತ್ ಯಾನ್ ಎತ್ತಿನಲ್ಲ ದೇತನ ಬಿಲ್ ದೇತೋಲ್ವಾರ ಬೊಕ್ಕ ಬೈದ್ವೆ ನಮ್ಮ ಅರವಿಂದ್ ಅಣ್ಣೆ ಬತ್ತಿತ್ತೇರು ಸಂದೀಪ್ ನಕುಲು ಮಾಣಿಬೆಟ್ಟು ಪ್ರಸನ್ನ ನಕುಲು ಯುಟಿಕ್ ಆದರ್ಸ್ ಮತ್ತೆ ಬತ್ತಿತ್ತೇರು ಅಂಚ ಪೋನಾಗ ಮನಸ್ಸು ಬರೋಂತೇರು ಮಾತೆಲ್ಲ ಬೊಕ್ಕ ಇಡೀ ಮುಡಿಪು ದಕುಲು ಎನ್ನ ಊರತ್ತು ಮುಡಿಪು ಅಂಡ್ ಇಡೀ ಮುಡಿಪು ಏರಿಯಾದಕುಲು ಮಾತೆಲ್ಲ ಅದ್ಭುತ ಸಪೋರ್ಟ್ ಮಾಡ್ತಾರೆ ಹೆಂಗೆ ಅಂಡ್ 5 ವರ್ಷ ಹೋಟೆಲ್ ನಡಬಾರೆಗೆ ಭಾರಿ ಸಪೋರ್ಟ್ ಮಾಡ್ತಾರೆ ಬೊಕ್ಕ ಬಿಸಿ ಏನಿರ್ದವ್ರು ಹೋಟೆಲ್ ಬರ್ಚಿ ಅದೇ ಬೊಕ್ಕ ಬಿಸಿ ಬಂಡ ಮಸ್ತ್ ಬಿಸಿ ಆಯೆ ಬೊಕ್ಕ ಒಂದು ಕಾಲ್ ಅವು ಒಂದು ಬಂದಾಗ ಮಾತ್ರ ಭಾರಿ ಕನ್ಫ್ಯೂಷನ್ ಅದು ಪೋಯ್ ಬೊಕ್ಕ ಬುಡ್ಚಿ ಹೆಂಗೆ ಅವೇ ಇರೇನ ಇಂಟರ್ವ್ಯೂ ಮಲ್ಪರೆ ಖುಷಿ ಆಪಂತ ಗೊತ್ತುಂಡೆ ಪ್ರತಿ ಒಂಜಿ ಫೀಲ್ಡ್ ಉಳ್ಳಾರು ಪ್ರತಿಯೊಂದು ಹೋಟೆಲ್ ಪೋಂಡು ದಾಂಡ ಹೋಟೆಲ್ ಬಿಸ್ನೆಸ್ ಮ್ಯಾನ್ ಬಿಸ್ನೆಸ್ ವುಮೆನ್ ಬಿಸ್ನೆಸ್ ವುಮೆನ್ ಈಮೆ ಇಟ್ಟು ಬಿಸ್ನೆಸ್ ಇಟ್ಲ ಉಳ್ಳಾರು ಆಮೇಲೆ ಪೋಂಡ ಆಕ್ಟಿಂಗ್ ಪೋಂಡು ದಾಂಡ ಡ್ರಾಮಾಗ್ ಪೋಂಡು ಡ್ರಾಮಾಡ್ಲ ಉಳ್ಳಾರು ಮೂವೀಸ್ ಪೋಂಡ ತುಳು ಮೂವಿ ತುಯಿನಕ್ಲು ಅತನು ಕನ್ನಡ ತುಳು ಪೋಲ ಮೂವಿ ತುಯಿನಕ್ಲೆ ಈ ಮೋನೆ ಪರಿಚಯ ಇಜ್ಜಂದನ ಸಾಧ್ಯನೇ ಪ್ರತಿ ಮೂವಿಡ್ಲ ಉಳ್ಳೇರು ಆ ಸೈಡ್ ಪೋಂಡ ಕೃಷಿ ಮಹಿಳೆ ಕೃಷಿ ತಕ್ಕಲು ಬೆಟ್ಟು ಮಾಡುವರು ಗ್ಯಾರಂಟಿ ನಾನು ತೋಟ ಹಿಡ್ದಾಗ ಕೃಷಿ ಮಹಿಳೆ ಬಂದ್ಬೇರು ಎಕರೆಗಟ್ಟ ತೋಟ ತಿರುಗಲಾದ ಹೊರಡ ಮಗ ತಾಂಡಲ್ಲ ತುಲೆ ಒವ್ವೆ ಒಂಜಿ ಎಲ್ಲೆ ನಮ್ಮ ದೈನು ಮೋಕಿ ಮಲ್ಪಾತೆ ಪ್ರಕೃತಿನ ಇಷ್ಟ ಮಲ್ಪ ಮೋಕಿ ದೈಟ ಪಾತೆರುವರು 100% ಅದೇ ಗೊತ್ತಿರಗ ಯಾ ಪಂಡೈತಿ ಹೆಂಗ ದಾದ ಗೊತ್ತಜಿ ಬಾರಿ ಒಂಜಿ ಎಮೋಷನಲ್ ಬಾಂಡಿಂಗ್ ಆಯ್ತು ಒಟ್ಟು ಯಾರು ಸೀರಿಯಸ್ಲಿ ಮನ್ಪಿನಿ ರೇಗು ಭಾರಿ ಬಾಂಡಿಂಗ್ ಪಂಡ ಹೆಂಗ್ ಮಸ್ತ್ ವರ್ಷದ ಇಂಚ ಗಿಡ ನಡೆದಪ್ಪತ್ತೆ ಹೆಂಗೆ ಅವು ಒಲ್ಲ ಸೈತನ ಹೆಂಗೆ ಏನು ಅರ್ಧ ಜೀವನ ಪೋಯಿನ ಹೆಂಗೆ ಭಾರಿ ಬೇಜಾರಾಗ್ತೀನಿ ಎಂಗ್ಲೆಲ್ಲ ಒಂಜಿ ಮುಸುಮಿದ ಗಿಡ ಇತ್ತೇನೆ ನಾವೇ ಮಸ್ತ್ ವರ್ಷದಿಂಚಿ ಎನ್ನ ಪಪ್ಪ ನಡ್ದಿ ತಿಂಡ ಅಯ್ಯವು ಅವು ಒಂಜಿ ಎಲ್ಲೆ ಬಲ್ಲೆ ಹಿಡಿತೇನೆ
ಏತು ವರ್ಷ ಹಿಡಿದ್ರೆ ಮళ్ళీ ಹೆಂಗೆ ಗೊತ್ತು ಜನ ಮೋರ್ ದೆನ್ ನೀನು ಕಿನ್ನೊಪ್ಪನಾಗನೇ ಅದಾಯಿ ಉಂಡು ಅಡಿ ಕಾಯ ಒಂದಿಜ್ಜನ ಒಂದಿನ ದಾದ ಮಂದಿರ ಪಂಡು ಇಡೀ ಬಲ್ಲೆ ಮತ್ತೆ ಕಡ್ಪನಾಗ ಬೇಲೆ ದಯ ಕೊಂಚ ಗಡಿ ಪಾಡ್ದೆ ದೈಕ್ ಗಡಿ ಪಾಡ್ದನಾಗ ಅಟೊಂಚಿ ಕಾಯಿ ಇತ್ತು ಗಡಿ ಪಾಡಿ ಬೊಕ್ಕ ಕಾಯಿ ಪಪ್ಪಡ ಬಂಡೆ ಅಟೊಂಚಿ ಕಾಯಿ ಉಂಡು ಪಪ್ಪ ಬಂದ್ರೆ ಈ ತೋಷ ಆತಿಜ್ಜಿ ಅಲ್ಲ ಎಂತ ಉಪ್ಪಡ ಒಂದು ಬುಡು ದಾದ ತೂಕ ಬಂದು ಅಂಚ ಅವೇನು ಅಂಚನೆ ಬುಡ್ದು ಅವು ಕಾಯಿ ಪರಂದಾಂಡು ಪರಂದತ್ತನಾಗ ಮುಸುಂಬಿಯವು ಅವೇ ನಡ್ತೀನಿ ಪಪ್ಪಗೆಲ್ಲ ಗೊತ್ತು ಜೇಪ ನಡ್ತಾರೆ ಬಂದು ಅಂಚ ಐತ ಬೇರೆ ನೆಕ್ಸ್ಟ್ ಇಯರ್ ದಾದ ನಮ್ಮ ಫುಲ್ ಐತೆ ಮುದೇಲ್ ಮತ್ತೆ ಬೊಡ್ಪದು ಗೊಬ್ಬರ ಮತ್ತೆ ಪಾಡ್ಯ ಇಡೀ ಮುಸುಂಬಿ ಒಂಜಿ 150 ಮುಸುಂಬಿ ದೈಟ್ ಫುಲ್ ಐಟ್ಬೇಕು ನಮ್ಮ ಫುಲ್ ಮುಸುಂಬಿ ಇಡೀ ಊರಿಗೆ ಪಟ್ಟನು ಫುಲ್ ಮುಸುಂಬಿನ ಮಾತ ನೆಕ್ಸ್ಟ್ ಇಯರ್ ಅಂಚನೆ ಫುಲ್ ಮುಸುಂಬಿ ಆಡ್ ಅಪ್ಪಾಗ ನಮ್ಮ ಇನ್ನಾಡು ಪೂಜತೆ ದೈ ಒಂಜಿ ಇರ್ನಾತೆ ಎತ್ತರ ಉಂಡಾತೆ ಕೈ ಕೆಕ್ಕೊಂಡಿತ್ತನು ಒಂದು ಬತ್ತಿನಗಲು ಕೊಯ್ದು ಕೊನೇನಿಲ್ಲ ಡುಪ್ಪಂದಾಗ ದೈಸ ಇತ್ತನು ನೆಕ್ಸ್ಟ್ ಇಯರ್ ದೈಸ ಇತ್ತನು ಆ ತೋಷತ್ತಿನ ದೈ ಐಟ್ ಬಗ್ಗೆ ಅನ್ನು ಕುಡಂಜಿ ಮುಸುಮಿ ದೈಕ ಅಂತ ನಡಿ ಕುಡಂಜಿ ಮುಸುಮಿ ದೈಕ ಅಂತ ನಡೆದನಾಗ ಅವು ಬುಡ್ಪುರಿ ಇಜ್ಜಿ ಪೂವೆ ಬುಡ್ಪೂಜಿ ಒಂಜಿನಕ್ಕೆ ಸರಿ ಜೋರ್ ಮಂದಿನ ಗೊತ್ತ ಒಂದು ರಿಯಲ್ ಆತೀನಿ ಒಂದು ಬುಕ್ಸ್ ಮತ್ತೆ ನಾನು ಓದೆ ಬಟ್ ರಿಯಲ್ ನಾನು ಇದಕ್ಕೆ ಪಂಪಿನ ಆತೀನಿ ನನಗೆ ಸರಿ ಜೋರ್ ಮಂದಿತ್ತು ಒಂದು ಪೂ ಬುಡಿಯ ತೂಲನ್ನಿಕ್ಕೆ ಇಜ್ಜಿಡ ಬಂದು ಬೇರೆ ನೆಕ್ಸ್ಟ್ ಇಯರ್ ಪೂ ಬುಡ್ದು ನಾವೇ ಕಾಯಿ ಬುಡ್ತುಜ್ಜಿ ಪೂ ಬುಡ್ಡು ಅಂಡ್ ದಾದ ಅನ್ಪಂಡ ಈಗ ಪೆಲತ ಮರ ಆಂಬಿಟ್ಟು ಬೇತ ಮರ ಮಾತಿತ್ತನು ಯಾಕೆ ಮಿತ್ತು ಪೋರ ಆವಂದಿಜ್ಜಾನು ಸೊ ದೈಸ ಆಯ್ತು ಎಂಗಪ್ಪ ಕುಂಜೀತು ಫೀಲ್ ಅನ್ಪಂಡ ಯಾನ್ ಎನ್ನೆ ಯಾನಲ್ಲ ನಿರ್ಣಯಕ್ಕವು ಸೈತಿನ ಅತ್ತೈಕ್ ಕಾಯಿ ಬಿಡ್ರೆ ಆ ಒಂದವು ಸೈತಿನ ಹಿಂಗೆ ಅವು ಒಂಜಿ ಮನಸ್ಸಿಗೆ ನಾಡ್ತಾನೆ ಅವನು ಶೇರ್ ಮಲ್ಪರ ಆ ಪೂಜೆ ಇಡಲ್ಲ ಐತೊಟ್ಟಿಗೂ ಆತ ಅಟ್ಯಾಚ್ಮೆಂಟ್ ಇತ್ತಿನಕ್ಲೊಟ್ಟಿಗೂ ಮಾತ್ರ ಅವನು ಪಂಡ ಸಾಧ್ಯ ಆ ಫೀಲಿಂಗ್ಸನ್ನು ಬೇತಕ್ಕೆಲ್ಲ ಪಂಡ ಏನು ಅಂದಂದು ಹೊರ ಕುಲ್ಲೆ ಒಂದು ಬರಕಂಚ ನೇರಂದವರ ಅಂಚೆ ಪೂ ಬಿಡುಪುಂಡ ಅದು ಪನ್ವೇರು ಬಟ್ ಆಯ್ತ ಕೆಲವರಿಗೆ ಅನುಭವ ಉಪ್ಪುಂಡು ಆ ಕಡೆ ಪಂಡರಿಗೆ ಅವು ಕಲೆಗೆ ಅರ್ಥ ಆಪುಂಡು ಆದ ಅವು ದಾದನ ಒಂದು ಬಾಂಡಿಂಗ್ ಆಯ್ತು ಗಿಡ ಆಕ್ಚುಲಿ ಅವು ನಿಜ ನಮ್ಮ ಎಲ್ಲಿಯಪ್ಪನಾಗ ಕಲ್ತದ ಅವರಿಗೆ ಮರನ ಮುಟ್ಟನಲ್ಲಿ ಅದ್ಭುತವಾದ ಹೀಲಿಂಗ್ ಕೋರ್ಪುಂಡು ಅವು ನಮಗೆ ಗೊತ್ತುಜಿ ಮಾತ್ರ ಈರ ಆ ಪ್ರೊಸೆಸ್ಸನ್ನು ಬೇತದಿ ಕಟ್ತುಲೆ ಅವನು 5 ಮಿನಿಟ್ಸ್ ಇರೋ ಮರನ ಪದ್ದನ್ನಾಂಡ ಭಾರಿ ಹೀಲಿಂಗ್ ಕೋರ್ಪುಂಡಿದೆ ಮರ ಅವು ಇರಕ್ಕೆ ಜೀವ ಮರಕ್ಕೆ ಏಪಲಾಗಿ ನಾನು ಬುಕ್ಸ್ ಓದಿದ್ದೀನಿ ಮರಕ್ಕೆ ಏಪಲ ಮರಕ್ಕೆ ನೀರು ಪಾಡ್ನ ಬನ್ನಗಲ ಗೊತ್ತಾಪುಂಡಿಗೆ ఆయన ಕಡ್ಪರ ಬರ್ಪುನ ಬನ್ನಗಲ ಮರಕ್ಕೆ ಗೊತ್ತಾಪುಂಗ ಬಾರಿ ಪೋಟುಂಡಿಗೆ ఆయన ಕಡ್ಪರ ಬನ್ನಗವು ಅಪ್ಪ ಕಡೆಗೆ ಜೀವ ಹೊಂಡುತ್ತಿಲ್ಲ ಪಾತ್ರ ಒಂದು ಇಜ್ಜಾತೆ ಆಯ್ತೊಟ್ಟಿಗೆ ಅಂಚೆ ಮುಂಚೆ ಬಾಂಡಿಂಗ್ ಹೆಂಗೆ ದುಂಬಿಡ್ಬೇಕಲ್ಲ ಉಂಡು ಅಂಚೆ ಅದೇ ನಾನು ಗಿಡ ಅದು ಹೊಂದಿದ ತಕ್ಷಣ ಅದು ಬೇತೇನೆ ಎಮೋಷನಲ್ ಅಂದೆ ಮಸ್ತ್ ಗಿಡ ನಡ್ತಾ ಇಲ್ಲ ರುದ್ರಾಕ್ಷಿದ ಬಿಲ್ವದ ಹಂಗೆ ನಾನು ಮಸ್ತ್ ಬೇತೆ ಥರದ ಗಿಡಕ್ಕೂ ಬೇತೆ ಜಾತಿ ಗಿಡಗಳೇನು ನಡೆದು ಓಕೆ ಇಂಕ ಪಾಟಿಂಗ್ ಮತ್ತು ಬೇತೆಗಳ ಕೊರ್ಪುನ್ ಪಂಡಲ್ಲಿ ಇಷ್ಟ ಮತ್ತೆ ಈ ರೊಂಜಿ ಪಂಡರ ನಾಡ ರೂಪಾಯಿ ಇಂಕ್ಲೆಲ್ಲ ಒಂದು ಬದುಕುಜಿ ಪಂಡ ಯಾನೆಲ್ಲ ಇರ್ನಿಲ್ಲ ಇವತ್ತು ಬದುಕದು ಗೊರ್ಪ ನಡೆದು ಇಂಕ ಆತ ಇಂಟ್ರೆಸ್ಟ್ ರೇಟ್ ಅಂದಂದು ಅವೇನು ಭಾರಿ ಕ್ರಮೊಟ್ಟು ನಡೆದು ಇರಗೆ ಕಂತು ಗೊರ್ಪ ಅಂಚಿನೊಂದು ಉಂಡು ಕೊರೋನಾಗ ಮತ್ತೆ ಇಡ ಪನ್ಪೇನು ಸಯ್ಯರವಲ್ಲಿ ಮಾತ್ರ ಅವು ಸೈತು ನನಗೆ ಭಾರಿ ಬೇಜಾರು ಅಂದಂದು ಸಯ್ಯರವಲ್ಲಿ ಅವು ಅಂಚೆ ನೆಂಕೊಂತ ದೈದಿದ್ದು ಕೊರ್ಪರ ಇಲ್ಲ ಅಂದೇ ಬಸ್ಸಿಂತ ಅಂದೇ ಬಸ್ಸಿ ಅಂಡ್ ಇದು ತಾಂಕೊಡು ಮತ್ತೆ ತಾಂಕೊ ಬಂದು ಪ್ರಾಮಿಸ್ ಬಂದು ನಾನು ಇದೇ ಗೆಡ್ಡೆ ರೀತಿ ನಡೆದು ಕೊಡುವೆ ನಾವೇನು ನಾನೊಂದು ಆ್ಯಕ್ಟ್ರ್ ಹತ್ತಂದಾಂಡ எனக்கு ಒಳ್ಳೆ ಕೃಷಿಕ್ಕಿದೆ ಆತವೆ ಅಂತ ದಯವಿಟ್ಟು ನಂಗೆ ಆ್ಯಕ್ಟಿಂಗ್ ಏತು ಇಂಟ್ರೆಸ್ಟ್ ಉಂಡದು ಏತು ಮೋಕೆ ಮಲ್ಪೇನು ಅತ್ತೆ ನಾನು ಒಂದೆಲ್ಲ ಗಿಡ ಮರನ ಮೋಕೆ ಮಲ್ಪೆ ಮಸ್ತ್ ಗಿಡ ಮರ ಪ್ರಾಣಿ ಬೊಕ್ಕ ನಮ್ಮ ಇಲ್ಲಲ್ಲಿ ಮಸ್ತ್ ಫುಲ್ ಸೀತಾಫಲ ಬೊಕ್ಕ ಚುಕ್ಕು ಮಾತು ಆಪುಂಡು ಅವಂತ ಕಮ್ಮಿ ನಮ್ಮ ತಿನ್ಪಿನ ಅವೇನು ಹೊರ ಅಲ್ಲಿಗೆ ದೈಟ ನನಗೆ ತಿಂದ ಬೋರ್ ಆಗುದ ಅಂಚ ಅವೇನು ತಿಂದ ಕೊಂಚ ಅದು ಬರ್ಡ್ಸ್ ಬರ್ಪುಂಡು ಇಲ್ಲಿಗೆ ಕೋಗಿಲೆ ಬೊಕ್ಕ ಬಜಕರೆ ಬಕ್ಕಿ ಅಂಚೆ ಇಲ್ಲಿ ಬಿತ್ತಿಳ್ದು ಫುಲ್ ಅಲ್ಪ ನೀರು ಮತ್ತದು ಇದು ನವಿಲಿಗೆ ಫುಡ್ ಪಂಡ ನಮಗೆ ಅಂಚಿನ ಮತ್ತೊಂದು ಒಂದು ಪುಣೆಂಗಲ್ಲ ಅಲ್ಪ ಒಂದು ಆತ ನವಿಲು ಬರ್ಪ ತಿಂದ್ರೆ ಡೈಲಿ ಒರಿನ ಉಪ್ಪು ಮತ್ತೆ ಉಪ್ಪುಂಡತ್ತೆ ಐನೊಂದು ಪಾತ್ರ ಫಿಕ್ಸ್ ನವಿಲಿಗೆ ಬಂದವು ಐಟ್ ಫುಲ್ ಪಾಡ್ದು ಬೊಕ್ಕ ಅಲ್ಪ ಇಡೀ ಗುಡ್ಡೆಡ್ ಫುಲ್ ಅಲ್ಪ ಪಾತ್ರೆ ನೀರು ಮಾತ ಗೊತ್ತು ಜೋವಾಂಡ ಬರ್ಡ್ಸ್ ಬರ್ತದ್ದು ಬೊಕ್ಕ ಎದುರು ಜಾಲ್ಡ್ ದೀತೆಂಗುಲ್ ತಾವರದ ಪಾಟ್ ಮದ ಐಟಂತೂ ಏಪಲ ಮೀವೊಂದೇಪು ಮಾತಾ ಬರ್ಡ್ಸ್ಲು ಇಟ್ಟಂತೂ ಮಸ್ತು ಸೆಕ್ಷಕ್ಕೆ ಐತೆ ಬೊಕ್ಕ ಐಕೋಡು ನೀರು ನಮ್ಮ ಐಕೆ ಪಂಪಿನ ಮಾತೆಲ್ಲ ದಿವೋಡು ಬಂದತ್ತು ಒಂದೊಂದು ಪಾಟ್ ಇಡೀರ ದೀಂಡ ಪಾಪ ಪಕ್ಕಿಲೆಗೆ ಯೂಸ್ ಆಪಣೆ ನೀವು ಸೈಪುಂಡದೆ ಶೆಕೆಕ್ಕೆ ಮಾತ್ರ ಈರಣ್ಣ ದೀಲ್ ಎಲ್ಲೆಡ್ಬೇಕ ಖಾಲಿ ಹೂ ಪನ್ಪಿನತ್ತು ಅಂಚತ್ ಎಂಕ ಮಸ್ತ್ ಇನ್ಸ್ಪೈರ್ ಆಂಡ್ ಸೊ ಇರನ್ ಪಿಲಿಕುಲದಕ್ಕೆಲ್ಲ ಇದ್ದಾರೆ ಇದೇರಿ ಲೆತ್ತಿತ್ತೇರಿ ಪಿಲಿದಾಕ್ಯರೆ ಅದೇ ಅಲ್ಪನೆ ಪಿಲಿಕು ಉಪ್ಪುದ ಅಂದ್ರೆ ಸಾಪುರಾತನಿಗೆ ಪಿಲಿ ಇರನ್ ಮೀನ್ ಆಯ್ತು ಇನ್ಚಾರ್ಜ್ ಮಲ್ತೇರ ಇನ್ನು ಎಂಗ್ಲಿಗೆ ಪಿಲಿಕುನ ಓ ಶೋರ್ ಅದೇ ಇದು ಪಿಲಿಟ ಬರ್ಬೋದು ಪಾತಿರ್ದವ್ರು ದಾನೆ ಪಿಲಿ ಹೆಚ್ಚಿನ ಪಿಲಿ ಪಿಲಿ ಪಾತಿರ್ದವ್ರು ಸೀದಬಹುದು ಪಿಲಿಕ ಖುಷಿ ಆಯ್ತು ಅರು ಫಬಲಮ್ಮ ರಾತ್ ಮೋಕೆ ಮಲ್ಪಾರ ಪಂಡ ಒಂದು ಅತ್ ಪ್ರಾಣಿದ ಬಗ್ಗೆ ಪನ್ನಾಗ ಎಂಕೆ ಮೋಕೆ ಆಂಡ್ ಇರಡ ಒಂದು ಅತ್ ಪ್ರಾಣಿ ಇಲ್ಲ ಇರಡೆಲ್ಲ ಮೋಕೆ ಆತ ಮೋಕೆ ಆಂಡ್ ಒಂಜಿ ಕೊಂಡಟಾವು ಅದು ಉಪ್ಪುಡು ಒಂದು ಪನ್ಬಿನ ನೇಪಲ್ಲ ಪ್ರಾಣಿ ದೊಟ್ಟುಗಾಡು ಪ್ರಕೃತಿ ನಮ್ಮನ್ನು ಪ್ರಕೃತಿ ಉಣ್ಣು ಮಲ್ದಿ ಬೇಕಾ ನಮ್ಮ ಅವಕ್ಕೆ ಮೋಕೆ ಮಲ್ಪಡೋದೆ ಈತ ಪ್ರಕೃತಿ ಕೊರ್ತು ನಾನು ಇಲ್ದಾದ ಕೊರಿಯರ್
ತಾಲೂಕು ದಾಟ ದೈ ಅಲ್ಲ ಜೀವನ ಉಪ್ಪುನ ನಡು ಅದೇ ಗಾಳಿ ಅಲ್ಲ ಗೊರ್ಪು ನೀರೆಗ ನೀರೆಗತ್ತ ನನ್ನ ಇರ ಬೊಕ್ಕದಕ್ಕಲೆ ಕಾಣಲ್ಲ ಮತ್ತೆ ಹೆಂಗೆ ಕೊರ್ನೇವು ಬೇರೆಗಲೆ ಗೊತ್ತಿ ಬೊಕ್ಕದಕ್ಕಲೆ ಹೆಂಗೆ ಗೊತ್ತಿದೆ ಬಟ್ ಹೆಂಗೆ ಸೆಕೆ ಜಾಸ್ತಿ ಅದೇ ಬೊಕ್ಕ ಹೆಂಗಿಲ್ಲ ಪ್ರಾಣಿದ ಮಸ್ತ್ ಪ್ರೀತಿ ಅವು ಪ್ರಾಣಿ ಮಾಡಿ ನಾನು ಜಾಸ್ತಿ ಪ್ರಾಣಿಗಳೊಟ್ಟಿಗೆ ನೋಡ್ಕೊಂಡು ಅಂಚನೆ ಪ್ರಾಣಿದಲೆಗ ಮಲ್ಮುದು ಅಂಚತ್ತಿ ಯಾನು ಪುರ ಮುರಣಿ ನಾನು ಪಿಲಿಕುಳಗೆ ಹೋದಿತ್ತೆ ಬೈ ಆತನು ಆಕ್ಚುಲಿ ಲಾಕ್ ಬೀಗ ಪಾಡ್ರೆ ಆದಿತ್ತೇರು ಬಟ್ ಒಂದು ಲಾಸ್ಟ್ ಮೂಮೆಂಟ್ ಪೋಯ ಟಿಕೆಟ್ ಉಲೈ ಪೋಂಡು పోదు పిలికులు పూర చెప్పారా పోతా పందు పోతినగల్ల చెప్పు ఎక్కులు అతత్ బై ఆండ పిలి పోపన టైం పిలికుల టైం ఉండదు ఒల్తుద్దు పోపిను అవు ఇంచి పిదైతన పిలి ఉలై పోపన ఆజి గంటన ఉలై పోపన ఉలై పోనుండు పిలి యాన్ పోయే జత ಪಿರವೈದಿನಿ ಬತ್ ಒಂಜಿ ರೌಂಡ್ ಸುಳ್ಳತ್ ಅಪಣ ಪ್ರಾಣಿದ ಉಪ್ಪುನ ಒಂಜಿ ಕನೆಕ್ಷನ್ ಅಂಚ ಉಪ್ಪು ಅಂದ್ ಗೊತ್ತು ಜಂಕ್ ಪಿಲಿ ಪಿದೆ ಇಂಚ ಪಿರ ಇಂಚ ಬತ್ತದ ಬೊಕ್ಕ ಪೋಯಿನಿ ಕೂಡ ಇಂಚ ಪಿದೆ ಬರ್ಪನೆ ಇತ್ತಂದೆ ಅವು ಪಿದೆ ಬರ್ಪನೆ ಯಾನ್ ಪಿದೆ ಬರ್ಪುಜಿ ಮುಗಿ ದಡೆಗಿರ್ನ ಖಾಲಿ ಫೋಟೋ ಮಾತ್ರ ಫೋಟೋಟ್ ಬಗ್ಗ ಇಲ್ಲಿ ಫೋಟೋಟ್ ಬತ್ ಪಾತಿರ್ದ ಬೋಡತ್ ಅಂಚ ಒಂಜಿ ಕನೆಕ್ಷನ್ ಅನ್ ಈ ಕನೆಕ್ಷನ್ ಇಜ್ಜಂಗಿಲೆಗೆ ಇಂಚಿನ ಕನೆಕ್ಷನ್ ಇಜ್ಜಿ ಪಿಲಿ ತೊಟ್ಟಕ್ಕೆ ಬೇತ ಕನೆಕ್ಷನ್ ಉಂಟು ಪ್ರಾಣಿ ಪ್ರಿಯರು ಅವಲ ಪ್ರಾಣಿ ಪ್ರಿಯ ಇರ್ ಸ್ಕೂಲಿಂಗ್ ಪುರ ಓಲು ನಮ್ಮ ನಾನೆಲ್ಲ ಕೈತಲ್ಲಿ ನನಗೆಲ್ಲ ಒಂಜಿ ರಡ್ಡು ಹೆಂಚಿನ ನೆನಪಿರು 2 ಕಿಲೋಮೀಟರ್ ದೂರ ಶಾಲೆ ಇತ್ತು ನಡ್ತೊಂದೆ ಪೋನಿ ಶಾಲೆಗೆ ಅದ ಮತ್ತೆ ಬಸ್ಸಿಗೆ ಕಡಪಡೋದಿಚ್ಚಾನು ಹೆಂಗೆ ಒಂದು ಗ್ರೂಪ್ ಇತ್ತು ಲೇಡೀಸ್ನ ಕಾಲ ಯಾನು ಎನ್ನಕ್ಕ ಓಕೆ ನಮಗೆ ದಿನಕ್ಕೆ ಮಸ್ತ್ ಕಿನ್ನಕ್ಕಿನ್ನ ಇರ್ತಾರೆ ఒక ఆమె జరగడు పొంజోకులు మాతో ఒట్టుకు నడుతో ఉంది పోపిని పోన గిడి ఉందే పూతద యామె తిమ్మతే ఎల్లు ఏతుండు తూపిని బన్న కండు ಬರ್ಪಿನಿ నేను లైఫ్ నేను దాల కండు తుప్పాయ నాటకదవలు పోండల తూపిని ఫస్ట్ ఏర్ నీళ్ళలు వా గిడ ఉండు బొక్కింగ్ల జోకుళ్ళు ಒಂಜಿ కొంచెం ಗೆಲ್ಲು ಕಂತುಗೋರುಡು ಆಯ್ತು ಗೆಲ್ಲು ಕಡಪನ ಗೆಲ್ಲು ಪೊಲಿಪನ ಕೈಗೆ ಬೇನೆ ಅಬ್ಜ ಗೆಲ್ಲು ಕಡ್ಪುಡತ ಬೇನೆ ಆಪುಂಡು ಬೊಕ್ಕ ನಮ್ಮ ಬದುಕವತ್ತ ನಡ್ದು ಕೂಡ ಕೊಂಚಿ ಅಂದು ಬೇನೆ ಬಂಡ ರೇಪ ಅಂದ್ರೆ ಪೂಜೆಗೆ ಬಾಯಿ ಇಜ್ಜಿ ಬನ್ನಿ ನಮಗೆ ಅರ್ಥ ಪೂಜೆ ಇನ್ನು ಊರಿಗೆ ಪುನಗಿರ ಬೇನೆ ಹಾಕೊಂಡ ಕುಜಲ್ ಕಟ್ ಮಲ್ಪನಾಗ ಬೇನೆ ಹಾಕೊಂಡ ಅಂಚನ ದಾಲು ಉಪ್ಪು ಮರತ್ತಲ್ಲ ಬಟ್ ಆ ಭಾಗ ಕೂಡ ಬೆಳವಣಿಗೆ ಹಾಕೊಂಡತ್ತೆ ಅಂಚದ್ದು ಬೇನೆ ಅವಂದಪ್ಪೆಲ್ಲ ಚಾನ್ಸಸ್ ಉಂಟು ಗೊತ್ತು ಜಂಕೈತ ಬಗ್ಗೆ ಕರ್ನಾಟಕದಲ್ಲಿ ಹೋದ ಒಂಜಿ 29 ಬರುತ್ತೆ ಕಂಡವೆ ಯಾನು ಕಂಡ ಜೀವಿತ ಕಂಡ ಬೇತೆಗೆಲ್ಲ ಕಂಡವರೆ ನಂಗೆ ಇಷ್ಟ ಮಸ್ತು ತೆಗಿಡ ಕಣ್ಣಿ ಮಂಡತ್ತೆ ಗಿಡ ಬಂಡ ಇಷ್ಟ ಗಿಡ ಬಂಡ ಇಷ್ಟ ಅತೊಂದರೆ ಎಡ್ಡೆ ವಿಚಾರಲೆಗೆ ದೆತೊನ್ನ ಅಂದ ಅಂಗುಲ್ ಬಾಬಾ ಕಾಸ್ಕೋರ್ ನಡ್ದುಪ್ಪೇರು ಇದು ಎಣ್ಣೆಲಲ್ಲಿ ಕಂಡು ಹೆಂಗೋ ಪಾರ್ಪುಜ ಬಾಗ ಇನಿ ಒಲ್ಲು ನಾಟಕ ಒಂದು ಉಪ್ಪುಂಡು ಕಂಡೆರೆಂಡು ಕಣ್ಣನಾಗೊಂಡು ಇಲ್ಲಿ ಗೆಲ್ಲತ್ತು ಮರನೆ ಮತ ಡ್ರಾಮಾದ ಸೆಟ್ಟಿಂಗ್ ಟೆಂಪೋ ಹೌದೌದು ತಾರೆ ಬತ್ತೊಂಬಂದು ಅದ 15 ತಿಂಗಳು ತಾರೆನೆ ದಾನೆಗೆ ಅವರೇ ಕೃಷಿ ಪಂಡ ಇಷ್ಟಗೆ ಬೊಕ್ಕೆಂಗಲ್ ಟೀಮ್ ನಾಟಕನೇ ಏರೋ ಇಸಾಯಿರು ಬರ್ಚಿ ಬೇರೆ ಕಂಡು ಅಯ್ಯೋ ದೇವ ಅಂಚ ಪಕ್ಕ ಎಲ್ಲೆಡೆ ಅವಲಿ ಪುರ ಒಂದು ಪುರ ಇರೆಗ ಐದು ದುಂಬು ರಂಗಭೂಮಿ ಟಚ್ ಉಂಡ ಇಲ್ಲದ ಏರೆಗ್ಲಿಚ್ ಇಂಕಲೆಲ್ಲ ಏರೆಗ್ಲಿಚ್ ಓರ್ತಿ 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 ಫ್ಯಾಮಿಲಿ ಏರೆಗ್ಲ ನಾಟಕ ತೂಪುಲ್ ಲೆಜರ್ ಪಿಕ್ಚರ್ ತೂಪುಲ್ ಲೆಜರ್ ಬಟ್ ಪೋಪಿನಿಗೆಲ್ಲ ಅಬ್ಜೆಕ್ಷನ್ ಮಲ್ಬಿಜೇರು ಅಂಚೆ ಬಂದಾಗ നല്ല ಇಂಟ್ರೆಸ್ಟ್ ಇಜ್ಜಾಯ್ತು ಪಂಡ ಒಂಜಿ ನಾಟಕ ಬತ್ತು ಒಡ್ದು ಕೆಲವರು ಇಲ್ಲಕ ಮತ್ತೆ ಮಸ್ತ್ ನಾಟಕ ಅನ್ನಾಗ ಈಜೊಂದು ಅವಾರ್ಡ್ ತಿಕ್ಕನಾಗ ಮತ್ತೆ ಬರ್ಪಿರತ್ತೆ ನಮ್ಮ ಫಿಲ್ಮ್ ಫ್ಯಾನ್ ಅವಾರ್ಡ್ಗೆ ಇಲ್ಲದೆ ಎಲ್ಲ ಮತ್ತೆ ಉಪ್ಪಾಯಿರೋದು ಬಿಟ್ಟ ಅಂದ್ರೆ ಫ್ಯಾಮಿಲಿಯರು ತೂದೆ ಉಪ್ಪಾಯಿರು ಒಳ್ಳೆ ವಿಜಯಣ್ಣ ತೂತಾರು ಅವ್ರು ಇಲ್ಲದ ಬತ್ತು ಉಪ್ಪುನಾಗ ಒಂದ್ಸಲ ಎಲ್ಲ ಕೈತಲ್ಲಿ ಶಿವಾಜಿ ನಾಟಕವಾದಿತ್ತು ಮಸ್ತ್ ಸಮಯ ತುಂಬು ಅಪ್ಪ ಬರ ಬತ್ತಿತ್ತೇರು ಪಪ್ಪಲ್ಲ ಮಾಡ್ತಿದ್ದೆ ಮುಂಡ ಬರ್ತಿದ್ದೇರು ಇದು ಫಿಲ್ಮ್ ತೋರಲ್ಲ ಬಾರಿ ಇಂಟ್ರೆಸ್ಟ್ ಇಜ್ಜಾಕಲೆಗೈತೆ ಬಟ್ ಯಾನೊಂದು ಅಚಾನಕ್ ಅದು ಫೀಲ್ಡ್ ಬತ್ತೀನಿ ವಿಜಯಣ್ಣ ಗೊಂಜಿ ಆರ್ಟಿಸ್ಟ್ ಡ್ರಾಮಾ ಬರೆದಿತ್ತಾರೆ ತೋರದೊಂಜಿ ಪೊಣ್ಣಾಗ ಸೊ 6 ಲೇಡಿ ಇದನ್ನ ಇಜ್ಜಿ ಬಂದು ವಿಜಯಣ್ಣ ಗುಂಜಿ ತಿಂಗಳಿಗೆ ಆರ್ಟಿಸ್ಟ್ ಬೋಡಿತ್ತೇನೆ ಅವಾಗ ಮಸ್ತ್ ತೋರೈತೆ ಕೆನೊಪ್ಪನಾಗ ಭಯಂಕರ ತೋರೈತೆ ಅಂಚ ವಿಜಯಣ್ಣಗ ಹರಿಶ್ಚಂದ್ರ ಮಂಜೇಶ್ವರ ಬಂದದಾಗ ಹೀರೋ ಮಲ್ತೊಂದಿತ್ತೇರು ವಿಜಯಣ್ಣ ಟೀಮುಡು ಒರಿರ್ದು ಎಸಲ್ದ ಮತ್ತೆ ಹೀರೋ ಆರು ನಮ್ಮೆಲ್ಲ ಕೈತಲ್ಲಿತ್ತು ನನ್ನ ಅಜ್ಜಿಲೆಲ್ಲ ಕೈತಲ್ಲಿ ಆರು ಬಂಡರಿಗೆ ಇಂಚು ತೋರದ ಪೊಣ್ಣು ಕೇನ್ ತೂಕಬೋಣ ಆಕ್ಟ್ ಮಲ್ಪಾರ ಬಂದ ಯಾನವಾಗ 9th ಸ್ಟ್ಯಾಂಡರ್ಡ್ ಇತ್ತೆ ಅಂಚ ವಿಜಯಣ್ಣ ಬತ್ತೇರಿ ಇಲ್ಲ ಕೇನಾರ ಅಂದ ಕೇನಾರ ಬಂದಾಗ ಏನಪ್ಪ ಪಂಡೇರು ಒಂಜಿ ತಿಂಗೋಲ್ಗತೆ ಮಲ್ಲೆ ಜೋಕೆ ಬಂದು ಇವಾಗ ಯಾವ ನಿಂಗೆ ಆ್ಯಕ್ಟಿಂಗ್ ಬರ್ಪಿದ್ದಾರೆ ಇದು ಮಲ್ಲೆ ಆ್ಯಕ್ಟಿಂಗ್ ಬರ್ತಿದ್ದೀನಿ ನಾವು ಕಳಿಸಿಕೊಡ್ತೇನೆ ಬನ್ನಿ ಬಂಡೇರು ಅಂಚೆ ಬೋದು ಅರೆಗೂ ತೋರದ ಪೊಣ್ಣು ಬೋಡಿದ್ದೇನೆ ಅದೇ ಸೊ ಏನು ಬತ್ತೆ ಅವಾಗ ಬತ್ತಿತ್ತು ಅದಕ್ಕೆ ಫಸ್ಟ್ ಪೇಮೆಂಟ್ ವಿಜಯಣ್ಣ 500 rupees 26 years ಬ್ಯಾಕ್
ಹಾಂ 26 years ಬ್ಯಾಕ್ ಹಿಂಗೆ 500 rupees ಪೇಮೆಂಟ್ ಫಸ್ಟ್ ಪೇಮೆಂಟ್ 9th ಸ್ಟ್ಯಾಂಡರ್ಡ್ ಇತ್ತೆ ಅವಾಗ ತಿಂಗಳಿಗೆ ಒಂಜಿ 10 ಡ್ರಾಮಾ ತಾವೊಂದಿತ್ತು ಅವಾಗ 10 ಡ್ರಾಮಾ ಪಂಡಲ್ಲಿ ಅವು ಮಲ್ಲ ಪೇಮೆಂಟ್ ಇರೋದು ಅವು ಕೊರ್ನ ಒಂಜಿ ಪಾತ್ರ ಒಂದು ಯಾರ ಹತ್ರ ಸಹ ಹೇಳಬೇಡ ಅಂದಾಯಪಂಡು ನನ್ನದು ಸೀನಿಯರ್ ಆ್ಯಕ್ಟರ್ಸ್ನಾಗ ಟೀಮ್ ಇಡಿತ್ತಾರು ಅವಾಗ ಇರೋದು ಜಾಸ್ತಿ ಪೇಮೆಂಟ್ ಬಂದು ಒಂದು 250 ರೂಪಾಯಿ 150 ರೂಪಾಯಿ ಮಲ್ಲ ಪೇಮೆಂಟ್ ಹಿಂಗೆ 500 ರೂಪಾಯಿ ವಿಜಯನ ಕೊಡ್ತೀನಿ 500 ರೂಪಾಯಿದ ಆಸೆ ಉಂಡದು ಹಿಂಗೆ ಅದಾಗಿತ್ತು ಒಂದು ಮಲ್ಲ ಅಮೌಂಟ್ ತಿಕ್ಕಿನದೆ ಅದಕ್ಕೆ ಬೋರ್ಡು ಬೋಡ್ತೆ ಮತ್ತೆ ಕಂದು ತಿನ್ರ ಅಂತೀನಿ ಹೆಂಚಿನ ಬೋರ್ಡು ಅದು ಮತ್ತೆ ಡಿಪೆಂಡ್ ಆಗ್ಬಿಟ್ಟಿನ ಪಪ್ಪಡಕ್ಕೆ ನೋಡು ಸೊ ವೀರಿಗೆ ಬೋರ್ಡು ಬೋಡ್ನ ಕನ್ನಡ ಆಗ್ಬಿಟ್ಟು ಅದೇ ಸೊ ಆ ಆಸೆಗೋಸ್ಕರ ನಾನು ರಂಗ ಮೂಡೋರಿದ್ದೀನಿ ಅದು ಆ್ಯಕ್ಟ್ರ್ ಆಗೋಡು ಸ್ಕ್ರೀನ್ ಹಿಡ್ ಬರೋಡು ಆ ಆಸೆ ಊರಿದ್ದೀನಿ ಅದು 500 ರೂಪಾಯಿದ ಬೇರೆ ಇದ್ರ ಜನ ಸ್ಟಾರ್ಟ್ ಆದ ಇನ್ನು ಸಾಧಾರಣ ಸಿನಿಮಾ 500 ರೂಪಾಯಿ ಇರ್ದಲ್ಲ ಅವೇನು ಕೊರಡು ಪಂಪಿನ ಒಂಜಿ ಮನಸ್ಸಿತ್ತಂಡತೆ ಒಂಜಿ ಪೊಣ್ಣಗ ಅವು ಯೂಸ್ ಆಗು ಒಂಜಿ ಪಾಪದೆಲ್ಲಾಗ ಪಂಪಿನ ಆ ಮಲ್ಲ ಮನಸ್ಸು ಉಂಡತೆ ಕೊರ್ತಿನ ಮಲ್ಲ ಮನಸ್ಸು ಐಕ್ಯಾನೆ ಪಲ್ಲ ಚಿರಾರಂಡಿ ವಿಜಯಣ್ಣ ಮನಸ್ಸು ಅವಾರು ಇತ್ತೆಲಾತೆ ದುಮ್ಮುಂದತ್ತು ಇತ್ತೆಲ ಏರಾಂಡ ಒಂಜಿ ಪ್ರಾಬ್ಲಮ್ ಡೊಲ್ಲೇರು ಒಂಜಿ ಪಾಪದಾಗಲಿ ಇದೆಲ್ಲ ಯೂಸ್ ಆಗ್ಬಿಟ್ಟು ಬಂದ ಟಪ್ಪ ಒಂಜಿ ಕಾಸು ಕೊರ್ಪಿನ ಅಂಜಿನ ಬುದ್ಧರಡಿ ಇತ್ತಲ್ಲ ಉಂಡು ನಾವೇನು ಹೊಸಲ ತೋತೆ ಆ ಮನಸ್ಸಿಗೆ ಆನೆ ಪಲ್ಲ ಇತ್ತಲೇ ಅನ್ರುಣಿ ಅದಲ್ಲ ಈಗ ಆ ರತ್ತಂದಾಣೆ ನೀನು ಮೂಲಿರ್ನೊಟ್ಟು ಕುಲ್ಲರ ಸಾಧ್ಯನೇ ಇತ್ತು ಆ್ಯಕ್ಟ್ರ್ ಅವರ ಸಾಧ್ಯ ಇತ್ತು ಅಂಚೆ ಅದು ದಾದ ಎತ್ತನಲ್ಲ ಎನ್ನ ಮಹಾಗುರುಗಳು ವಿಜಯ್ ಕುಮಾರ್ ಕೊಡಿಯಾಲ್ ಬಾಯ್ದು ಅದೇ ಪೆಟ್ಲು ತಿಂತಾರೆ ನಗೈಟ್ಯಾನ್ ಚೇಡು ಮತ್ತೆ ಪೆಟ್ಟು ಬಾಡದಿರು ಪೆಟ್ಟು ತಿಂತೆ ಸಾರಿ ನೆರ್ತೀರಿ ನೆರಡೆ ಗೊತ್ತಿಲ್ಲ ತಿರಗೆ ಸ್ಪೆಷಲ್ ವರ್ಡ್ ಅಂಚಿನ ನೆರಡೆಲ್ಲ ತಿಂತಾರಡ ಅಂಡ್ ಯಾನ್ ಅದಾಗ ಅವೇನು ಅಂಚೆ ಎನ್ನದಿಜ್ಜಿ ಎಡ್ಡೆಗೆ ಪಂದೆ ಎನ್ನದೆ ವಿಜಯ್ ನನ್ನ ಎಡ್ಡೆಗೆ ನೀರೊಂದು ಇತ್ತೇರ್ ನೀರಿನಲ್ಲಿ ಭಯಂಕರ ಉಲ್ಬರ ಬರ್ಕೊಂಡು ಆಗ್ಲವ ಎನ್ನ ಎಡ್ಡೆಗೆ ಬಂದೆ ಯಾನೆನ್ನು ದಾದಾಂಡಲ್ಲ ಅಂಚಪುರ ಸಂಗತಿ ರೂಪ ಸಂಗತಿ ರಂಗಭೂಮಿಗೆ ಬರೋಣ ಎಂಚ ಬತ್ತಾರನ್ ಬಂದ್ಪು ನಾವು ಒಂಜಿನ ರಡ್ನೆ ಮಲ್ಲ ಸ್ವಲ್ಪ ದಾದಾದ ದೇವರು ಮಲ್ಪಿರತ್ತೆ ಅಂಚ ಅವು ಆ ಒಂದು ಪೋಪುಂಡ ಆಯ್ತು ಮಲ್ಲ ನಿರ್ದೇಶಕನ ಕೈಗೆ ತಿಕ್ಕಿರತ್ತ ಅವು ಖಂಡಿತ ಅದೆಲ್ಲ ಜಾಸ್ತಿ ಅದು ಒಂಜಿ ಎಡ್ಡೆ ನಿರ್ದೇಶನ ಕೈಗೆ ತಿಕ್ಕಿದ ಮಂತ್ರ ಖುಷಿ ಉಂಡು ದಯಪಂಡ ಒಂಜಿ ಡಿಸ್ಪ್ಲೇನ್ ಆವಡು ಒಂಜಿ ಪೊಂಜೋಕಲ್ನ ವಿಷಯ ಆವಡು ಪರ್ಫೆಕ್ಟ್ ಪರ್ಸನ್ನ ಕೈಗೆ ಅಂತ ತಿಕ್ಕಿದ್ದು ಅಂಚಾದು ಬಹುಶಃ ಯಾನ್ ಪೋತಿನ ರೂಟ್ ಇನ್ನು ದಾದ ಸರಿ ಉಂಡು ಯಾನೇ ಪನ್ಪವ ಎಂಗೆ ಬಾರಿ ಪೆರ್ಮೆ ಉಂಡು ಯಾನೊಂಜಿ ಸರಿ ರೂಟ್ ಉಂಡು ಬರ್ತದೆ ಯಾನಿನ್ ದಾದ ಆಸ್ತಿ ಮಲ್ದೇನ ಯಾನ್ ದಾದ ಕಾರ್ ಅದಪ್ಪು ದಾದ ಲೈಫ್ ಉಂಡು ಮಲ್ದೇನ ಅಚೀವ್ ಮಲ್ದೇನ ಮಾತ ಯಾನು ಬಾರಿ ಎಂಜಿ ನೆನಪಿರತ್ತೆ ಬಾರಿ ಪಾಸಿಟಿವ್ ಆದ ಎನ್ನ ಬೆಂತಿನ ಕಾಸು ಅಂದ್ರೆ ಹಿಂಗೆ ಬಾರಿ ಏಪಲ್ ದಾಯಪಂಡ ಹಿಂಗೆ ಒಂಜಿ ರೂಪಾಯಿ ಎಲ್ಲ ಕೊಡ್ತೇರು ಯಾನೇ ಬೆಂದಿನ ಆ ಡಿಸ್ಪ್ಲೇ ನಾನು ಕಲ್ದಿನೇನೆ ವಿಜಯನಗರ ಆರು ಬಾರಿ ಸ್ವಾಭಿಮಾನಿ ಇಟ್ಟು ಆ ಕಿನ್ನೆಡ್ಬೇಕು ಅಂತ ತೊಗೊಂಡಿಟ್ಟಾರೆ ಬಾರಿ ಸ್ವಾಭಿಮಾನಿ ಒರಡು 1 ರೂಪಾಯಿ ಮಲ್ಪುನ ಆವಾಡು ಒರೆಗೆ ಫೋನ್ ಬಂದ ಡೊನೇಷನ್ ಕೇಳಿನ ಆವಾಡು ಬೊಕ್ಕ ಅಂಚಿನ ಮತ್ತೆ ಅರಡಿ ನೆರ್ಪೇರು ಬುಂಡ ಉಂಡತೆ ಬಕ್ಕದ ವಿಷಯ ಬಾರಿ ಪರ್ಫೆಕ್ಟ್ ಅದು ನೆರ್ಪುಲ ಎಡ್ಡೆಗೋಸ್ಕರ ನಾನು ಹಾಳಂತ ಪನ್ಪುಜವೇನು ಬಾರಿ ಎಡ್ಡೆಗೋಸ್ಕರ ಅವೇನು ನಾನು ಅರ್ಧ ಕಲ್ತೀನಿ ಟೈಮ್ ಸೆನ್ಸ್ ಅದು ಪಡು ನಾದ ಬೊಕ್ಕ ಕಿನ್ನೆಡ್ಬೇಕಲ್ಲ ಅಂತ ಉನ್ನಗಾರ ಒಂಜಿ ಪೊಂಜೋಕಲ ವಿಷಯ ಒಂಜಿ ಇತ್ತು ಡಿಸ್ಪ್ಲೇ ಅರ ಟೀಮ್ ಡೇರ ಲವ್ ಗಿವ್ ಅಂತ ದತ್ತಿ ವಿದಾಯ ಹೊಡೆಯಾರ ಅಲ್ಪ ಇರಗೆ ಅಂಚಿನ ಸೀನ್ ನಡವರ ಇಜ್ಜಿ ಅಂದ ಓಕೆ ಯಾ ನಾವೇನು ಪಂಡ್ರೆಲ್ಲ ಪನ್ನೆ ದಯ ಪಂಡ ಕಲಾಸಂಗ ಪಂಡ ಮಾತಿಲ್ಲ ನಾನು ಒಂಜಿ ಪಲಿನ ಸ್ಥಾನೋಡೆ ತೂತಿನ ಕುಲುಪು ಅಟ್ ಒರಿಲ ಏನೋ ಒಂಜಿ ಎಲ್ಲಿ ಅಂಚಿನ ದೃಷ್ಟಿ ಏರ್ಲ ತೂತಿನ ಕುಲುಜಿ ತೂಂಡ ಬುಡ್ಪುದಲ್ಲಿ ಇಜ್ಜಿರು ವಿಜಯಣ್ಣೆ ಅಂಚೆ ಅದು ಹೆಂಗೆ ಆ ಟೀಮ್ ದೊಡ್ಡ ವರ್ಕ್ ಮಲ್ಪರೆ ಭಾರಿ ಖುಷಿ ಬಟ್ ಇರೈತೆ ರಂಗಭೂಮಿಗೆ ಬರ್ತಾರೆ ಆತ ಒಂದು 9th ಸ್ಟ್ಯಾಂಡರ್ಡ್ ಬರ್ತಾರೆ ಪೂರ ಈತ ವರ್ಷ ರಂಗಭೂಮಿದ ಪಯಣ ಉಂಡು ಇತ್ತೆ ಈ ಪೊನ್ನುಲೆಗ್ ರಂಗಭೂಮಿ ಎಡ್ಡೆ ಅತ್ತು ಪೊನ್ನುಲೇನು ಕಡಪುಡುಜೀರು ಅತನ 4 ಜನ ತೂಪುನಕಲ್ ಡ್ರಾಮಾ ತೂಪೇರು ಎಂಜಾಯ್ ಮಲ್ಪೇರು ಪೋದು ಅಕಲ್ನ ಫ್ಯಾಮಿಲಿ ದೊಟ್ಟಗು ಕುಲ್ವೇರು ಆತೆ ಬಟ್ ಎಲ್ಲ ಆಗ ಆನಾವಾಡು ಪೊನ್ನಾವಾಡು ಆನುಲೆಗ್ಲ ಉಂಡು ಪೊನ್ನು ನಾಟಕದಾಯೆ ಇಂಚಿನ ಪೂರ ಉಪ್ಪುನಗಲ ಇಂಚಿನ ಸಿಚುವೇಶನ್ ಉಂಡಲ್ಲ ಯಾ ನಾಟಕಡೆ ಯಾನ ಬದುಕು ಕಟ್ಟೋಣ ಎಂಚ ಧೈರ್ಯ ಇರ್ಬರ್ತಾರೆ ಒಂಜಿ ಇಂಚಿನ ಗೊತ್ತುಂಡೆ ಯಾನು ಓಲ್ಲ ಒಂಜಿ ವಿಷಯ ಪನ್ಪಿನಿ ಒಂಜಿ ಇತ್ತೆ ಎನ್ನೊಂಜಿ ವಿಷಯ ಆಡ್ ಪನ್ಕ ಲವ್ ಮ್ಯಾಟ್ರ್ ಆಡ್ ಏರ್ನಲ್ಲ ಒಟ್ಟು ಒಂಜಿ ಲವ್ ವಿಷಯ ಮಲ್ಲ ಆಡ್ ಬಂದಾಡ ಅವ್ರು 2 ಕೈ ಸೇರಿ ಚಪ್ಪಲ್ ಆಪ್ನಿ ಒಂಜಿ ಕೈ ಟಾಪುಜವು ಯಾನ ಸರಿ ತಂದ ಮಾತಲ್ಲ ಸರಂಡಿ ನಾವೇನು ಏಪಲ ಪನ್ಪ ಯಾನ್ ಎನ್ನ ಟೀಮ್ ಉಡ್ತುಲೆ ಬೇತೆ ಕಲ್ ಬೈದಿರು ಬೇತೆ ಲವ್ ಸ್ಟೋರಿ ಆತನು ಬೇತೆ ಗಲಾಟೆಲ್ಲ ಆತನು ದಗದೇರು ವಿಜಯನ ಟೀಮ್ ಉಂದತ್ತು ಬೇತೆ ಟೀಮ್ ಉಂಡು ನಾನು ತೂತಿನ ಬಟ್ ಹೆಂಗೆ ಅಂಚಿನ ಆತಿ ದಯಪಂಡ ಹೆಂಗೆ ಗೊತ್ತಿದ್ದೀನಿ ಯಾನ್ ಬೈತೀನಿ ಬೆನ್ರೆಗೋಸ್ಕರ ಎನ್ನೆದುರಿತ್ತೀನಿ ಎನ್ನೆಲ್ಲದ ಪ್ರಾಬ್ಲಮ್ಸ್ ಎನ್ನೆಲ್ಲದ ಒಂದು ಆ್ಯಕ್ಟಿಂಗ್ ಆ್ಯಕ್ಟ್ ಮಲ್ಪೋಡು ಆ್ಯಕ್ಟ್ರ್ ಆವೋಡು ಅವು ಇತ್ತೀನಿ ಎನ್ನೆದುರು ಸೊ ಯಾನ್ ಆ ರೂಟಡೆ ಪೋನಿದ್ದೆ ಹೆಂಗಿರಲ್ಲ ಲವ್ ಮಲ್ದಲ್ಲ ಅವರೇಜ್ ಅದೇ ನಮಗೆ ದಾದವರು ನಮ್ಮ ಬೈದಿನಿ ಬೆನ್ರೆಗೋಸ್ಕರ ಅಲ್ಪ ಲವ್ ಮಲ್ಪುನು ಅಲ್ಪ ಯಾಮಂಪಿನ ಒಂಜಿ ಟೀಮ್ ಉಟ್ಟಿಸ್ಬೇಕು ಏನು ಮೆಗಿಪಲ್ಲ ಕಿತ್ತನ ಮಾತ್ರ ವರ್ಕ್ ಮಲ್ಪರೇಟ್ ಕಂಫರ್ಟಬಲ್ ಆಪಿ ನಿಜಂಡ ಆಗ್ಬಿಟ್ಟು ಅವು ಒಂಜಿ ಮೂವಿದ ಟೀಮ್ ಮಾಡಲ್ಲ ಸರಿ ಹೆಂಗೆ ಅಂಚಿನ ಒಲ್ಲ ಮೀನು ಬತ್ತಂದಾಣೆ ಅನ್ಬೇಕಲ್ತ ಲೆಫ್ಟ್ ಹೆಂಗೆ ಕಲ್ಬೇಕು ವರ್ಕ್ ಮಲ್ಪರ ಆಗ್ಬಿಚ್ಚಿ ಅದು ಸಮ ಆಪುಜು ಒಂಜವು ನಮ ಸರಿ ತಂದಾಡ ಎದುರ್ದಾಯ ಸರಿ ಉಪ್ಪೆ ಇದು ಎದುರ್ದಾಯ ಅಂಚಿತೆ ಏನೇ ಪಾತಿರ ಬನ್ಕ ಯಾನ್ ದಾಹಿರಿಗೆ ಉತ್ತರ ಗುರುಡು ಯಾನ್ ನಿಂಗೆ ಪುಡ್ತೀನಿ ನಾನು ಲೆಫ್ಟ್ ಔಡಲ್ತಿರೋದು ಅಪ್ಪಾಗ ಇರ್ಬೇಕ ಬೊಕ್ಕ ಬೇರೆ ಬೂರೋರು ಇಜ್ಜಾತೆ ಒಂಜವು ನಮ್ಮ ಸರಿ ತನ ಬೊಕ್ಕುಂಜಿ ನಾಟಕದ ಎಂಜಾಯ್ ಮಲ್ಪೇರು ಮಾತ ಮಲ್ಪೇರು ಗೊತ್ತಾ ನಾಟಕ ಮಸ್ತ್ ಖುಷಿ ಆಪುಂಡು ಮಗರು ಏರ್ ಮಂದಿ
ಪಕ್ಕ ಪಿರೋಡ್ದು ನಾಟಕದಾಲ್ ಬಂದ್ಪಿನಿ ಇತ್ತಲ್ಲ ರೀಸೆಂಟ್ಲಿ ಒಂಜಿ ಜನ ಪಂತೇರು ನಾಟಕದಾಲ ಮಾರ್ರೆ ಅಲ್ಲೊಟ್ಟಿಗೆನಾ ಬಂದು ಅವಾಗ ಇಂಕೊಂಚು ಫೀಲ್ ಆಂಡ ಉಷೆ ನಾಟಕದಾಲ ಬಂದು ಪಂಡೇರು ಮಾರಕಲೆ ನಾನು ಬಂದೆ ದೈಗ್ ಆ್ಯಕ್ಟ್ರ್ ಬಂದಿನ ವರ್ಡ್ ಪಂಡ್ರವಲ್ಲಿ ದೈ ಬಂದು ಪೂಜೆರು ಪಂಡ ಅಕ್ಕಲಿಗೆ ಅಕ್ಕಲ್ ನಿಲ್ಲದಕ್ಕೂ ಅಪ್ಪಮ್ಮೆ ಕಲ್ಪ ದಿನ ಸಂಸ್ಕಾರವು ಅಕಲ್ನ ಇಂಜಿನ್ ಅನ್ಪಿರುತ್ತೆ ಅಕಲ್ನ ಕ್ಯಾರೆಕ್ಟರ್ ನಾವು ತೋಜ ಉಂಡಿರಿ ದಾದ ಅಕ್ಕಲ್ ಪನ್ಪಿನಿ ಇದಕ್ಕೆ ತೋಜ ಉಂಡು ಊರಿನ ಬಗ್ಗೆ ಪಾತೆರು ನಾಡಲ್ಲ ಇತ್ತೆ ಯಾನ್ ಏರ್ನಲ್ಲ ಬಗ್ಗೆ ಪಾತೆರ ಪೂಪುಜಿ ದಯ ಬಂಡ ನಮಕ್ ಗೊತ್ತು ಜಿ ಏರ್ ದಾದ ಬಂದು ಇದು ಎನ್ನ ಬಗ್ಗೆ ನಾಟಕದಲ್ಲಿ ಪಂಡೇರಂದ ಆಯ್ತು ಪಿರೋಡ್ ಇವತ್ತು ಮಲ್ಲ ಸ್ಟೋರಿ ಉಂಡು ಎನ್ನಲ್ಲದ ಪ್ರಾಬ್ಲಮ್ಸ್ ಉಪ್ಪು ಎನ್ನ ಪರ್ಸನಲ್ ಲೈಫ್ ಆಯ್ತು ದಾದ ದಾತಿನ ಉಂಡು ಎನ್ನ ಮದ್ಮೆ ಕ್ಯಾನ್ಸಲ್ ಆತಿನ ಉಂಡು ಮಾತ ವಿಷಯ ಉಂಡು ಗೊತ್ತಾಂಡ ಅವ್ನು ನಾಲ್ಕಲೆ ಗೊತ್ತು ಜಿ ಒಂಜು ವರ್ಡ್ ನಾಟಕದಾಲ ಅಂತ ಪನ್ಪಿನಿ ಯಾನ ಹಿಂಗೆ ಎನ್ನ ಕೆಬಿಕ್ ಒಂಜಿ ರೀಸೆಂಟ್ ಒಂಜಿ ಯಾನಿಟ್ಟು ಈತ್ ಆ್ಯಕ್ಟ್ ಆಡಲ್ಲ ಇವರೆಲ್ಲ ಬಂತೀರ ನಾಟಕದಾಲ ಬಂದಾಗ ಹಿಂಗೆ ಭಾರಿ ಬೇಜಾರು ಉಂಡು ಶ್ಯಾಮಾರು ಒಂಜಿ ಏನೋ ಒಂಜಿ ಲೇಡಿಯನ್ನ ನಿಂಚ ಪಂಡೇರದ ಮಾರ ಅವಾಗ ದಾಯಗಿಂಚ ಪನ್ಪೇರು ಅವು ಒಂಜಿ ಇನ್ನರ್ ಫೀಲ್ ಆಡದೆ ಒಂಜೆ ವಾರ ಇದಕ್ಕೆ ಪನ್ಪಿನ ಅಂಚ ಅವರ ಬೆಲೆ ಅದು ಒಂಜೆ ವಾರಡು ಒಂಜಿ ಅಕ್ಕಲ್ನೇ ಒಂಜಿ ಜನ ಬತ್ತೇನಡ ಆ ಪೊಂಜಿ ಒಂದೊಂದು ಹಿಸ್ಟ್ರಿ ಬಂಡೇರು ಅದಂಡೆ ಆಗ್ಲಿ ಇಲ್ಲದಲ್ಲ ಉಪ್ಪುನಕಲ್ನ ಹಿಸ್ಟ್ರಿ ಆತ್ ಹಾಳುಂಡು ಅಕ್ಕುಲ್ ಬೊಕ್ಕ ನಮ್ಮ 4 ಜಂಟು ಉಪ್ಪುನಕಲ್ನ ಹಿಸ್ಟ್ರಿದ ಬಗ್ಗೆ ದಾದ ಪಾತೀರು ನಾಟಕದಾಲ ಬಂದು ನಮಗೆ ಆಪ್ಷನ್ ಇತ್ತು ಗೊತ್ತಾನೆ ಮಂಜು ಇರೆಗ್ಲ ಅದಪ್ಪು ಹೆಂಗೆ ಅದಪ್ಪು ಆ ನೈಟ್ ಬರ್ಪೆ ಓಲೋಲ್ ಪೋಪ ನಮಗೆ ಆಪ್ಷನ್ ಇತ್ತು ಬಟ್ ನಮ್ಮ ಮಿಸ್ಯೂಸ್ ಮಂದಿಜ್ಜ ನಮ್ಮ ನಿಲ್ಲಲ್ಲಿ ಕಡೆ ಪುಡ್ದೀನಿ ಬೆನ್ರೆಗೆ ಎನ್ನ ಪಪ್ಪ ಕಡಪುಂಡಾಗ ಎಂಚು ನಿನ್ನ ದುಪ್ಪಿರು ಎನ್ನ ಮಗಲು ಪೋಯ್ಲೆಕ್ಕೆ ಪಿರವಾರ ಪೋಲ್ ಬಂದು ಆ ಹೋಪ್ಸ್ ಉಪ್ಪುಂಡದೆ ಐ ನೀರು ಫಸ್ಟ್ ಲೈಫ್ ಓರಿತ ನೋಡು ಬೇತಗಳು ಪಾತಿರಕ್ಲು ಮಸ್ತ್ ಪಾತಿರುವೆ ಈಗ ಎಂಚು ಇಲ್ಲ ಬಂದು ಇದೇ ಗೊತ್ತಿತ್ತು ನಾನು ಕ್ಲಿಯರ್ ಅಪ್ ಲೈಫ್ ಪ್ರಾಬ್ಲಮ್ ಆಗ್ತದೆ ಇವಾಗ ಪಂಪಿನಗಳು ಪಂದು ಇಲ್ಲದಲ್ಲ ಇತ್ತಿನಕ್ಕೂ ಬೋತಿನ ಉಂಡು ಇದು ಎಂಕ್ ಪಂತಿನ ಪೊಂಜು ಇಲ್ಲದಲ್ಲ ಇಪ್ಪುನಾರು ಅರ್ನ ಹಿಸ್ಟ್ರಿ ಒಂಜಿ ತಲ ಪಂಡೇರು ಓ ದೇವರೇ ಈತು ಉಂಡು ಏನದಕ್ಕೆಲ್ಲ ಕಂಪೇರ್ ಟು ನಾಟಕದಾಗಲು ಬೆಸ್ಟ್ ಉಳ್ಳೇರು ಇಲ್ಲದಲ್ಲ ಗುಣ ಪೊಂಜು ಹಿಸ್ಟ್ರಿ ಇಲ್ಲ ವ್ಯಾಲಿಡ್ ಉಂಡು ಎಸ್ ಅಲ್ಟಿಮೇಟ್ ಹಿಸ್ಟ್ರಿ ಈಗ ಪಂದಾನಿ ಬಾರಿ ಬೇಜಾರಾಗ್ತಾನೆ ಪಂಡ ಈಸಿಲಿ ಒರೇನ ಬಗ್ಗೆ ನಮ್ಮ ಏಪಲ ಜಡ್ಜ್ ಮಲ್ಪರ ಬಲ್ಲಿ ತುಲೆ ನಾಟಕ ಅವಡೆ ಮನ್ಪಿನಿ ನಾಟಕದಲ್ಲಿ ಪನ್ಪಿನಕಲೆ ಒಂಜಿ ದಿನ ಆ್ಯಕ್ಟ್ ಮಲ್ಪರ ತೋಜಾರ ಸಾಧ್ಯ ಉಂಡೆ ಒಂಜಿ ದಿನ ನಿದ್ರೆ ಕಜನ್ ದಾದ ಪನ್ಪೇರು ಅಯ್ಯೋ ಇಂಕುಲ ಮಂಡೆ ಬತ್ತುಂಡು ಇಂಕ ಅಂಚಾಂಡು ಇಂಚಾಂಡು ಒಂಜಿ ವಾರ ಮೂಡ್ ಆಫ್ ಆಪುಂಡು ಪನ್ಪೇರು ಇರ್ಕೇಂದು ಪರ್ ಬೇತಕುಲ್ ಮದ ನಿದ್ರೆ ಕಜರನ್ನಾಗಲಿ ಪನ್ಪೇರು ಬಟ್ ನಮ್ಮ 26 ವರ್ಷದಿಂದ ನಿದ್ರೆ ಕಜರಂದಿಲ್ಲ ನಮ್ಮ ಬಾಡಿ ದಾದ ಅದು ಪೂರ್ ನಮಗೆ ಮಂಗಜ ನಮ್ಮ ಬೋಪನ ಅತನ ನಮ್ಮ ಆ್ಯಕ್ಟ್ ಮಲ್ಪ ಅವಿರ ಒಂಜಿ ದಿನ ಹಾಕಲು ಮಲ್ತೋಜಾಡು ಒಂಜಿ ವೇದಿಕೆಗೆ ಬತ್ತಕ್ಕೆ ಮಲ್ತೋಜ ಬಡವೆ ಅಪ್ಪಗ ನಾನು ಓದ್ತೋನೆ ಚಲೆಗಾಕಲು ಪಂಡೇರು ನಮ್ಮ ಅನ್ಪಂದು ಅಕಡ ಅವು ದಾಲ ಕೆಪಾಸಿಟಿ ಇಜ್ಜಿ ಅಕಡ ದಾಲಜ್ಜಿ ಖಾಲಿ ಒಂಜಿ ಏನು ಅನ್ಪಿರುತ್ತೆ ಪಾತೇರು ಒಂದು ಎಂಟರ್ಟೈನ್ಮೆಂಟ್ ಅವು ಅಕ್ಲೆ ಬೇತೆ ಟೈಮ್ ಪಾಸ್ ಆವಡು ಇರನಾಂದಲ್ಲ ಪನೋಡು ಹಿಂದೆ ನಮ್ಮೆಲ್ಲ ನಿಮ್ಮಲ್ಲ ಟ್ಯಾಲೆಂಟ್ ಉಪ್ಪುನ ನಮ್ಮಕ್ಕೆ ಸಪೋರ್ಟ್ ಮಲ್ದಿ ಜನ್ನಾಡ ಪಿದೈದಿಲ್ಲದ ಟ್ಯಾಲೆಂಟ್ಗೆ ನಮ್ಮ ಸಪೋರ್ಟ್ ಮಲ್ಪೋನ ಖಂಡಿತ ಮಲ್ಪರ ಸಾಧ್ಯ ಜೊತೆ ಫಸ್ಟ್ ನಮ್ಮೆಲ್ಲದ ಟ್ಯಾಲೆಂಟ್ ನಮ್ಮ ಸಪೋರ್ಟ್ ಮಲ್ಪೋಡು ಅಪ್ಪಗ ಇರಗೂ ಬಾಕಿದ ಇಲ್ಲದ ಟ್ಯಾಲೆಂಟ್ ಬಗ್ಗೆ ಗೊತ್ತಾಗು ಅವ್ರು ಟ್ಯಾಲೆಂಟ್ ಬಂದು ಈ ಗೊತ್ತಾಗ್ಬುದ್ದಿ ಅಂದ್ರೆ 2 ವರ್ಷ ಯಾನ್ ಇಂಚಿ ಪದ್ಧತಿ 2 ವರ್ಷ ಮಸ್ತ್ ಭಂಗ ಬತ್ತೆ ಯಾನ್ ಒಂಚೂರು ಮಸ್ತ್ ಭಂಗ ಬತ್ತೆ ಸಿನಿಮಾ ಇಜ್ಜಾಂಡು ಶೋಸ್ ಇಜ್ಜಾಂಡು ಕೆಲವು ಡ್ರಾಮಾ ಮಸ್ತ್ ಪಿದೆ ಉಂತಿಯಲ್ಲ ಬಸ್ ಎನ್ನ ಕ್ಲಿಕ್ ದಾನೆ ಇಜ್ಜಿ ಓಲೆಜ್ಜಿ ಮಾರ ಪಿಕ್ಚರ್ ಇಜ್ಜಿ ದಾಲೆಜ್ಜಿ ದಾನೆ ಚಿನ್ನ ಪುರ ಕೇನು ಅಂತೀರು ಅವು ಆಯ್ ಬೊಕ್ಕ ಇತ್ತೆ ಪ್ಯೂರ್ ಮಸ್ತಿ ಸ್ಟಾರ್ಟ್ ಮಲ್ತೆ ಕೂಡ ದೇವ್ರ ಪ್ಯೂರ್ ಮಸ್ತಿ ಎಡ್ಡೆ ಪೋಂದು ಲಕ್ಷಗಟ್ಟಲೆ ವ್ಯೂಸ್ ಪೋಂದು ಐಕಲ ಕಮೆಂಟ್ ಮಲ್ಪೇರೆ ಸುರು ಮಂತೇರು ಕೂಡ ಎಂಚ ಒಂದು ಆ್ಯಂಕರ್ ಮಾರೆ ಕಾರ್ ಒಯ್ಪೆ ಅಂದು ಮಲ್ಪೆ ಟೈಮ್ ಪಾಸ್ ಮಲ್ಪೆ ಯಾನ್ 2 ವರ್ಷ ಇಲ್ಲಡಗುಲ್ ದುಪ್ಪನಾಗ 2 ವರ್ಷ ಹಿಂಗೆ ದಾಲೆಜ್ಜ ಅನ್ನಪ್ಪಾಗ ಆಮಗೆ ಏರ್ಲಗೆ ಇಂದಿಜೇರು ಅಂದ ಮಂಜು ದಾದ ಮಲ್ದರು ವೇಲುಂಡ ಉಂಡ ಇಜ್ಜ ಉಂಡರ ತಿಂದರ್ ಏರ್ಲಕ್ಕೆ ಇರೊಂಚೂರು ಮಿತ್ತು ಬಲೆಗೆ ಅಟ್ಯಾಕ್ ಕೆಲವು ಕಮೆಂಟ್ ಪಾಡ್ನಾಗ ಭಾರಿ ಪಂಡ ಆಯ್ ಮಲ್ಲ ಕಂಪಿಯಿಂದ ಸಿಒ ಕುಲೊಂದು ಕಮೆಂಟ್ ಪಂಡ ಆಯ್ ಸಂಬಳ ಕೊರ್ಪು ಆಯ್ ಬೇಲೆದಾಂತಿನ ಕಮೆಂಟ್ ಮಲ್ಪುನ ಆನ್ಮಿನಿ ಪಂಡ ಕಂಕನಿಗೆ ತೊಂದು ಇಲ್ಲ ಆತೆ ಬೇಲೆದಾಂತ ಕಮೆಂಟ್ ಪಾಡ್ ದಾದ ಮಮ್ಮಿ ಗೊತ್ತುಂಡೆ ಮಂಜು ದೇ ಕಾಮಿಡಿ ಆವುಡು ಏಪ ಗೊತ್ತುಂಡೆ ಎದುರುದಾಯ ತಿಳಿಪೋಡು ಕಾಮಿಡಿಗೆ ಆಗ ಬೇನೆ ಅವರ ಬಲ್ಲಿ ಅವು ಕಾಮಿಡಿ ಮಲ್ಪೋಡು ಏನೆಲ್ಲ ಮಸ್ತ್ ಜನ ಮಲ್ದೇರು ದೊಂಕುದೇರು 4 ಜನ ಉಪ್ಪುನಾಗ ಅವಿನ ಇನ್ಸಲ್ಟ್ ಮಲ್ದೇರು ಬಟ್ ಯಾನು ಉಯ್ಕಲ ಆನ್ಸರ್ ಕೊಡ್ತೀನಿ ಆನ್ಸರ್ ಕೊರಕ್ಕೆ ಗೊತ್ತಂತೆತ್ತು ಬಟ್ ಭಾರಿ ಶಕ್ತಿ ಅಲ್ದಂತ ಪಿರಬ ಇದೆ ದಯಪಾಂಡ ಒಂಜು ದಿನ ಆಯ್ಕೆ ಆನ್ಸರ್ ಕೊರ್ಬೇಕು ಬಂದು ನಾನು ನೆಕ್ಕು ತುಂಬ ಲಂಚನೆ ಮಲ್ದಿ ನಾನು ಇರೆಗಲ ಇದ್ರು ಆನ್ಸರ್ ಗೊತ್ತು ಜೇರು ಕಾಮಿಡಿ ಮಂತನಲ್ಲ ಇತ್ತೆ ಸ್ಟಿಲ್ ಇತ್ತೆಲ್ಲ ನಾನು ದೊಂಕರ ಗೊತ್ತುಂಡೆ ಇರೆಗೆ ಇತ್ತೆ ತೀರ್ಮಾನ ರೂಪಕ ಈ ರೀತಿ ಮಲ್ಲ ಆಗ್ತಾರೆ ಇಂಚ ನಮ್ಮ ಇಂಡಸ್ಟ್ರಿಗೆ ಗೊತ್ತು ಯಾನ್ ದಾದ ಬಂದು ವಿಧತೆಕ್ಲೆ ಗೊತ್ತು ಜಾನ್ ದಾದ ಬಂದು ಆಡಲ ಎನ್ನ ಬಗ್ಗೆ ಪಾತಿರುವಿರು ಯಾನ್ ಉಪ್ಪುನಗನೇ ಕಮೆಂಟ್ ಮಲ್ಪಿರಿ ಯಾನ್ ಉಪ್ಪುನಗ ನಾಟಕದಲ್ಲಿ ಮಲ್ಪಿರಿ ಯಾನ್ ಅವೇನು ಮಾತು ಕಿವಿ ಕೊಡ್ತಿಡದೆ ತಿಳ್ದ ಒಂದು ಶೋಗಡ್ ಪಿರ ಬರ್ಪೆ ಬಟ್ ಒಂದು ದಿನ ನಿಕ್ಕು ಯಾನ್ ಆನ್ಸರ್ ಮಲ್ಪೆ ಬಂದು ಮಾತ್ರ ನಾನು ಮನಸ್ತೋಲೆ ಉಂಡತೆ ಅವೆ ನಾನು ದಿವೊಂದು ಪಿರ ಬರ್ತೀನಿ ಅಂಚನೆ ಬರ್ಪುಜಿ ದಯಪಂಡು ಈ ರೀತಿ ಜಾಕೆಟ್ ಬರ್ತದೆ ಕುಲ್ದಾರ್ ಬಂದು ಇನ್ನ ಶ್ರಮ ಉಂಡೈತೆ ಪಿರವರು ಅಂತದೆ ಇರೇ ಕಮೆಂಟ್ ಓರಿ ಎಲ್ಲ ಬರೆಯೋಲಿ ಮಂಜುದಾಲ ಬೇಲೇಜ್ ಅವೆ ಅಂಚ ಮಲ್ಪೆ ಬಂದು ಬಟ್ ಈ ರೀತಿ ಬರೋಡಿತ್ತಿಂದ ನಾಯಕ ಸಾಧ್ಯ ಉಂಡ ಮಲ್ಪರವು ಸಾಧ್ಯ ಜೊತೆ ಎನ್ನ ಚೇರಿಡ್ ಏನನ್ನ ತಮಾಷೆ ಬಂದು ದೊಂಕುನಕಲೆಗೆ ಈಚೆ ಹೇಳ್ಬತ್ತು ಕುಲ್ರೆಗೆ ಹಾಪುಂಡೆ ಅಕುಲ್ ದಾಯ ಅಲ್ಪನೆ ಉಳ್ಳೇರು ಪಂಡ ಅಕುಲ್ ಬೇತಕನ ಬಗ್ಗೆ ಪಾತಿರೊಂದು ಉಳ್ಳೇರು
ಅಂಚದಕ್ಲ ಅಲ್ಪನೇ ಉಳ್ಳೇರು ಖಂಡಿತ ಈರು ಪಾತಿರ್ಜಾರ ಐಕೋಸ್ಕರ ಇವತ್ತು ಮೂಲ್ಕುಲ್ಲಾರ ಕರೆಕ್ಟ್ ಇನ್ನ ಫಾತಿ ನಮ್ಮ ಅರ್ಥ ಮಾಡ್ತಾನ ಅದಕ್ಕೆಲ್ಲ ಕುಲು ಒಂದು ಬರ್ಚಿ ಆಕಲಿಗೆ ಬರ್ತದ ಮೂಲ ಕುಲ್ಲದು ಪಾತ್ಯಾರ ಅಂತೇನೆ ಯೋಗ್ಯತೆ ಉಂಟು ಆಯ್ತಾ ಪಿರಿಯಡ್ ಏತ ಶ್ರಮ ಮಾಯಿದ ಸಾಧ್ಯ ಉಂಟೆ ಪನ್ಪಿನ ಒಂಜಿ ಮೈಕದೆದ್ರು ಒಂಜಿ ಸ್ಪೀಚ್ ಮಲ್ಪರ ಸಾಧ್ಯ ಉಂಡೆ ಒಂಜಿ ಅವಾರ್ಡ್ ಫಂಕ್ಷನ್ ಪೋದು ಅವಾರ್ಡ್ ಗೆತನರಿಗೆ ಸಾಧ್ಯ ಉಂಡೆ ಇಜ್ಜತೆ ಈರ್ ಗೆತಂದರ್ ಪಂದಾಂಡ ದಾಯ ಐತ ಬಗ್ಗೆ ಪಾತಿರೋಡು ಯಾನ್ ಏರ್ಲ ನಮ್ಮ ಇಂಡಸ್ಟ್ರಿ ಏರ್ಲ ಅವಡು ಮಾತೆರ್ಲ ಬಂಗ ಬತ್ತದೇ ಬತ್ತಿನ ಕುಲ್ಪುನು ಇವನ್ ವಾ ಆರ್ಟಿಸ್ಟ್ ಅವಡು ಲೇಡಿ ಅವಡು ಜೆಂಟ್ಸ್ ಅವಡು ದಯಗೆ ನಾಟಕ ಬತ್ತಿನ ಕುಲೆ ಇಂಚ ಮತ ಮಲ್ಪೋಡು ಬಂದಾದ ಉಂಟು ಪನ್ಪಿರತ್ತೆ ನಾಟಕದ ಅಲ್ವ ದಾಯ ಬೇತಗಳು ಮಲ್ದಿಜ್ಜಾರ ಜಗತ್ತಿನ ಮಾತಾ ಹಾಳು ಮಂದಿನ ನಾಟಕದಲ್ಲಿ ಪಿಕ್ಚರ್ದಲ್ಲಿ ಮಾತ್ರ ಬಣ್ಣ ಬಾಡದ ನಾಟಕ ಮಲ್ಪುತ್ತೀನಿ ಅಂತ ಇದೇ ಬಣ್ಣ ಬಾಡದೆ ನಾಟಕ ಮಲ್ಪುಜೇರ ಬಣ್ಣ ಬಾಡದೆ ಸುಳ್ಳು ಮಲ್ಪುಜೇರ ಚೀಟಿಂಗ್ ಮಲ್ಪುಜೇರ ನಾಟಕದಲ್ಲಿ ಮಾತ್ರ ಮಲ್ದಿನಿ ಏನ ಲೈಫ್ ಹೆಂಗೆ ಸತ್ಯ ಪನ್ಪೆ ಯಾನ್ ಏನಲ್ಲ ಮಲ್ ಬಟ್ ಹೆಂಗೆ ಚೀಟಿಂಗ್ ಸುಳ್ಳು ಪನ್ಪಿನ ಉಂಡದೆ ಹೆಂಕವು ಯಾನದ್ದು ಬಾರಿದ್ರು ಯಾನೂರಿಗೆ ಚೀಟಿಂಗ್ ಮಲ್ಪರ ಪೋವಾಯ್ ಯಾನೊಂಜಿ ಕಮಿಟ ಏನೇ ನೋಡುಗು ಪರ್ಫೆಕ್ಟ್ ಅದು ಪೋಡು ಇಂಜ ಮಂಜು ಬೊರ್ಚಿ ವಿಷಯ ನಮ್ಮ ದೂರ ಪೋಡು ಇದು ಕರೆಕ್ಟ್ ಆದಿತ್ತನ್ನ ಮಾತ್ರ ಓವ ವಿಷಯಗಳ ಪೋಡು ನಮ್ಮನ್ನು ಬಣ್ಣ ಬಾಡ್ದು ಮಂದಿನ ಲಗ್ನ ಬಣ್ಣ ಬಾಡನೆ ಮಾಡ್ಬೋದಾಗು ಪಕ್ಕ ಕಾಸು ಉಂಡ ಲೈಫ್ ಕಾಸು ಪಾತಿರ್ ಪಕ್ಕ ಏನಕೈತಲ್ಲಿ ಮಾತೆಲ್ಲ ಬರ್ಪೇರು ಭಾರಿ ಎಡ್ಡಪ್ಪ ಇರು ಮಲ್ದಿನ ಕಾಸಿಜ್ಜ ಇನ್ನು ಏತ್ ಜನ ದೊಂಕಿರೋದು ಬೇರು ಕಾಸುಂಡ ಭಾರಿ ಎಡ್ಡ ಜನ ಮಂಜು ಅದಕ್ಕೆ ಎಡ್ಡ ಕಮೆಂಟ್ ಬರೋ ಸ್ಟಾರ್ಟ್ ಒಂಜಿ ನಮ್ಮ ಕುಡೊಂಜಿ ಗೊತ್ತಲ್ಲ ಕಮೆಂಟ್ ಬಗ್ಗೆ ನಮ್ಮ ತರಕೆ ಬೈತ ಬಗ್ಗೆ ಮತ್ತೆ ಮಂಡೆ ಬೆಚ್ಚ ಮಲ್ಪರಾಗಿ ತುಲೆ ಲಕ್ಷ ಗಟ್ಟಲೆ ವ್ಯೂಸ್ ಇಡು ಮೂಜಿ ನಾಲ್ ಉಪ್ಪು ಆಯ್ನ ಐನ್ ಪುರ ಒಕ್ಕ ಒಂಜಿದಾದ ಪ್ರತಿ ಒಂಜಿ ದಿಕ್ಕಿಲ್ಲ ಉಪ್ಪು ಆಯಮಿನಿ ಈ ಪ್ಯೂರ್ ಮಸ್ತಿ ವಿತ್ ಮಂಜುರ ಎನ್ನ ಶೋ ಮಲ್ತೊಂದುಲ್ಲೆ ಇಂಚಿನ ಗೆಸ್ಟ್ ನಕಲು ನಿಜವಾದ ಎಂಕ್ಲಿಕ್ಕೆ ಮಸ್ತ್ ಗೆಸ್ಟ್ ನಕಲು ಪಂಡಿ ಗುಡ್ಲೆ ಪಾಪ ಅಕಲ ಟೈ ಆತ ಬಿಸಿ ಟೈಮ್ ಅನ್ನು ಕೊರಕ್ತಾರೆ ಈರ್ ಬರೋಡು ನಾನು ಇರ್ದಲ್ಲ ಬೇಲೆಜ್ ಬರ್ತೇನೆ ಪನೊಂದಿಲ್ಲ ಹೆಂಗ್ ಮಧ್ಯಾಹ್ನ ಓಡಾಡಿ ಆ ದೂರ ಎತ್ತೋ ದೂರ ಜರ್ನಿ ಬಟ್ ಆ ಟೈಮ್ ಅಡ್ಜಸ್ಟ್ ಮಲ್ತ ದಾಯ ಬರ್ತಾರೆ ಪಂಡ ಎನ್ನ ಶೋ ಅಂದ್ ಎಂಕಲ ಶೋ ನಮ್ಮ ಟಿವಿ ದಕ್ಕಲ ಶೋ ಅಂದ್ ಬಟ್ ಈ ಶೋಗ್ ಬರೋಡು ನಾಂಡ ಯಾನ್ ಏತ್ ಎಫರ್ಟ್ ಪಾಡ್ದು ಪೆನ್ನ ಜೀವನ ಯಾನ್ ಈ ಶೋ ಮಲ್ಪೋಡು ನಾನು ಯಾನ್ ಇನ್ನಿದ್ದು ಕೋಡಿ ತೂಪಿನ ಹತ್ತದಿರೇನು ಈ ರೀತಿ ಕಿನ್ನೆ ಪೋನಗ ನರೇನ ಡ್ರಾಮಾ ಮಲ್ಪನಗ ತೂಂದು ಹೆಂಗ್ ಗೊತ್ತು ನಾನು ಇರ್ಬೇಕಾದ ಮಂಜಿನ ಜರ್ನಿ ದಾದ ಒಂದ್ ಹೆಂಗ್ ಗೊತ್ತು ಸೈಕಲ್ ಹಾಕದು ಮಸ್ತ್ ಬಂಗ ಮಗ ಇಂಚ ಆರ್ಟಿಸ್ಟ್ ನಕ್ಲಿ ಮರ ಆರ್ಟಿಸ್ಟ್ ನಕ್ಲಿ ನಿಜವಾದ ಪಂಟ ಮಸ್ತ್ ಸಿನಿಮಾ ಮಂತ ನಕ್ಲಿ ಆ ಆರ್ಟಿಸ್ಟ್ ನಕ್ಲಿ ಎದುರು ಈತ ಕ್ಲೋಸ್ ಆದ ಅಕ್ಲಿ ಅಂಡ ಪಾತ್ಯರು ಏರು ಓಪನ್ ಆದ ಪಾತ್ಯರು ಏರು ಪಂಡ ಯಾನ್ ಮಲ್ತನ ಬಂಗ ಐದು ಗೊತ್ತುಂಡೆ ಜಾಸ್ತಿ ಯಾನ್ ಪಂಪಿನ ಮಂಡ ಇರಿಗೆ ಒಂದು ಮೂವಿ ತಿಕ್ಕೊಡ್ತೀನಲ್ಲ ಇರಿಗೆ ಒಂದು ನಾಟಕ ತಿಕ್ಕೊಡ್ತೀನಿ ಎಂಡ ಟೀಮ್ ತಿಕ್ಕೊಡ್ತೀನಿ ಐತೊಟ್ಟಿಗಿನ ಕ್ಯಾರೆಕ್ಟರ್ ಆ ಒಂದು ಪ್ಲಸ್ ಒಂದು ಹೋಗ್ಬಿಡ್ತು ವಿಜಯನ ನ್ಯಾಪ್ ಅನ್ಪಿನಿ ಇರನಲ್ಲಿ ಎತ್ತದ ಒಂಜಿ ಲೇಡಿನ ವಿಜಯನ ಟೀಮ್ ಕೂರ್ಪುಜರ್ ದಯಪಂಡ ವಿಜಯನ್ ಫಸ್ಟ್ ಆಫ್ ಆಲ್ ಕ್ಯಾರೆಕ್ಟರ್ ತುಪ್ಪೇರು ಎಲ್ಲ ಬತ್ತದು ರೂಪ ಇಂಜ ತಪ್ಪು ಮಲ್ದೇನು ಪನ್ನಗ ವಿಜಯನ ಟಪ್ಪ ನಂಬುಜೇರು ಏನನ್ ಫಸ್ಟ್ ರೂಪ ಅಂಚ ಮಲ್ಪಾಯರ್ ಬಂದ ಮನ್ವೇರು ವಿಜಯನ್ ದಯಪಂಡ ರೂಪದಾದ ಮನ್ ವಿಜಯನ ಗೊತ್ತು ಅಂಚನ ಕ್ಯಾರೆಕ್ಟರ್ ನಾನು ಇರಿಗೆ ಮೂವಿಲ ತಿಕ್ಕುಜಿ ಅವು ಏನು ಕರೆಕ್ಟ್ ಬಂಪೆ ನಮ್ಮ ಇಂಡಸ್ಟ್ರಿ ಬಗ್ಗೆ ಏರ್ ದಾದಲ್ಲ ಮನಾಡು ಬಟ್ ಹೆಂಗ್ ಗೊತ್ತು ಎಂಗಲ ಇಂಡಸ್ಟ್ರಿ ದಾದ ಬಂದು ಎಂಗಲ ಇಂಡಸ್ಟ್ರಿ ಆತ ಕ್ಯಾರೆಕ್ಟರ್ ಒಂದಾದ ಅದು ಹೇರ್ಲ ನಾಟಕಗಳು ಇಜ್ಜರು ಪಿಕ್ಚರ್ ಇಡ್ಲಿ ಇಜ್ಜರು ನಮ್ಮ ಅಲ್ಪ ಖಂಡಿತ ಇಜ್ಜರು ಆಯ್ತು ಗೆಡ್ಡೆ ತಿಕ್ಕೊಂಡು ಬಂದಾಂಡ ಮಂಜು ಇತ್ಯಾನಿ ಡೆಡ್ಡೆ ಪಾತುರ ಬಂದಾಂಡ ಖಂಡಿತವಲ್ಲ ಮಂಜುನ ಕ್ಯಾರೆಕ್ಟರ್ ದಾದ ಮುಂದೆ ಹಿಂಗೆ ಗೊತ್ತಿತ್ತು ನಮ್ಮ ಮಾತು ಅನ್ ಕ್ಲೋಸ್ ಆಪೆ ಈತೆ ಓಕೆ ಹೆಂಗೆ ನೋಟು ಇಲ್ಲದ ರಿಲೇಷನ್ ಉಪ್ಪು ಇನ್ನ ಕ್ಯಾರೆಕ್ಟರ್ ಸಮೇಜಿ ಮಂಜು ಇಂಚೊಲ್ಲೆಗೆ ಲೇಡೀಸ್ ನಾಗ ನೋಟು ಬಂಡ ಯಾನ್ ಸಾಧ್ಯನೇ ಜನ ಚಿರಂಜಿ ಪರ್ಸನ್ ಕ್ಲೋಸ್ ಆವಾರ ಮಂಜು ಸತ್ಯವನ್ನ ಈತ ನಮ್ಮ ಪಾತ್ರಂದಿಲ್ಲ ಈತು ಓಪನ್ ಆದ ಈತು ಕುಸಲ್ ಪಾತ್ರಂದಿಲ್ಲ ಬಂಡ ಅವು ಈತು ವರ್ಷದ ಶ್ರಮ ಉಂಟು 100% ಯಾಕಡೆ ಒಂದು ಕೂಡ ಒಂದು ಎಪಿಸೋಡ್ ಒಂಜಿ ಗೆಸ್ಟ್ ಬಂಡೇರು ಶಾ ಎಂಕ್ ಇಂಟರ್ವ್ಯೂ ಮುಗಿನ ಗೊತ್ತಿಜ್ ಮರ ತೆಲ್ ಬೋನ್ ಬೇರ್ಲಾಕಣ ಆರ್ ಸೀನಿಯರ್ ಆರ್ಟಿಸ್ಟ್ ಆಕ್ಚುಲಿ ಕರೆಕ್ಟ್ ಆರೆಂಡ್ ಆತ ಓಪನ್ ಅಪ್ ಆತ ಪಾತ್ಯರು ಬಂಡ ಎನ್ನ ಮಿತ್ತ ಮೋಕೆ ಓ 100% ಬಟ್ ಯಾನ್ ಬತ್ತನ ಶ್ರಮ ರಂಗಭೂಮಿ ತೂತೇರಿ ಎಲ್ಲಿ ಇರ್ತೀನಿ ಖಂಡಿತ ಯಾಲ್ಲ ತೂತೆ ಮಂಜು ಈ ಸ್ಟಾರ್ಟಿಂಗ್ ಬಂದಾಗನೇ ಯಾನ್ ತೂತಾರೆ ಅಡ್ಬಕ ಇರು ನಾಟಕ ಬಂದೊಂದು ಬರ್ತಾರೆ ಅಡ್ಬಕ ಇರು ಹೀರೋ ಮಲ್ತಾರೆ ಅಪಕರ್ದಿಂಚಿ ಇತ್ತ ಊಡಲ್ಲ ಅಂತ ಓದಿಲ್ಲ ಇಂದೇ ಶೋ ಐ ಥಿಂಕ್ ಇದು ಮಲ್ತೊಂದಿತ್ತಾರೆ ಅದಕ್ಕೆಲ್ಲ ಅವು ಲಕ್ಷ ಗಟ್ಟಲೆ ಪೋಂದಿತ್ತು ಅಡ್ಬಕಲ್ಲಿರಿ ಅಂತ ಓದಿತ್ತ ಇನ್ನ ಸೋತಿನ ಟೈಮ್ ಓಡ್ಲಿರಿ ಅಂತೂತ್ತೆ ಇರು ಹೀರೋ ಅದು ಗೆದ್ದಿನ ಟೈಮ್ ಓಡ್ಲಾರಿ ಅಂತೂತ್ತೆ ಆಯ್ತಾ ಪಿರೋದು ಎಂಪನ್ನಿ ನಾಟಕದ ಐತೆ ಕಮೆಂಟ್ ಮಲ್ಪರ ಬಾರಿ ಈಸಿ ಮಾತಾಡೋದಿಲ್ಲ ಆಯ್ಕೆ ಅಮ್ಮಲ್ಪಿನ ಏಪಲ ಎರೆನ್ನ ಗುದ್ದ ಅಂತ ಜಡ್ಜ್ ಮಲ್ಪರ ಬಲ್ಲಿ ಏಪಲ್ ಯಾ ಮಲ್ಪಾಯ ಯಾನ್ ಎರ್ನ ಬಗೆಲ್ಲ ಆತ ಪಕ್ಕ ಆತ ಈಸಿಲಿ ಅವ್ರು ಏನು ಜಡ್ಜ್ ಮಲ್ತೆ ಏನು ಪಾತ್ರೆ ಪ್ರತಿಯೊರು ಎನ ನೇರ ದೊಂಗಾಡು ಅನ್ನ ಎದುರುದಾಗ ಯಾನ್ ರೆಸ್ಪೆಕ್ಟ್ ಮಲ್ಪನೆ ತಪಂಡು ಹೆಂಗ್ ಗೊತ್ತು ನಾಡು ದಾದ ಉಂಡು ಗೊತ್ತಿಲ್ಲ ಅವ್ರು ಏರಲ್ಲಿ ಸೋತೆ ಅಂತ ಅನ್ಕ ಲಾಸ್ ಆಯ್ ಪಾಪ ಹೋಯ್ತಾಂಡು ಐನ್ ಬಾಕಿದಾಗ್ಲಿ ಎಂಜಾಯ್ ಲಾಸ್ ಗೆತ್ತೆ ಆಯ್ ಮುರ್ಕುನಿ ಮಲ್ಪುನಿ ಎಂಜಾಯ್ ಪಾಪ ಜೀವನ ಎಂಚೊಪ್ಪು ಬೊಕ್ಕ ಅಂಚಪುರ ಕತೆ ರೂಪ ಅಂಚ ಮದ ಕತೆ ಈಗ ರೂಪಡ ಪಾತ್ರೆ ಬಾರಿ ಖುಷಿದ ರೂಪ ಬಜ್ಜಿ ಕೋಪ ರೂಪ ಬಜ್ಜಿ ಪಾಪ ಬಜ್ಜಿ ಪಾಪ ರೂಪ ಬಜ್ಜಿ ಪಾಪ ರೂಪ ಕೋಪನಿ ಬತ್ತಂಡ ಬಕ್ಕ ನರವ ನಿಂತನ್ ಅಂಚ ಅಂಚನ ಮಸ್ತ್ ಕೋಪ ಈಗ ಭಯಂಕರ ಕೋಪ ಒಂದು
ಬರ್ಪುಜ್ ಬರೀ ಕಂಟ್ರೋಲ್ ಮಲ್ತು ಕುಲ್ವಯ್ಯಾನು ನೀನು ಓಲ್ಲ ಡಮ್ಮ ಬ್ಲಾಸ್ಟ್ ಆಂಡವಕ್ಕ ಏರಂದಿ ಎದುರ್ದಾಯ್ ಅಂಜು ಮದವರು ಜಪಾಂಡವರು ಒಂದ್ಸಲ ಕೋಪ ಇನಿಮಿನಿ ಬತ್ತನ ಪೋಯ್ನೆ ಮಂಚ ರೂಪ ಬೊಕ್ಕ ಇತ್ತೆ ಸಿನಿಮಾ ಇಂಡಸ್ಟ್ರಿ ಸಿನಿಮಾ ಕರಿಯರ್ ಇಂಚ ಸ್ಟಾರ್ಟ್ ಆಯ್ನಿ ಸಿನಿಮಾ ಇರಗ್ ಫಸ್ಟ್ ಬಿರ್ಸೆ ಸಿನಿಮಾ ಗೊಂಚ ಕಾಲ್ ಬರ್ಪುಂಡು ನಾಟಕದ ಉಲುಪ್ಪು ಯಾನು ಅದಾಗ ರಂಗತನ ಕುಡಿತ್ತೆ ಒಂಜಿ ಅಜ್ಜಿನ ರೋಲ್ ಮಲ್ಪೇರುಂಡು ಬಂದು ಬಿರ್ಸೆ 10 ವರ್ಷ ಆಯ್ತಡಿ ಅದಕ್ಕೆ ಹೆಂಗಿತ್ತೆ ಒಂಜಿ ಐ ಥಿಂಕ್ ಈಗ ಒಂಜಿ 20 ವರ್ಷ ಉಪ್ಪು ಆಯ್ಕೆ ಅಜ್ಜಿನ ಕ್ಯಾರೆಕ್ಟರ್ ನವೀನ್ ಪಡೀಲನ್ನ ಕಾಲ್ ಮಲ್ದಿನಿ ನವೀನ್ ಅಣ್ಣ ಕಾಲ್ ಮಲ್ದಿನಿ ನಾನು ಬಂದು ಬರ್ತೇನೆ ಅಜ್ಜಿನ ಕ್ಯಾರೆಕ್ಟ್ರಿಂಗ್ ಏರನು ವಸಂತ ಅಮೀನ್ ಏರನ ಗಿಡಪುನಜ್ಜಿ ಕ್ಯಾರೆಕ್ಟರ್ ವಸಂತ ಅಮೀನ್ ಸರ್ ತರೆಯಿಂದ ನಾನು ಮಲ್ದೆ ಫಸ್ಟ್ ಮೂವಿಯನ್ನು ಐಟ್ ಬೊಕ್ಕ ಒಂದಾಯ್ತ ಮಾಮಿ ಮರ್ಮೂಲ್ ರಹೀಮ್ ಉಚ್ಚಿಲ್ ಸರ್ನ ಮೂವಿ ಐಟು ಮೇಜರ್ ಕ್ಯಾರೆಕ್ಟರ್ ಪ್ಲೇ ಮಲ್ದಿದ್ದೆ ಐಟ್ ಬೊಕ್ಕ ಇಂಜರ್ನಿ ಸ್ಟಾರ್ಟ್ ಆನ್ ಆಟೋಮೆಟಿಕ್ ಒಂಜಿ ಏಸ ಮೂವಿ ಪಿಲಿವೈಲ ಮುನಕ್ಕ ಐಟ್ ಬೊಕ್ಕ ಒಂಜಿ ಆತು ಮೋರ್ ದೆನ್ ಕನ್ನಡ ಮಲಯಾಳಂ ಬ್ಯಾರಿ ಲ್ಯಾಂಗ್ವೇಜ್ ಮಾತ ಸೇರಿದ ಒಂಜಿ 85-90 ಮೂವೀಸ್ ಮಲ್ದೆ ಐಟ್ ಒಂಜಿ 4-5 ಮೂವೀಸ್ ಅನ್ನ ನ್ಯಾಷನಲ್ ಅವಾರ್ಡ್ 2010 21 22 23 ಎಕಡೆ ಬನ್ನಿ ರೂಪ ವರ್ಕಾಡಿ ಬಂಡ ಇಂಚಿನ ಅದ್ಭುತ ಪ್ರತಿಭೆ ಬಂಡ ಪ್ರತಿಭೆ ದಾಲೇಜಿ ಗಾಡ್ ಗಿವ್ ದೇವರು ಒಂಜಿ ಬಟ್ ಸ್ವಲ್ಪ ಟೈಮ್ ಪಿಕ್ಚರ್ ಮುಟ್ಟ ಮಲ್ತಾರ ಎಸ್ 95 ಐಟ್ಲ ಖಾಲಿ ಆಕ್ಟಿಂಗ್ ಮಾತ್ರ ಅವಾರ್ಡ್ ಲದ್ದೆ ತೊಂದರೆ ಯಾನು ಒಂಜಿ ಇರೆಗ್ ನೆನಪುಂಡ ಇಜ್ಜ ಗೊತ್ತು ಜನ ಬಾಯ್ದಡ್ಡಾಗ ಒಂಜಿ ದಿನ ಫಿಲ್ಮ್ ಫೇರ್ ಅವಾರ್ಡ್ ಅವಂತು ಕದ್ರಿ ಗ್ರೌಂಡ್ ಬಾರಿ ಕದ್ರಿ ಗ್ರೌಂಡ್ ಮಲ್ಲ ಮಲ್ಲ ರೆಡ್ ಎಫ್ಎಂ ದಕಲ್ಲ ರೆಡ್ ಎಫ್ಎಂ ದಕಲ್ಲ ಅವಂತು ಅಂಚ ಈರ್ ಬೆಸ್ಟ್ ಸಪೋರ್ಟಿಂಗ್ ಕ್ಯಾರೆಕ್ಟರ್ ಏಸ ಮೂವಿದ ದೆತ್ತೊಂದು ತೀರ್ಥ ಬತ್ತಾರು ಯಾನ್ ಆಮೇಲೆ ಸೀದ ಬತ್ತೀರ್ ನಡೆ ಇರೆಗ್ ನೆನಪುಂಡ ಗೊತ್ತು ಜಂಪಣ್ಣಿ ಕರೆಕ್ಟ್ ಟೈಮ್ ಲೇಟ್ ಆಡಾಗ ಬೇಗ ಆಡ ಗೊತ್ತುಜಿ ಒಂಜಿ ಕರೆಕ್ಟ್ ಪರ್ಫೆಕ್ಟ್ ಜನಕ್ಕೆ ತಿಕ್ಕದ ಮಸ್ತ್ ಖುಷಿ ಆಂಡ್ ಪಂಡೆ ಕರೆಕ್ಟ್ ಎನ್ನ ಫಸ್ಟ್ ಅವಾರ್ಡ್ ಅವ ತಿಕ್ಕದಿನ ಅದೇ ಅಪ್ಪಗೆ ನಾನು ವಿಶ್ ಮಲ್ದೆ ಅಂದ ನೀನು ವಿಶ್ ಮಲ್ದಾರ ಇನ್ ಸೆಕೆಂಡ್ ಅವಾರ್ಡ್ ಓಲ ಕುಲ್ದಿತ್ತಾರ ಇಂಚ ವಿಜಯನ್ ನಕ ನೋಡಿ ವಿಜಯನ್ ಮತ್ತೆ ಬೊಕ್ಕ ಮೇರ್ ಚೇತನ್ ಮುಂಡಾಡಿ ಮತ್ತೆ ಒಂಜೆಲ್ಲ ಇಂಡಿತ್ತಾರ ಅಲ್ಪ ನೀರ್ ಇತ್ತಾರ ತೋಜಲ ಎತ್ತಿ ಅಪ್ಪನೆ ಬರ್ತದ ಕರೆಕ್ಟ್ ಬೊಕ್ಕ ಸ್ಯಾಂಡೀಸ್ ಕಂಪನಿದ ಗೋಲು ಮಲ್ಪನ ಅವಾರ್ಡ್ ಫಂಕ್ಷನ್ ಇಡ್ಲ 2-3 ಅವಾರ್ಡ್ ಗಿತ್ತಂದೆ ವರ್ಸಟೈಲ್ ತಿಕ್ಕದಂಡು ವರ್ಸಟೈಲ್ ಕೊಡ್ತೇರು ಬೊಕ್ಕ ಶಾರ್ಟ್ ಫಿಲಮ್ಸ್ ಒಂಜಿ 2-3 ಶಾರ್ಟ್ ಫಿಲಮ್ಸ್ ಜೆಪಿನ ಫಸ್ಟ್ ಶಾರ್ಟ್ ಫಿಲಮ್ ಇತ್ತು ಮಾ ಬಂದು 2017 ಆಯ್ತಾ ಬೆಸ್ಟ್ ಆಕ್ಟರ್ ಅವಾರ್ಡ್ ದೇವರ್ನ ಅದೇ ಎನ್ನ ಚೂರು ಶ್ರಮ ಉಪ್ಪು ಅಂಡ್ ದೇವನ ಬ್ಲೆಸ್ಸಿಂಗ್ ಆಯ್ತು ಒಟ್ಟು ಖಂಡಿತವಾಗಿತ್ತು ಐಕೆ ಡಿಸರ್ವ್ ಅಂಚಿನ ಆರ್ಟಿಸ್ಟ್ ನಿಜವಾದ ಪನ್ ನಾಟ್ಲಿ ಪನ್ಪನು ನಿಜವಾದ ಐಕೊಂದು ಜಿಯೋ ಕೊರ್ಪುನ ಒಂಜಿ ಆರ್ಟಿಸ್ಟ್ ನಮ್ಮ ದಾಪಿನ ಒಂಜಿ ಎಲ್ಲಿ ಪ್ರಯತ್ನ ಮಲ್ದಿನ ಅಂತೆ ಅಡ ಒಂಜುಂಡು ಎಂಕ್ ದಾದ ಮಂಡ ಲೈಫ್ ಹೆಣ್ಣು ಮುಟ್ಟಲ್ಲ ಏಪ ಮುಟ್ಟ ಒಂಜಿ ಉಸಿರಿ ಪೋಂಡದ ಅಡೆ ಮುಟ್ಟ ಒಂಜಿ ಆಕ್ಟರ್ ಆದ ಬೇತೆ ಬೇತೆ ಕ್ಯಾರೆಕ್ಟರ್ನ ಪ್ಲೇ ಮಂತಂದು ಪೋಂಡು ಎಂಕ್ ದಾಲ ಅಂಚೆ ಜನನು ಬ್ಯೂಟಿ ಅದು ತೋಜೋಡು ಅವು ಆ್ಯಕ್ಟಿಂಗ್ ಅತ್ತ ಆ್ಯಕ್ಚುಲಿ ಯಾನ್ ಮಾತಾಡಲು ಪಂಡ ಉಂಡು ಆ್ಯಕ್ಟಿಂಗ್ ಪಂಡು ಈ ಅತ್ತಂದಿನ ನೀರು ದಾದ ಮಲ್ಪಾರು ಎರೆಗ್ಲ ಟಚ್ ಮಲ್ಪಾರ ಆವಂತ ನೆಲವುಲ ಸಂಖ್ಯೆ ಅನ್ ಪನ್ಪಿನಿ ನೆಲವುಲ ಸಂಖ್ಯೆ ಕೆಲವರಿಗೆ ಅವು ಇಷ್ಟ ಆವಂದು ಉಪ್ಪು ಅಂಡ ಎನ್ನ ರಂಗಭೂಮಿ ಹೆಂಗೆ ಗೊತ್ತು ನಾವೇನು ವಾಲ್ ಹಿಡಿಲ್ಲ ಟಚ್ ಮಲ್ಪಾರ ಆವಂದಿನ ಒಂದು ಆಂಜೋ ಮಂದಿನ ಕ್ಯಾರೆಕ್ಟ್ರು ಒಂದು ಆಂಜೋ ಮಂದಿನ ಒಂದು ಲೇಡಿ ಕೊರ್ಪಿರೋದ ನಾವು ಎನ್ನ ಡೈರೆಕ್ಟ್ ಎನ್ನ ಮಿತ್ತಿತ್ತು ನಂಬಿಕೆ ಅವೇ ನೀರು ಪ್ಲೇ ಮಲ್ದಾರತ್ತ ಅವು ಇರು ಆ್ಯಕ್ಟರ್ ಆಗಿನದಾಗ ಯಾನ್ ಎನ್ನನು ಪೊರ್ಲು ಬಂದದ್ದು ಎನ್ನ ಶೋಕ್ ಬಂದು ತೋಜಾದ ತಕ್ಷಣ ನಾನು ಆ್ಯಕ್ಟರ್ ಆಗುತ್ತಿ ಯಾನ್ ಅತ್ತಾದಿನ ನಾನು ದಾದ ಮಲ್ಪೇನು ಅಜ್ಜಿ ಒಂದು 8 ವರ್ಷದ ಅಜ್ಜಿ ಇತ್ತ ಇರಗ ಸ್ಟಿಲ್ ಮಲ್ಪರ ಆಪುಣದ ನಾವು ಆ್ಯಕ್ಟಿಂಗ್ ಮಲ್ಪರ ಆಪುಜಿಂದ ನೀರು ಆ್ಯಕ್ಟರ್ ಅದೇ ಯಾವ మీరు ಅಂಚಿನ ಕ್ಯಾರೆಕ್ಟರ್ಸ್ ನೀರು ಮಲ್ತಂದು ಪೂ ಬಟ್ ದುಂಬುಪುರ ರಂಗಭೂಮಿ ಮಸ್ತ್ ಸಕ್ರಿಯವಾದ ಮಸ್ತ್ ಮೂವೀಸ್ ಬಿಡ್ತಾರೆ ಇವತ್ತು ಮೂವೀಸ್ ನಾನು ಮಸ್ತ್ ಡ್ರಾಮಾಗೋಸ್ಕರ ಮಸ್ತ್ ಮೂವಿ ಬಿಡುತ್ತೆ ಇರ್ನ ಫೇವರೇಟ್ ಮಲಯಾಳಂ ಮೂವಿಲ ಬಿಡಿಯಾರ್ ಯಾ ಕಂಡ ಟೊಬಿ ಥೋಮಸ್ ನೊಟ್ಟಿಗೆ ಇತ್ತಿನ ಆತು ಮಲ್ಲ ಪೀಕಡುಪ್ಪು ನಂದು ಹೀರೋ ನೊಟ್ಟಿಗೆ ಹೆಂಗೆ ತಿಕ್ಕಿದೆ ನಾ ಮೂವಿಲ ಹೆಂಗೆ ಡ್ರಾನಿ ಬೆಂಗಳೂರು ಅವಲ ಡ್ರಾಮಾ ಇತ್ತೀನಿ ಅಪ್ಪಗ ಅವು ಪೋತೀನಿ ಹೆಂಗೆ ಒಂಥರ ಬೇಜಾರಾದ ನಾಯಪನ ಮಲಯಾಳಂ ಇಂಡಸ್ಟ್ರಿನ ಮಸ್ತ್ ಮೋಕೆ ಐದ್ಬೇಕಂದ್ರೆ ಮಲಯಾಳಂ ಮೂವಿ ಮಲ್ದೆ 2-3 ಮೂವಿ ಮಲ್ತೆ ಅನ್ನೋ ಅಂಡ್ ಅರ್ನೊಟ್ಟಿಗೆ ಹೆಂಗೆ ತಿಕ್ಕಿದ್ದೀನಿ ನಾವು ಬೇರೆಗಳ ತಿಕ್ಕಂದಿನ ಒಂಜಿ ಕ್ಯಾರೆಕ್ಟ್ರ್ ನೀ ವಿಜಯಣ್ಣಗೆಲ್ಲ ಬೇಜಾರದ ಆಪ್ಷನ್ ಇದ್ದು ದಯಮಾಡಿ ನಮ್ಮ ರೆಡಿ ಬಂದಿದ್ದೆ ಆರ್ಟಿಸ್ಟ್ನ ಅಪ್ಪಗಾರ ಹೆಂಗೆ ಪನ್ನಿ ನೀವು ರೆಡಿ ಮಾಡಿ ಕೊಡಿರು ಪಾಪ ಅಂತ ಆರಾದ ಹೆಂಗೆ ಪಂತೀನಿ ಅವು ಅರ್ನ ಮಲ್ಲ ಮನಸ್ಸು ಖಂಡಿತ ಎಂಗಿಲ್ಲ ಎನ್ನೊಟ್ಟಿಗೆ ಉಪ್ಪು ನಂಜಿ ಆರ್ಟಿಸ್ಟ್ ಬೊಲೆವೋಡು ಪಂಪಿನ ಮನಸ್ಸು ಮಾತ್ರ ಉಪ್ಪುಜು ಬಟ್ ಕೊಡಿಯಲ್ ಬೈಲ್ರಿಗೆ ಅವು ಕೊಡ್ತಾರೆ ಖಂಡಿತ ಏರ್ಲ ಕೊರೆ ದಾಪಂಡ ಜಿಜಬಾಯಿ ಕ್ಯಾರೆಕ್ಟರ್ ಮತ್ತು ಮಸ್ತ್ ಇಂಪಾರ್ಟೆನ್ಸ್ ಕ್ಯಾರೆಕ್ಟರ್ ಒಂಜಿ ಡ್ರಾಮಾದ ಅವೇನು ಯಾನ್ ಮಂತ್ಲಿಗೆ ಕೂಡ ಪ್ಲೇ ಮಲ್ಪೇರು ನೆನಪನ ಮಲ್ಲ ಆ್ಯಕ್ಟರ್ ಬಂದ್ಪಂತಿನತ್ತು ಒಂಜಿ ಕ್ಯಾರೆಕ್ಟರ್ ನೀರೊಂಜಿ ಪ್ಲೇ ಮಂತನ ಬೊಕ್ಕುರಿ ಪ್ಲೇ ಮಲ್ಪನಾಗ ಒಂಚೂರು ಡೌನ್ ಅದು ಬಟ್ ನೆಲವುಲ ಸಂಖ್ಯೆಲ್ಲ ವಿನೋದ್ ರಾಜ್ ಕೋಕಿಲ ಪ್ಲೇ ಮಲ್ತೊಂದಿತ್ತು ನಾವು ಸೂಪರ್ ಅಲ್ಟಿಮೇಟ್ ಪ್ಲೇಯರ್ ಮಲ್ತೊಂದಿತ್ತೇವೆ ಯಾವ ಮಲ್ಪನಾಗ ಒಂಜಿ ಡೌನ್ ಆಪನ್ ಕ್ಯಾರೆಕ್ಟರ್ ಹೆಂಗೆ 6 ಮಂದಿನಲ್ಲಿ ಮಲ್ಪರ ಆತ ಜಾವೇನು ಬಟ್ ಜಿಜಬಾಯಿಲ್ಲ ಯಾನ್ ಮಲ್ಪಿನ ಬೇತಕ್ಕಲ್ಲ ಅವೇ ರೀತಿ ಮಲ್ಪೋಡು ಬಂದ ಅಲ್ಲಿಜ್ಜಿ ಅವು ಬೇತೆ ಬೇತೆ ರೀತಿ ಡೈಮೆನ್ಷನ್ ಪೋ ಅಕ್ಕನ ಆ್ಯಕ್ಟಿಂಗ್ ಇಟ್ಟು ಪೋ ಅವು ವಿಜಯನಾಗ ಇಷ್ಟ ಒಂದಲ್ಲ ಗೊತ್ತುಜ್ಜಿಗೆ ಇಷ್ಟ ಆಪಣೆ ಆಯ್ಕೆ ಸ್ಯಾಕ್ರಿಫೈಸ್ ಮಲ್ದಿರತ್ತೆ ಯಾರು ಒಂದು ಡೈರೆಕ್ಟರ್ ಅದು ಸೊ ಅವು ಮಲ್ಲ ಮನಸ್ಸರ್ನ
ಇತ್ತೆ ಯಾನು ಕೆಲವು ವಿಡಿಯೋಸ್ ತುಯ್ಯೆ ಇರು ಆಧ್ಯಾತ್ಮದಂಚಿ ಅತನ ಮೆಡಿಟೇಷನ್ ದಂಚಿ ಅಂಚಿ ಪೋಂದುಲ್ಲ ಎಂಕ್ ಇರಡ ಇರ್ನ ಪರ್ಸನಲ್ ಲೈಫ್ನ ಏತು ಕೇನೋಲಿ ನಿಂಗೆ ಗೊತ್ತುಜಿ ದಯಪಂಡ ಒಂಜಿ ಪೊನ್ನಡ ಜಾಸ್ತಿ ಆನ್ನಲಿಡಂಡ ಒಕ್ಕುದು ಕೇನುವೆ ಮಸ್ತ್ ಯಾನ್ ಲೈನ್ ಮೀರ್ದು ಪೋಯರ್ಲ ಬಲ್ಲಿ ಎಂಕಲ ಜವಾಬ್ದಾರಿ ಉಂಡು ಸೊ ಅಂಚ ಈರು ಏತು ಪನ್ಪರ ಆತೇನು ಮಾತ್ರ ಅಂದೆ ನೋಡ ಸೊ ಇರು ಜಾಸ್ತಿ ಆಧ್ಯಾತ್ಮ ದಂಚಿ ಪೋಂದುಲ್ಲರ್ ಫ್ಯಾಮಿಲಿ ಮದಿಮೆ ಐಡ್ದು ಅಂಚಿ ಪೋಂದುಲ್ಲರ್ ದಾಯೆ ಐತ ಬಗ್ಗೆ ಪನೋಲಿ ಅಂಚದಲ್ಲಿ ಆಧ್ಯಾತ್ಮ ಪನ್ಪಿನವು ಎನಗೆ ಆಯನ್ ತೂವಿನ ಮಟ್ಟಿಗೆ ಹೆಂಗೆ ಅರ್ಥ ಅನ್ನಗ ಗೊತ್ತಾನಾಗ ಲೇಟ್ ಆತಂಡು ಐತ ಬಗ್ಗೆ ಮಸ್ತ್ ಪಾತ್ರೆಗೆ ಹೆಂಗೆ ಗೊತ್ತುಜಿ ಆಡಲ್ಲ ಹೆಂಗೆ ಗೊತ್ತಿತ್ತು ಮಟ್ಟಿಗೆ ಏನು ಪನ್ಪಿ ನಾವು ನಮಗೆ ಗೊತ್ತಾನಾಗ ಲೇಟ್ ಅಂಡ್ ನನ್ನ ದೈನಂದಿನ ಏನು ಜೀವನಗಿರ್ಬೋದು ಆಧ್ಯಾತ್ಮ ಪನ್ಪಿನ ಇಂಪಾರ್ಟೆಂಟ್ ಯಾಪಂಡ ಇನ್ನೊಂದು ಸರಿತ ವೇಟ್ ಕೊನುಪುಂಡು ನನ್ನ ಆಧ್ಯಾತ್ಮ ಮಾತ್ರ ಬೇತೆ ವಾ ಎಂದಿಕ್ಲೇರಿಗೆ ಇರನ್ನ ಸರಿತ ನೆಟ್ಟು ಇರ ಬದುಕುನೆ ಕದುಪು ಇನ್ನ ಜೀವಗ ಅದುಪ್ಪು ಬದುಕುನೆ ಕದುಪು ಅತಂಡ ಈರ್ನ ಮೈಂಡ್ ಸೆಟ್ ಪಾಸಿಟಿವ್ ಆಯರ ಅದುಪ್ಪು ಈರೊಂಜಿ ಬೇತೆಕ್ಲೆ ರೆಸ್ಪೆಕ್ಟ್ ಮತ್ತು ಎಡ್ಡೆ ಸಾದಿಟ್ಟು ಪೋವರ್ಗ ಅದುಪ್ಪು ಆಧ್ಯಾತ್ಮ ಪನ್ಪಿನ ಮಸ್ತ್ ಇಂಪಾರ್ಟೆಂಟ್ ಐಕ್ ಯಾನ್ ತೂತಿನ ಮಟ್ಟಿಗೆ ಯಾನು ಸರ್ ನಮ್ಮ ಸರ್ ಉಲ್ಲರು ಶ್ರೀನಾಥ್ ಶೆಟ್ಟಿ ಸರ್ ಅನ್ನೊಟ್ಟಿಗೆ ಮೈಂಡ್ ಮೆಕ್ಯಾನಿಸಮ್ದು ಶ್ರೀನಾಥ್ ಶೆಟ್ಟಿ ಸರ್ ಅನ್ನೊಟ್ಟಿಗೂ ಒಂದು ಇಂಚ ಎನ್ನ ಗುರುಕುಲಾರು ವಿಡಿಯೋಸ್ ಎಸ್ ಅನ್ನೊಟ್ಟಿಗೆ ಅಂಚ ಒಂದು ಮಸ್ತ್ ಕಲ್ದು ಯಾರು ಪಂದೆ ಕೊಡ್ತೀನಿ ಒಂದೇ ಏನು ರಿಸೀವ್ ಅನ್ನು ಕಲ್ದೆ ಆಟ ಎಂಕೆ ಎಂಚಿನ ಮಲ್ಪೆರ ಸಾಧ್ಯ ಉಂಡವೇನಾತೆ ಐತ ಬಗ್ಗೆ ಏನು ಪಂದ್ಬಿಡುದಾಂಡ ಹೆಂಗೆ ಒಂಜಿ PCOD ಪಂದು ಪ್ರಾಬ್ಲಮ್ ಇತ್ತು PCOD ಮೀನ್ಸ್ ಲೈಕ್ ಒಂದು ಮೆನ್ಸಸ್ ಪ್ರಾಬ್ಲಮ್ ಹಿಂಗೆ ಒಂಜಿ 15 ವರ್ಷದಿಂಚಿತ್ತಿನ ಪ್ರಾಬ್ಲಮ್ PCOD ಇತ್ತ ಕುಡ್ಲದ ಮಲ್ಲ ಡಾಕ್ಟರ್ಸ್ ನಗಲಾತೇರು ಬಾಂಬೆದ ಡಾಕ್ಟರ್ಸ್ ನಗಲಾತೇರು ಯೋಗ ಅಂಡ್ 6 ಮಂತ್ ಯೋಗ ಕೋರ್ಸ್ ಆತನೆನ್ನ ಅಡ್ ಬೊಕ್ಕ ಲಾಸ್ಟ್ಗೆ ಜಿಮ್ಗೆ ಸೇರಿದೆ ಮಾತಾಡ್ ಲಾಸ್ಟ್ ಡಾಕ್ಟರ್ ಬಂದು ಚಾಕ್ಲೇಟ್ಸ್ ಸ್ವೀಟ್ಸ್ ತಿನ್ಬಿನ ಕಮ್ಮಿ ಮಾಡ್ಲಿ ಅದಾಗ ಕರೆಕ್ಟ್ ಅವು ಚಾಕ್ಲೇಟ್ಸ್ಗೆ ಮಾತ ಸ್ಟಾಪ್ ಮಂತಾಂಡ್ ಬಿತ್ತಲನ್ ಬಾರಿ ಕಮ್ಮಿ ಚಾಕ್ಲೇಟ್ಸ್ ಅಂತ ಪಿರಾಯನ್ ಸ್ವೀಟ್ಸ್ ತನ್ನ ಪ್ರಾಬ್ಲಮ್ ಸ್ಟಾರ್ಟ್ ಆಪಂಡು ಬಂದು ಸೊ ಭಾರಿ ಮಲ್ಲ ಪ್ರಾಬ್ಲಮ್ ಏನು ನಾವು 4-5 ಮಂತ್ಗೆ ಒಂದ್ಸತಿ ಒಂದು ಭಾರಿ ಕಿರಿಕಿರ ಒಂದಿತ್ತು ನಾವು ಒಂದು ಸತಿ ಯಾನೊಂದು ವಿಡಿಯೋ ತೂಪೆ ಒಂದಿಟ್ಟು ಯೂಟ್ಯೂಬ್ಡು ಮೈಂಡ್ ಮೆಕ್ಯಾನಿಸಮ್ನ ಶ್ರೀನಾಥ್ ಶೆಟ್ಟಿ ಸರ್ನ ಅವಾಗ ನಮ್ಮ ಮನೋಹರ್ ಅಣ್ಣವ್ರು ಬಾಂಬೆದ ಮನೋಹರ್ ಶೆಟ್ಟಿ ನಂದಳಿಕೆ ಮನು ಅನ್ನೆ ಪನ್ಪೇರು ಇವತ್ತು ಸತಿ ಯಾರು ನಡಿ ಸರ್ ನಡಿ ಪೋದು ಪನ್ಲ ಅದೆಲ್ಲ ಚಾನ್ಸಸ್ ಉಂಡು ಕ್ಯೂರ್ ಆಪಿನ ಬಂದು ಅಂಚೆ ಸರ್ಗೆ ಫೋನ್ ಮಾಡ್ಪೇರು ಸರ್ ಅಪಾಯಿಂಟ್ಮೆಂಟ್ ಕೊರ್ಪಿನೇಜರು ಬಿಸಿ ಅರ್ ಬಿಸಿ ಆ್ಯಕ್ಚುಲಿ ಪಲ್ಲ ಬಿಸಿ ಇಪ್ಪೇರು ಯಾರು ಮಸ್ತ್ ರಿಕ್ವೆಸ್ಟ್ ಸರ್ ಒಂದು ಅಪಾಯಿಂಟ್ಮೆಂಟ್ ಸರ್ ಒಂದು ಸತಿ ಹೆಂಗೆ ಮೀಟ್ ಆಡ ಇನ್ನಿಗೆ ಮೀಟ್ ಆಗಿನಿ ದಾದ ಪನ್ಲಿಂದು ಫೋನ್ ಬಂದ್ರೆ ಆಗ್ಬಿಡ್ತೈತೆ ಯಾರು ಸರ್ ಒಂದು ಸತಿ ಅಪಾಯಿಂಟ್ಮೆಂಟ್ ಬೊಕ್ಕ ಫೈನಲಿ ಒಂದು 2 ತಿಂಗಳು ಕರೆದು ಒಂದು ಅಪಾಯಿಂಟ್ಮೆಂಟ್ ಕೊರ್ಪಿರು ಸರ್ ಅಂಚೆ ಪೋದು ಮೀಟ್ ಅದೇನು ಸರ್ಡ ಬಂದು ಇಂಚೆ ಪ್ರಾಬ್ಲಮ್ ಆತನ ಬಂದು ಆರ್ನ ಪ್ರೊಸೆಸ್ಡ್ ಅಧ್ಯಾತ್ಮದ ನೆಟ್ಟಾರು ಒಂದು ಹೀಲಿಂಗ್ ಮಾಡ್ತೀರ ನನ್ನ ಬಾಡಿಗೆ ಆನಿ ಕ್ಯೂರಾತಿನ ಪ್ರಾಬ್ಲಮ್ ಇನ್ನೇ ಮುಟ್ಟಲ್ಲಿ ಹೆಂಗೆ ಬೈದಚ್ಚಿ ಅನ್ನಿ ಮುಟ್ಟಲ್ಲಿ ಬೈದು ಪೊಕ್ಕಡೆ ಓರಿಯನ್ನು ಗುರು ಅಥವಾ ಯಾರು ಪನ್ಪಿನ ನಂಬುನ ಅಂಚಿನ ಎನ್ನ ಕ್ಯಾರೆಕ್ಟರ್ ಅದು ಬಟ್ ಯಾ ನಾವೇನು ಅನುಭವಿಸಿದಾತ್ರ ಎನ್ನದೇ ನನ್ನ ಗುರು ಪಂದು ಓದ್ತು ನೀನು ಬಕ್ಕ ಪವರ್ ದಾಂತೆ ಅವು ಅವರೇ ಸಾಧ್ಯ ದಾಪಂಡ ಅವು ಒಂಜಿ ಇರೆಗ್ ಬಾಡಿದ ಇಶ್ಯೂಸ್ ನಮ್ಮ ಹೆಲ್ತ್ ಇಶ್ಯೂಸ್ ಅವೇನೊಂಜಿ ಡಾಕ್ಟರ್ಗೆ ಸರ್ಜನಿಗ್ಲ ಕ್ಯೂರ್ ಮಲ್ಪರ ಆತಜಿಂದಾಂಡ ಒಂಜಿ ಆಧ್ಯಾತ್ಮದ ಹೀಲಿಂಗ್ ಕ್ಯೂರ್ ಮಲ್ದನ ಪಂದಾಂಡ ಅದಕ್ಕೆ ಒಂಜಿ ಪವರ್ ಉಂಡು ಬಂದಾರ್ತಿ ನಾವೇನು ಹಾರ್ಟ್ಲಿ ಓದ್ತೊಂದೆ ಅಂಚದು ಯಾನೆನ್ನ ಗುರು ಶ್ರೀನಾಥ್ ಶೆಟ್ಟಿ ಸರ್ ಅವ್ರು ಪಂದೆ ಗೊತ್ತೇನು ಅಂತೇನು ಮಸ್ತ್ ಮಲ್ಪರೆ ಆಶೆ ಉಂಡು ಎಂಕ್ ಮಸ್ತ್ ಆಯ್ತು ಡೀಪ್ ಅದು ವರ್ಕ್ ಮಲ್ ಬಟ್ ಎಂಕ್ ಆ ಒಂದು ದಾಪಂಡ ಆತ ಟೈಮ್ ಯಾವೊಂದು PCOD ಬೆಂದೆಕ್ ಇರ್ ಕಂಟಿನ್ಯೂ ಕೋರ್ಸ್ ಅವು ಇದು ಯಾರು ಒಂಜಿ ಹೀಲಿಂಗ್ ಮಲ್ದಿನ ಆತ ಆರ್ನ ಪ್ರೊಸೆಸ್ ಒಂಜಿ ಆಧ್ಯಾತ್ಮದ ಲೆವೆಲ್ ಒಂಜಿ ಹೀಲಿಂಗ್ ಪ್ರೊಸೆಸ್ ಹೀಲಿಂಗ್ ಮಲ್ದೆರ ಆರೆಂಕ್ ಒಂಜಿ 3 hours ಅದನ್ನು ಹೀಲಿಂಗ್ ಮಲ್ದೆರದಾಗ ಒಂಜಿ 3-4 years ಬ್ಯಾಕ್ ಅಪ್ಪಗ ಏನು ಪನೋಲಿಯ ಬಂದರೆ ಬಲ್ಯ ಬಂದಲ್ಲ ಗೊತ್ತು ಜಂಗೆ ನಾನು ಇತ್ತೆ ಇಮಿಡಿಯೇಟ್ ಪನ್ಪಿನಿ ಅಪ್ಪಗ ಯಾನ ಫೋನಾಗ ಎನ್ನ ಪರ್ಸೆಂಟ್ ಒಂದು 5,000 ರೂಪಾಯಿ ಇತ್ತೀನಿ ಮಾತ್ರ ಪಂಡ ನಾನು ಕಾಸ್ಲಿ ಇದ್ದಾನೆ 5,000 ನಾನು ಇತ್ತೀನಿ ನಾನು ಪತ್ತೊಂದು ಪೋತೆ ಆನ ಪ್ರೊಸೆಸ್ ಹೆಂಗೆ ಕನಿಸಿನ ಒಂದು 20-25,000 ಕೊರ್ಪಿನ ನಿನ್ನ ಪ್ರೊಸೆಸ್ ಅವು 5,000 ಡಾಪಿ ನನ್ನ ಜನ ತಗೋತಾಂಡೆ ಯಾನು ಒಂಜೆ ಎನ್ನಿನಿ ಯಾನು 5,000 ಇಂಚ ಮೇರೆ ಕೊರ್ಪಿನಿ ಮೋನೆಡು ಕೊರ್ಪಿನಿ ಯಾನು ಹೆಂಗೆ ಭಯಂಕರ ಟೆನ್ಷನ್ ಆದ ಗೊತ್ತಾನೆ ಹೆಂಗೆ ಗೊತ್ತು ಜಾತ ಮಲ್ಲ ಪ್ರೊಸೆಸ್ ಆಗಿ ಬಂದ್ರೆ 2-3 ಗಂಟೆ ಉಂಟದು ಹೀಲಿಂಗ್ ಮಲ್ಪೇರು ಬಂದು ಹೆಂಗೆ ಗೊತ್ತುಜಿ ಹೆಂಗೆ ಕಾನಾಗ ಶಾ ಒಂದು 25,000 ಕೊರೋಡ್ನಿ ಯಾನು ಇಂಚೆ ಮೋನೆಡು 5,000 ಕೊರ್ಪಿನಿ ಒಕ್ಕರ ಕೇಂಡೆ ಗೊತ್ತಾಂಡೆ ಏನು ಪಂಡ ಎಲ್ಲೇ ಕೊರ್ಪೆ ಬಂದೇನೆ ಇದ್ರಕೇನೆ ಸರಿ ಏತಾಂಡು ಪ್ಲೀಸ್ ಪನ್ಲೆ ಸರ್ ಒಂದು ಹಾಗೆ ತಂದು ಸರ್ ನಟ ತಂದು ಸರ್ ಎನ್ನಡಗೆ ತಂದು ಸರ್ ಅರೆಗಿಲ ಒಂಜಿ ಮಲ್ಲ ಥ್ಯಾಂಕ್ಸ್ ದಯವಂಡ ಬದುಕಡು ದಾದ ಒಂಜಿ ಪಂಡರತೆ ಬ್ಯೂಟಿ ಎಂಚ ಹಾಕೊಂಡು ಖುಷಿ ಎಂಚ ಉಲಹೆಡು ದಾದ ಖುಷಿ ಉಂಡ ದಾದ ಈರೆಗ್ ಮೋನೆಡು ಬ್ಯೂಟಿ ತೋಚಿದ ಗೊತ್ತು ಚೆಂಕ್ ಆಯ್ತಾ ಪಿರಡ್ ಒಂಜಿ ಗುರುಕುಲಿನ ಶಕ್ತಿ ಅಂತ 100% ಉಂಟು ಶ್ರೀನಾಥ್ ಶೆಟ್ಟಿ ಸರ್ ಒಂಜಿ ಖಂಡಿತ ಅಂದ ಒಂಜಿ ಆಧ್ಯಾತ್ಮ ಈಗ ಟೆನ್ಷನ್ ಇರ್ದು ಎಂಚಪ್ಪಿದೆ ಬರೋಡು ಅತಂಡ ಈರು ಒಂಜಿ ಲಾಕ್ ಆದುಪ್ಪು ನಮಗೆ ಗೊತ್ತಾಪುಜ್ಜಿ ಒಂಜಿ ಆ್ಯಂಕರಿಂಗ್ ಆದುಪ್ಪು ಒಂಜಿ ಎಮೋಷನಲ್ ದೊಟ್ಟಿಗೂ ನಮ್ಮ ಒಂದು ಆ್ಯಂಕರಿಂಗ್ ಆದುಪ್ಪುಂಡತೆ ಐದು ಪಿದ ಈರು ಎಂಚ ಬರೋಡು ಪನ್ಪಿನ ನೆಂಕ್ ಸರ್ ಕಲ್ಪದು ಬರ್ತಾರೆ ಎಸ್
ಓಕೆ ಯಾನು ಈ ಪ್ರಾಬ್ಲಮ್ದ ಬಗ್ಗೆ ಕೇಂದ್ರ ಅನ್ನನ್ ಬಾರಿ ಮಲ್ಲ ಪ್ರಾಬ್ಲಮ್ ಆಬ್ವಿಯಸ್ಲಿ ಐಕೆ ಏನಿತ್ತು ಅಂತೆ ಸ್ವೀಟ್ಸ್ ಗೀಸ್ ದುಂಬೆ ಅಂತ ಕಮ್ಮಿ ಆನ್ ಇದ್ರ ತಿನ್ಪಿನ ಬಣ್ಣಿಗೆ ಬಾರಿ ಪೋಡಿ ಅವರು ಕೂಡ ಒಂದ್ಸತಿ ಸ್ಟಾರ್ಟ್ ಆಪೊಂಡ ಸ್ಟಾಪ್ ಕಂಪ್ಲೀಟ್ ಪಂಡ ವೆರಿ ನೆಕ್ಸ್ಟ್ ಡೇ ದಿಂಚ ಇನಿ ಮುಟ್ಟಲ್ಲ ಐದು ಇರಗ ಆ ಪ್ರಾಬ್ಲಮ್ ಪಿ ಸಿ ಓಡಿ ಸ್ಟಾರ್ಟ್ ಆಂಡ ಐ ತೊಟ್ಟು ಗಿರಗ ಬೆತೆ ಬೆತೆಲ್ಲ ಸ್ಟಾರ್ಟ್ ಆಪುಂಡು ಪಂಡ ಒಂಜೆತ್ತು ಇನ್ಕ್ಲೂಡಿಂಗ್ ಇರಗ ಲೇಡೀಸ್ ಬಾಡಿ ದಾದ ಮಾತಾಪುನ ಪ್ರಾಸೆಸ್ ಮಾತ ಬಂದಾಪುಂಡು ಇರಗ ಮಾತಲ್ಲ ఇంకా ఇమీడియట్ పంట రావద్దు ఐ నో ఇరగ ಗೊತ್ತಾವ పందే ಮಾತಲ್ಲ ಸ್ಟಾಪ್ ಆಪುಂಡು ಅವು 15 ಇಯರ್ಸ್ ದಿಂಚಲ ಫುಲ್ ಕ್ಲೋಸ್ ಆದಿದ್ದ ಪಂಡ ಎನ್ನ ಮ್ಯಾರೇಜ್ ಒಂಜಿ 15 ವರ್ಷ ದುಬ್ಬು ಕ್ಯಾನ್ಸಲ್ ಆತಿನ ಒಂಜಿ 23 ಡೇಸ್ ಉಪ್ಪನ ಕ್ಯಾನ್ಸಲ್ ಆತಿನ ಬಟ್ ಆ ಟೆನ್ಷನ್ ಬಹುಶಃ ಅವು ಹಾರ್ಮೋನ್ಸ್ ಇನ್ಬ್ಯಾಲೆನ್ಸ್ ಆತನ ಬಂದು ಗೊತ್ತುಜಿ ಅಂತ ಕಂಪ್ಲೀಟ್ ಇನ್ಬ್ಯಾಲೆನ್ಸ್ ಆತನ ಇನ್ಬ್ಯಾಲೆನ್ಸ್ ಪಂಡ ಇರಗ ಆ ಒಂಜಿ ಪ್ರಾಸೆಸ್ ಅನ್ನು ಇಡೀ ಇರಗ ಲೇಡೀಸ್ ಬಹುದೇತ ಮಾತ ಸ್ಟಾಪ್ ಆಪುಂಡು ನಾನು ದಯವಿಟ್ಟು ಸಾರಿ ಮಾಡ್ತೀರಿ ಸರ್ ಎಸ್ ನಮಗೆ ಥ್ಯಾಂಕ್ಸ್ ಬಂದೇನೆ ಗೊತ್ತಿದ್ದಿ ಬಟ್ ನಮ್ಮ ಮುಖಾಂತರ ಥ್ಯಾಂಕ್ಸ್ ಬಂದೆ ಮಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಎಸ್ ಈತ ಪೂರ್ತಿ ಪಾತೇರಿಯ ಅಂಚೆನ ಐತೊಟ್ಟಿಗೂ ನಮ್ಮ ಟಿವಿದ ಒಂದು ನಾಟಕಡ್ಲ ಬಾರಿ ಪೊಗರ್ ಮೇನ್ ಪಡಿತಾರೆ ನಮ್ಮ ಬಲೆ ತೆಲಿಪಾಲೆ ಬತ್ತಿದ್ದಾರೆ ಬಲೆ ತೆಲಿಪಾಲೆ ಬಜ್ಜಿ ಬಲೆ ಬುಲಿಪಾಲೆ ಮಲ್ದಿ ನಂದು ಎಡ್ಡೆ ಒಂಜಿ ಅದ್ಭುತమైన ಒಂಜಿ ಪ್ಲಾಟ್ಫಾರ್ಮ್ ಅಟ್ ಒಂಜಿ ಎಂಕ್ ಅಪಗನೆ ಗೊತ್ತಾತೀನಿ ಈತಿ ತೆಡ್ಡ ಆಕ್ಟರ್ಸ್ ನಕಲು ಉಳ್ಳೇರು ಬಂಕಿನ ಈತಿ ತೆಡ್ಡ ಆಕ್ಟರ್ ನಕಲು ಉಳ್ಳೇ ಆಯ್ತು ಬೇರೆ ಒಂದು ಸ್ಟೋರಿ ಸೆಕ್ಷನ್ ಒಂದು ಬುಲಿಪವನ್ ಪಂಡ ಈಸಿ ಆಯ್ತು 100% ಈಸಿ ಆಯ್ತು ದಯಪಂಡ ಇರೋ ಐ ಕಾತ್ ಕನೆಕ್ಟ್ ಆದ ಇರೋ ಏನು ಮಲ್ಪೋಡು ಅದ್ಭುತವಾದ ಕಲ ಬಕ್ಕೊಂಚು ಪನ್ಪಯ್ಯಾನು ಆ ಪ್ಲಾಟ್ಫಾರ್ಮ್ ಹತ್ರ ಇಂಕ ಮಸ್ತ್ ಮೂವಿ ತಿಕ್ಕಿತ್ತು ನೀವು ಕಾಪಿ ಸರ್ನ ಪ್ರತಿ ಪ್ರಾಜೆಕ್ಟ್ ಲಿಂಕ್ ಐ ಥಿಂಕ್ ಅವೆಂತದ್ದು ಕಾಪಿ ಸರ್ ಕೊಡ್ತೀನಿ ಇವನ್ ನೀವು ವಿಜಯ್ ಕುಮಾರ್ ಕೋಡಿಯಲ್ ಬೆಲ್ ಸರ್ಲ ಏನು ಆ್ಯಕ್ಟಿಂಗ್ ಕರೆಕ್ಟ್ ತೂತೀನಿ ಬಂಡ ಆ ವೇದಿಕೆ ಎಡ್ತೀನಿ ಐಟ್ ಬೊಕ್ಕ ಇಂಕ ಮೈತಿದ್ದೀರಿ ಡ್ರಾಮಾಗೆ ಒಂದು ಬರ್ತೀನಿ ಎಸ್ ಐದು ಮ್ಯಾನ್ ಟೀಮ್ ಇಜ್ಜಂಡರ್ನ ಎಡ್ ಬೊಕ್ಕೆ ಆ್ಯಂಡ್ ಜಾಯ್ನ್ ಆಗ್ತೀನಿ ಬಟ್ ವಿಜಯಣ್ಣಲ್ಲಿ ಅಲ್ಪನೆ ತೂತೀನಿ ಕಾಪಿ ಸರ್ಲ ಒಂದು ಆ್ಯಕ್ಟಿಂಗ್ ಬಂದು ತೂತೀನಿ ಬಂದ ಎಣ್ಣ ಅಲ್ಪನೆ ಆ ವೇದಿಕೆ ಎಡ್ತೀನಿ ಅದು ಬಿಟ್ಟು ಏನು ಆ್ಯಕ್ಟ್ ಮಾಡ್ತದೆ ಬಟ್ ಅಕ್ಲೆಗಳ ಡ್ರಾಮಾ ಬರೀ ಪುರ್ಸೊತ್ತು ಪೂಜೆ ಸೇಮ್ ಡೇ ಅಕ್ಲೆಗಳ ಬೇತೆ ಡ್ರಾಮಾ ಒಪ್ಕೊಂಡು ಅವಳು ಎಂಕಂದತ್ತು ಮಸ್ತ್ ಕಲಾವಿದರಿಗೆ ಬೇತೆ ಮೂವಿಡು ಬೇತೆ ರೋಲ್ ಕೊಡ್ತೀನಿ ಪುಂಜರೆಗಳ ತೆಗಿತೀನಿ ಪುಂಜರೆಗಳ ನಮ್ಮ ಪುರುಷೋತ್ತಮನ ಪ್ರಸಂಗ ಯಾನ್ಲ ಪುಂಜರೆಲ್ಲ ಕಣ್ಣನಿ ಬಿಡಿದಿನ ಕ್ಯಾರೆಕ್ಟರ್ ಬಂದ ಬಟ್ ಅವೇನು ಆ ವೇದಿಕೆ ಎಡ್ತುದೇ ಕೊಡ್ತೀನಿ ಕಾಪಿ ಸರ್ ಎಸ್ ನಮ್ಮ ಟಿವಿಗಳಿಗೆ ಮಸ್ತ್ ಸಂಬಂಧ ಖಂಡಿತ ಡೈವರ್ಸ್ ದುಂಬುಡ್ಬೇಕಲ್ಲ ಇನ್ನಿಂದದ್ದು ದುಂಬುಡ್ಬೇಕಲ್ಲ ಆ ನಂಟು ಉಂಡೆಂಗ್ ನಮ್ಮ ಟಿವಿ ದೊಡ್ಡು ಎಸ್ ರೂಪ ರೂಪ ಅಂತ ಬಂದ್ರೆ ಬಲ್ಲಿ ಬಟ್ ಮಂಜಿ ಮಸ್ತಿ ಅಂತ ಪನೋಲಿ ಆಯ್ತು ತೊಂದರೆ ಇದೆ ಖಂಡಿತ ರೂಪಕ್ಕಲೆ ನಾನಲ್ಲ ರೂಪ ಮೂಲ ರೂಪಕ್ಕ ಅಂದ್ ಪುರ ಪಂಡ ಸರಿ ಅಂದ್ ಬುಜಿ ಮಲ್ಲೇಜಿ ಅಂದ್ ಬಕ ದಕ್ಕ ಪಂಡ ಎಂಕಿಲ ಬೇಜಾರ ಇರೋದು ಪ್ರಾಯಡ್ ಮಲ್ಲ ಒಂದು ಜನಕುಲು ಎನ್ನುವೇರು ಬಂದು ಎನ್ನುವೇರ ಅತಿ ಯಾರು ಎಲ್ಲೇನೆ ಅವು ವಿಷಯ ಗೊತ್ತಿಲ್ಲ ನೋಡಿ ಜ್ವರದ ವಾರ ತೊಂಡ ಮದ್ವೆ ಆಯ್ತು ಜೊತ್ತೊಂದು ಕೆಟ್ಟ ಅವಳು ಮಸ್ತ್ ಖುಷಿ ಎನಿವೇಸ್ ರಿಯಲಿ ಐ ಎಂಜಾಯ್ಡ್ ಎಂಗಿಲ ಖುಷಿ ಮಸ್ತ್ ಒಂದು ಕುಟುಂಬದ ಭೂತದ ಬದಿಗೆ ನಾವು ಮಾತಿರೋದೇ ಇತ್ತಿನ ಮಾತ ಪೂರ ಮೈಂಡ್ ಮೆಮೊರಿ ಕಾರ್ಡ್ ಫುಲ್ ಆಗಿತ್ತು ನಂದ ಹಾರ್ಡ್ ಡಿಸ್ಕ್ ಪೂರ ಅವರ ಕ್ಲಿಯರ್ ಆಯ್ಲೆ ಕಾಣದೆ ಗಮ್ಮತ್ ಖುಷಿ ಆಂಡಿರೇಗ ಖಂಡಿತ ಓರಲ್ ಎಂಚ ಆಂಡಿರೇಗ ಓರಲ್ ಸೂಪರ್ ಆತೇನಾ ಅದು ದಾದ ಅದು ಪಂದ್ರ ವರ್ಡ್ ಇದು ದಯಪಡದುಲೆ ಒಂಜಿ ಎಂಕಿಟ್ ಯಾನು ಏಪಲ ನಮ್ಮ ಒಂದು ಮಿಡಡ್ ಕುಲ್ದು ಪಾತೆ ಲೆಕ್ಕ ಪಾತೆ ಜನ ಏಪಲ್ಲಿ ಯಾನು ಇಲ್ಲಲ್ಲಿ ಕುಲ್ದು ಪಾತೆ ಲೆಕ್ಕ ಇಲ್ಲ ಇಂಕಿಲ್ ಇಲ್ಲಡೆ ಗೆಸ್ಟ್ ಬರ್ತದೆ ಅದನ್ನ ಒಂಜಿ ಗೆಸ್ಟ್ ನಕ್ಲಿ ಇಲ್ಲಡೆ ಪೋಣಿಂಚ ಬಾತೆ ಕಂಚ ಫೀಲ್ ಆಡಿರೊಟ್ಟು ಅತ್ತೆ ಮಿಡದಿದ್ರು ಒಂಜಿ 4 ಕ್ಯಾಮರಾ ನೂಲು ಜನ ಹೌದಲ್ಲ ಫೀಲ್ ಇಜ್ಜೆಂಕ್ ಮಂಜಿ ಏಪಲ ದಿಕ್ಕನೆಗೆ ನಾನು ಎಂಚೆ ಬಾತಿರು ಅಂಚನೆ ಬಾತೀನಿ ಯಾ ಆಫ್ಟರ್ ಲಾಂಗ್ ಮೇತು ವರ್ಷದ ಬೊಕ್ಕ ತಿಕ್ಕಿನಿ ಅಂದ ಇಲ್ಲದಲ್ಲ ಗುಲೋನ್ನ ಬೆಸ್ಟ್ ಒಡ್ಡೆ ಐಟ ತಿಕ್ಕುನ ಖುಷಿ ಉಂಡದು ಸತ್ಯ ಬಂದ್ರೆ ಯಾನ್ ಹಾರ್ಟ್ಲಿ ಬಂದ್ ಐಟ ತಿಕ್ಕನ ಖುಷಿ ಹೊರ ತಿಕ್ಕಂಡ ಬೊಕ್ಕ ಇಲ್ಲ ತಿಕ್ಕುಜಿ ಬ್ಯೂಟಿಫುಲ್ ಅವು ಮಂಡ್ಯ ಚಾಪ್ ಅಂತ ಗೊತ್ತಾನೆ ಇಲ್ಲದಲ್ಲ ನಮ್ಮ ಬೇಲಾಂಡ್ ಇಲ್ಲ ಇಪ್ಪು ನಮ್ಮ ಪಿದೇ ಬನ್ನ ಪೂರ ಕೇಂದ್ರ ಸುರಂ ಪೇರು ಇತ್ತು ಇಟ್ಲಿಜ್ಜರ ಓಲರ್ ಇತ್ತು ಒಂಜಿ ಚಾಪರ್ ರೆಜ್ಜಿ ಮಾರೆ ಉಲ್ಲ ಪೋದು ತುಯ ರೆಜ್ಜಿನ ಉಲ್ಲೆ ಬೊಕ ಹೋಲು ಇಲ್ಲಾಡು ಎಂಜಾಯ್ ಪೋಡಿಗೆ ದೂರ ದಿಕ್ಕಡ ಜನಗಳಿಗೆ ಅಲ್ವ ದಿಕ್ಕೋದು ಪೋಡ ಅಂಚ ಆವಡೆ ಕಾರ್ಯಕ್ರಮ ಒಂಜಿ ಪ್ಯೂರ್ ಮಸ್ತಿ ಮಂಜೂರಿಗೆ ಸೆಕೆಂಡ್ ಟೈಮ್ ಬರೋಂದುಲ್ಲ ಎಸ್ ಕರೆಕ್ಟ್ ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಎಂಕ್ಲ ಮಸ್ತ್ ಖುಷಿ ಆಂಡ್ ಒಂಜಿ ಆತ ಕಲಾವಿದರ್ಲ ಎತ್ತದು ಫುಲ್ ಅದೊಂಜಿ ಗಮ್ಮತ್ತು ಏಪಲ್ ನಮ್ಮ ತೆಲ್ತೊಂದು 15 ಸಾಧ್ಯಜ್ಜಿ ಒಂಜಿ ಆತ ಟೆನ್ಷನ್ಸ್ ಉಪ್ಪುಂಡು ಬಿಸಿ ವರ್ಕ್ ಬಿಸಿ ಉಪ್ಪುಂಡು ಟೈಮ್ ಉಪ್ಪುಜಿ ಇಂಚಿನ ಇಡೆ ಬತ್ತಲ್ಲ ಒಂದು ತೆಲಿಪೇರ ಡ್ಯಾಮ್ ದಿಕ್ಕೊಂಡದೆ ತೆಲಿಕೆ ಬಡ್ದ ಬೇತೆ ಮನುಷ್ಯ ತೆಲ್ದಿನ ಬತ್ತಿನೆಲ್ಲ ಸೈತ ನೋಡದಲ್ಲ ದೈಪಿಂದ ಬೊಕ್ಕಡೆಲ್ಲ ಎಲ್ಲ ಸೈಯರ ಸಾಧ್ಯ ಜಂಕ್ ಎಲ್ಲ ಒಂಜಿ ಮೆಹಂದಿ ಹೋಯ್ತು ಒಂದು ಮಲ್ಲ ಪೇಮೆಂಟ್ ದ ಮೀನ್ಸ್ ಎಲ್ಲನ ಸೈಬರ್ ಬಂಡಿ ನತ್ತಿ ಅತಿ ಎಲ್ಲ ಆಗ್ಲಿ ಎಪಿಸೋಡ್ ತೂದಾಗ್ಲಿ ಬೇತೆ ಎಂಸಿ ಮಲ್ತೇರು
ಸೈಪೆ ಮಂಜು ಈವೆಂಟ್ ವಯಸ್ಸು ಒಂದೇ ಮಾರ್ರೆ ರೂಪಕ್ಕೆ ಪಂಡ್ರ ಅವಳಿಗೆ ಸೀಸನ್ ತಪ್ಪಕ ಪಂಪುನ ಮಾರ್ರೆ ಸೀಸನ್ ಕರಿ ಏನ ಸೈಯರ್ ಅಂಚೆ ಉಂಡರ ಸೀಸನ್ ನನ್ ಸೀಸನ್ ಒಂದುಂಡ ಏಪ ದೇವರ ಲೆಕ್ಕರ್ ಪೋಪಿರೋದು ಮೇ 17 ಒಕ್ಕ ಸೈಯರ್ ಲೋನ್ ಕಟ್ಟುದು ದಾಲ ಎಲ್ಲ ಬ್ಯಾಂಕ್ ದೇ ಬರ್ತದ ನೀರು ಬಿಡ್ರೆ ಬಂದಾಗ ಸೈತೇನು ಅಂದ್ರಲ್ಲಿ ಬಲ್ಲಿ ಅಯ್ಯೋ ದೇವ ಪಾತೆರ್ ಪೊರ್ತು ಪೋಯಿನ ಗೊತ್ತಾಯ್ಜಿ ಆವಡ್ ಬರೋಂದು ಪುಲಿ ಬರೋಂದು ಪೇಪಲ್ಲ ಈತ್ ಪೂರ್ತಿ ಈರೇನ ನೀಡರಿ ಮಂತಿರುತ್ತೆ ಲಾಸ್ಟ್ ಯಾನುಂಜಿಂತರಿ ಮಲ್ಪರೆ ಕರ್ಬರ್ ಒಂದು ಚಾನ್ಸ್ ಓಕೆ ಡನ್ ಬನ್ನೇನು ಮಲ್ಪೋಡು ಮಾತ್ರ ಈತ್ ಪೂರ್ತಿ ಈರ್ಕೇನೋ ಕ್ವಶನ್ಸ್ ಮಾತಾಡ ಆನ್ಸರ್ ಮಾಡಲ್ಲ ಲಾಸ್ಟ್ ಮಂತ್ ಒಂಜಿ ಎಮೋಷನಲ್ ಫೀಲಿಂಗ್ ಡೈಲಾಗ್ ಪನ್ನ ಹಿಂಗೋಸ್ಕರ ಯಾನಿದು ಬರ್ತು ಒಂದು ಜನ ಪ್ಲೀಸ್ ಒಂದು ಇಂಟರ್ವ್ಯೂ ಅತ್ತು ಒಂದು ಕೆರ್ನಿ ಈ ರೀತಿ ಜನ ಕುಲ್ಲಾದ ಈ ಸೈಡ್ ಬಂದ್ಪ ಎಮೋಷನಲ್ ಡೈಲಾಗ್ ಈರ್ಪ ನೋಡು ಯಾನಿತ್ತೆ ಆಪ್ಷನ್ ಒಂಜಿ ಕೊರ್ನೀರೆ ನಮ್ಮ ಒಂಜಿ ಕ್ವಶನ್ಗೆ ಆನ್ಸರ್ ಪಂಜರ ನಂಡಾಗ ಸಬತ್ ನೋಡಿ ಪನೋಡು ಯಾನ್ ಎಮೋಷನಲ್ ಡೈಲಾಗ್ ಪನೋಡು ಒಂಜಿ ಬುಲಿಪಾದ ಬುಲಿಪುಡಿ ಆನೆ ಎದುರು ಪಕ್ಕ ಬುಲಿಪಂದಾದ ಎದುರು ತಕ್ಕ ಬುಲಿಪು ಲೆಕ್ಕ ಆಪುಡು ಆಕ್ಟರ್ ಅದ ಇರಿ ಪ್ಲೀಸ್ ಟ್ರೈ ಓಕೆ ಡನ್ ಏಪಲ ನಿಕುಲು ಬೇತಕ್ಲೆ ಮಂಗೆ ಮಲ್ ಬರ್ದ ಗುಲಾದ ಬುಲಿಪಾಲೆ ತೆಲ್ಪಾಲೆ ಇತ್ತ ಈರ್ವಾಲೆ ತಕ ಈರ್ ಬುಲಿ ಬರಲ್ಲ ಶುರು ಕ್ಯಾನ್ ಬುಲಿಪ ಯಾನ್ ಡ್ರಾಮಾ ಅಡುಪನಾಗ ಸ್ಟೋರಿ ಸೆಕ್ಷನ್ ಲಾಸ್ಟ್ ಎಂಡ್ ಆಪುನದ ಅವಾಗ ನಾನು ಉಂತ ಒಂದಿಜ್ಜಾನೆ ಸೀನ್ ಎನ್ಮನೆ ಸೀನ್ ಯಾನು ಲೈ ವರ್ಮ ಪತ್ತಿಜ್ಜಾನು ಯಾನಿ ಡ್ರಾಮಾ ಮಲ್ತಿದ್ದೆ ಲಾಸ್ಟ್ಗೆ ಏನು ಗೊತ್ತಿಲ್ಲ ಫುಲ್ ಕಾಮಿಡಿ ಸೀನ್ ಆಯ್ಬೇಕು ಲಾಸ್ಟ್ಗೆ ಸ್ಟೋರಿ ಪಂಡ್ರೆ ಯಾನು ದಾದಾಯಿನಿ ಪೂರೆಲ್ಲ ಶಾಕ್ ಉಂಟು ಪೇರು ಪೂರೆಲ್ಲ ದಾದಾಯಿನಿ ಯಾನವು ಒಂದು ಕಂಟಿನ್ಯೂ ಕ್ಯಾರೆಕ್ಟರ್ ಮಲ್ತೊಂದಿತ್ತೀನಿ ಹತ್ತು ಏನಾನ ಬದಲಿಗೆ ಏನು ಮಲ್ತಿದ್ದೀನಿ ಆ ಕ್ಯಾರೆಕ್ಟರ್ ದಾದಾಯಿನಿ ನಿನ್ ಪನ್ನಕ್ಕೆ ಅನ್ನಾಗ ಏರು ಪನ್ನಿ ಪನ್ನಾಗ ಮಿತ್ರದು ಬರ್ರೈ ಯಾನು ಬನ್ನಿ ದಾದಾಯಿನಿ ಏರು ಬನ್ನಿ ಯಾನ್ ಬನ್ನಿ ಎಂಚಿನ ಪನ್ಪೆ ಅಂದ್ರೆ ಆರು ಹೆಂಗೆ ಹಾಕಲ್ಲ ಪುದರ್ ಗೊತ್ತಿಜ್ಜಿ ಏರ್ನಲ್ಲ ಪಂಡ ಯಾನು ಡೈರೆಕ್ಟ್ ಓದುದು ಬತ್ತದ ಮಲ್ತದೆ 2-3 ಶೋ ಮಲ್ತೆ ಗ್ಯಾಪ್ ಬಿಡುದು ಆರು ಪಂಡೇರು ಮೇರ ನಾಲಿಗೆ ಒಂದು ತಾಳಿ ಕಟ್ಟುವೆ ಅಂದ ಅಂಚ ಆರು ಮೇರೇನು ಉಲೈಲೆ ತುಂಬೋರು ಹೆಂಗೆ ಅರ್ನಲ್ಲ ಮೇರಲ್ಲ ಪುದರ್ ಗೊತ್ತು ಅವೇನ ಕಾವ್ಯಾನ ಆರು ಯತೀಶ್ವರ ಪಂಡೇರು ಕಾವ್ಯಾನ ಅಂಚ ಪಂಡ್ರೆ ಅಂಚ ಮೇರೇನು ಉಲೈಲೆ ತುಂಬೋರು ಉಲೈಲೆ ತುಂಬೋನಾಗ ಹೆಂಗೆ ದದನ ಒಂಜಿ ಡೌಟ್ ಆಂಡ್ ದಾದನ ಒಂಜಿ ಮೂಲ ನಡತೊಂದುಂಡು ಒಟ್ಟಾರಡು ಅಂಚ ಯಾನು ಪೋದವಲ್ ತುಯ್ಯೆ ತುನಗ ಆರು ಮೇರೆಗೆ ತಾಳಿ ಕಟ್ಟುವಂತೇರು ಈ ವಿಷಯ ಏನಡ ಪನೋಡ್ಚಿ ಪಂಡದು ಏನಡ ಪಂಡೇರು ಬಟ್ ಹೆಂಗೆ ನೀ ಪನೋಡು ಒಂದು ಪಂಡದ ಅಂಡ್ ಅಂಚ ಅಂತ ಪಂಡೆ ಇನ್ನೇನು ಪನ್ಯರ್ ಉಂಡತ್ತೆ ಹಿಂಗೆ ಮಲ್ಲ ಹಿಮಾಲಯ ಕರೆಕ್ಟ್ ಬರ್ಲಿಕ್ಕ ಅವನು ಅಂಚ ಅಪ್ಪೆನ ಶಾಪ ಇರ್ತೇಳ್ತೇನೆ ಯಾನೆಂಚ ಎಮೋಷನ್ ಓಕೆ ಈ ಎಮೋಷನ್ ಪೋಲೆ ಓಕೆ ಡೈಲಾಗ್ ಮಾಡತ್ತೇನೆ ಸೀರಿಯಸ್ ಪನ್ಪೆ ಮರ ಹೆಂಗೆ ಬರ್ತೀಯ ಟ್ರೈ ಮಾಡ್ಲಿ ಮುಲ್ಕುಲದ ಇರ್ಬೇಕಲ್ಲ ಬಂದ್ಬುಜಾರ ಡೈಲಾಗ್ ಪಲ್ಲೆ ಅಂತ ಇನ್ನೊಂದು ಹೆಂಗೋಸ್ಕರ ಇರೋ ಡೈಲಾಗ್ ಬಂದು ಯಾನು ಎರಡು ಪಾತೆ ಅಮ್ಮಡ ಪಾತೆ ಅಮ್ಮ ಯಪ್ಪಾ ವಾ ನಮ್ಮನೆದ ಅಮ್ಮ ಬೇಲೆಗಂದು ಪೋತೆ ಅಮ್ಮ ಇಲ್ಲಡೆ ಬಂದಾಗ ದಾದ ಕೊಂದರ ಇಜ್ಜಂಡು ನಮ್ಮ ಟೀಗೆ ಪೋಯೆ ಕುಂದಾಪುರ ಚಿಕನ್ ಮಸಾಲ ಕೊರಿಯರಮ್ಮ ಕೊರಿಯರ್ ಚಿಕನ್ ಅಂತ ತಿನ್ಪುಜತ್ತಮ್ಮ ದಾದಾಲು ವೆಜ್ಜಿಗೆ ಪಾಡ್ದವ್ರು ತಿನ್ಲಿ ಪುಲಿಪೇರ ಬತ್ತಿಜರಿಗೆ ಏನಕ್ಕೆ ಪುಲಿಪೇರ ಅಂತೀನಿ ವೆಜ್ ತಿನ್ಪುನಲ್ಲಿಗೆ ಚಿಕನ್ ತಗೊರ್ನ ಬೇಜಾರಾಯ್ತ ಚಿಕನ್ ತಿನ್ಮಲೆಗೆ ಕೊರ್ಕ ಐಟ್ ಬೇತೆ ಬೇತೆ ಉಂಡು ಈ ರೋಸ್ಟ್ ಆ ರೋಸ್ಟ್ ಈ ರೋಸ್ಟ್ ಪೂರ ಉಂಡು ಮಾತ ತಿನ್ನೆ ಅಲಕ್ಕ ಐತೆ ಸ್ಟೋರಿ ಸೆಕ್ಷನ್ ಯಾನ್ ರೋಸ್ಟ್ ಆಯ್ ಈ ರೋಸ್ಟ್ ಆಡಲಿ ಪಂಡಿಜರತ್ತ ಪಂಡಿಜತೆ ದಾದ ಡೈಲಾಗ್ ಅವ್ವ ಬೇಜಾರ್ಡು ಹೆಂಗ್ ಫೀಲಿಂಗ್ ಬತ್ತಿಜಿ ಅಮ್ಮ ಹೊರ್ಚಿ ಯಾವ ಹಂಗೆ ತಂದೆ ಈ ಕಡೆ ಅಮ್ಮ ಬರ್ತಿದ್ದ ಎಸ್ ಥ್ಯಾಂಕ್ ಯು ರೆಡ್ ಎಪಿಸೋಡ್ ಗಾಪ್ನ ಶೂಟ್ ಆಣ ಕರೆಕ್ಟ್ ಎಸ್ ಇದು ಪೂರ ತೆಂಗಲೊಟ್ಟಿಗೆ ಭಾರಿ ಪೊರ್ಲುಡು ಪಾತೇರಿಯಾರು ಒಂಜಾರ್ತು ಮಾತುಕತೆ ಆಂಡ್ ಅಲ್ಲ ಫೈನಲಿ ಡೈಲಾಗ್ ಪಂಡಿಜರ ಒಂಜಿ ಬೇಜಾನ ಇಟ್ಸ್ ಓಕೆ ಇಟ್ಸ್ ಓಕೆ ಏರಾಡಲ್ಲ ಬತ್ತಿ ಡೈಲಾಗ್ ಪನ್ಪವೇರು
ಐ ಹೋಪ್. ಅಂಚ ಈತ್ ಪೊರ್ತು ಪಾತೇರಿಯ ನಮ್ಮ ಮಸ್ತ್ ಖುಷಿ ನಂಗೆ ಎಪಿಸೋಡ್ ಮುಗಿಪರ ಮನಸ್ಸ ಒಂದಿಜ್ಜಿ ಪಾತೇರ್ಗ ಪಾತೇರ್ಗ 5 ಗಂಟೆ ಬಿಟ್ಟು ಪಾತೇರ್ಗ ಅಂದೆ ಮುಗಿದಿತ್ತು ನಾನಲ್ಲ ನಲ್ಲ ಉಂಟು ಮಸ್ತ್. ನೆಕ್ಸ್ಟ್ ಎಪಿಸೋಡ್ ಮಲ್ಪುಗ ಕೂಡ ನಾವು B2 ಪಾರ್ಟ್ 2 B3 4 ಅಂಚ ಪೋ ಐನ ಆಜ್ ಪಾರ್ಟ್ ಐಕೆ ಪೂರೆಕ್ಲ ಮಸಾಲ ಕೊರ್ಪುಜ ಒಂಜಕ್ಕೆ ಮಾತ್ರ ಅಂಚ కాబట్టి ಯಾನ್ ಒಂಜಿ ಪನ್ಪೆ ಡೌನ್ ದ ಲೈನ್ 1 ಇಯರ್ ಈರು ಕುಡಲಾತ್ ಮಲಮಲ್ಲ ಪಾತ್ರಲೇಡು ಮಿನ್ಕೆರಲ್ಲರು ಓ ಮೈ ಗಾಡ್ ಅಂಡ್ ರಿಯಲಿ ಆಟ್ಲಿ ಐ ಆಮ್ ಟೆಲ್ಲಿಂಗ್ ಇಂದು ಬೊಕ ಕುಡೊಂಜಿ ಚಾಲೆಂಜಿನ ಮನ್ನಾಗ ಈರು ಉಪ್ಪುನ ಆ ರೀತಿ ಆ ಜನಕೊಂಡ ಮಿಂಗಲಪ್ಪನ ರೀತಿ ಈತ ಮಲ್ಲ ಕಲಾವಿದೆ ಅದಲ್ಲ ಉಪ್ಪುನೊಂಜಿ ರೀತಿ ಜನಕೊಂಡ ಮಿಂಗಲಪ್ಪನ ರೀತಿ ಅವು ಪ್ಲಸ್ ಪಾಯಿಂಟ್ ಏತು ಮಿತ್ತು ಪೋಂಡಲ್ಲ ಏತು ಎತ್ತರ ಪೋಂಡಲ್ಲ ಏನು ನಿಂಚನೇ ಇದು ಪೂದೇವ್ರ ಅನಿತೇ ಡೌನ್ ಟು ಅರ್ಥ ಅದು ಮಾತಾಡ್ತಿಲ್ದೊಂದು ಪಾತಾಡ್ಲಕ್ಕ ನಾವು ಗತ್ತು ಒಂಜು ಕೂರು ಕಾಸು ಕೊರ್ಪೇರ ಜನ ಗೊತ್ತು ಸೀದೇವ್ರು ತುಳು ಇಂಡಸ್ಟ್ರಿ ಮಸ್ತ್ ಪುಗಾರ್ಮೆನ್ ಪಡ್ತಾರೆ ಕನ್ನಡ ಇಂಡಸ್ಟ್ರಿಲ ಮಲ್ದಾರೆ ಬಟ್ ಒಂತೆ ಸಮಯ ಇರೋಂಜಿ ಉಮಶ್ರೀನ ಲೆವೆಲ್ಗೆ ಪೋಪು ನಂಚಿನ ಅಯ್ಯೋ ದೇವ್ರೆ ಆತ್ಮಲ್ಲ ಪಾತರ ಖಂಡಿತ ಖಂಡಿತ ಯು ಡಿಸರ್ವ್ ಇಟ್ ಮಸ್ತ್ ಎತ್ತರಡು ಪುನಃ ಕಲಾವಿದಾರೆ ಟ್ರೈ ಮಲ್ಪಲ್ಲ ಅದೇ ನಮ್ಮ ಸಾಧ್ಯ ಉಂಡು ಐತುಟುಕು ದೇವೇನು ಒಂಜಿ ಬ್ಲೆಸ್ಸಿಂಗ್ ಇತ್ತಂದ ನಾನು ಪಂಡಾಪುಂಡೆ ಗುರುಕುಲ್ನ ಕುಲೆನ್ನ రెండు గురుకుల కులేరు అక్కడ బ్లెస్సింగ్స్ ದೇವೇನ ಬ್ಲೆಸ್ಸಿಂಗ್ ಇತ್ತು ನನಗೆ ನನ್ನ ಬಾಯ್ಡ್ ಮಚ್ಚ ಆಪುಂಡೆ ನಾನು ಒಂಜಿ ಜನರ ಪಂದಿತ್ತೆ ಅವ್ರು MLA ಆದಿತ್ತಾರೆ ಇರು ಮಿನಿಸ್ಟರ್ ಆಪರ್ ಒಂದು ಆತರ ಬೊಕ್ಕ ಇರು ನಾನು ಪುದರ್ ಬಂಡಾರ ಬೊಕ್ಕ ಕೇಂಡೆ ಅಂದ್ ಸತ್ಯ ಆತೇರು ನನ್ನ ಕೆಲವು ಜಂಟ ಪಂತೆ ಆಪೇರು ಇದು ಬೊಕ್ಕ ಡೇ ಬತ್ತದ ನಿಖಿಲ್ ಖಂಡಿತ ಅಂದ್ ಎಸ್ ಇದು ಬರ್ತು ರಂಗಭೂಮಿ ಚಿತ್ರರಂಗದ ಬಗ್ಗೆ ಪಾತೇರಿಯಾರೆ ರೂಪ ಒವ್ವೇ ಕಷ್ಟಲು ಬರಡು ನಷ್ಟಲು ಪಡು ಇಂಚಿನಲು ಪಡು ಮನಸ್ಸಿಗೆ ಬೇಜಾರು ಪಡು ಇಂಚಿನಲು ಪಡು ಏನು ಪೂರ ಬರಿಕಿದೆ ನನ್ನ ದುಂಬೋಗು ಬರ್ಪನಂಚಿನ ಜೀವನ ಎಡ್ಡೆ ಆವಾಡು ಮಲಮಲ್ಲ ಚಿತ್ರರಂಗದ ಎಡ್ಡೆ ಪಾತ್ರ ಕಡೆ ಖಂಡಿತವಾದ್ಲೆ ಯಾನಿರ ಮೋನೆ ತುನಗೆ ಕಾವೊಂದುಂಡು ಖಂಡಿತವಾದ್ಲೆ ಯಾನೆ ಶೈನ್ ಆಪ್ ಈತನೇಟ ಶೈನ್ ಆತಾರೆ ಇರೆಗ್ ರಾಜ್ಯ ಪ್ರಶಸ್ತಿ ರಾಷ್ಟ್ರೀಯ ಪ್ರಶಸ್ತಿಲ್ಲ ಬರಡು ಬೈದಂಡು ನನಲಾತ್ ಪ್ರಶಸ್ತಿಲು ಬರಡು ಪಂಡದ ದೇವರ ಪ್ರಾರ್ಥನೆ ಮಂತೊಂದು ಪಾತೆರಡು ಒಂಚೂರು ಅಂಚಿಂಚ ಅದು ತಪ್ಪು ಒಪ್ಪುಲು ಬತ್ತುದುಪ್ಪು ಇರೆಗ್ ಮನಸ್ಸಿಗೆ ಬೇಜಾರಾದುಪ್ಪು ಪನ್ಪುನ ಒಂಜಿ ಬೇರೆ ಇತ್ತು ನನ್ನ ಪೂರ ಬರಿಕ್ ಪಾಡ್ದೆ ಒಂಜಿ ಎಡ್ಡೆ ಒಂಜಿ ಇಲ್ಲದ ಒಂಜಿ ಮೆಗ್ಗಿ ಪಲ ಇಂಚ ಪಾತೇರಿ ಪನ್ಪುನ ಒಂಜಿ ಮನಸ್ಸಿಡ್ದೆ ತೊಂದು ಏಪಲ ಎನ್ನೊಟ್ಟಿಗೆ ಇರೋ ರಿಲೇಷನ್ ಉಪ್ಪುನ ಏಪಲ ಇರ್ಲೆಪ್ಪುನ ಅಕ್ಕ ಬಂದೆ ಅಂತ ಗಮ್ಮತ್ತು ರೂಪ ರೂಪ ಇತ್ತರು ಬಸ್ ಓಕೆ ಏಪಲ ಎಂಕ್ ಇರ್ನೊಟ್ಟಿಗೆ ಇಲ್ಲದ ರಿಲೇಷನ್ ಉಪ್ಪು ಮೆಗ್ಗಿ ಪಾಲ ಮೆಗ್ಗಿ ಪಾಲ ಏರ್ಲಿ ಇಜ್ಜರು ಅಂಚರಿಂಗ್ ಬಾರಿ ಮೋಕೆ ಮೆಗ್ಗಿ ಪಾಲ ಈ ಪ್ರೀತಿ ಇಂಚೆನ ಉಪ್ಪಾಡು ನೆಕ್ಸ್ಟ್ ಟೈಮ್ ಇರು ಕೃಷಿ ಮನ್ಪುನಾಗ ಇಲ್ಲದ ಪಿರೋಡ್ ಅವಳು ಬಾರ್ ಹರಿಯಾನಾಗ ಒಂಜಿ ಎರಡು ನುಪ್ಪುಬಾಡ್ರೆ ಲೆಪ್ಪುಲೆ ಮನ್ಪುನ ಪಾತೆ ಅದು ಒಟ್ಟು ಇರಿ ಎಂಕಲ್ನ ಎಪಿಸೋಡ್ಗೆ ಬರ್ತನಿಗೆ ಸೊಲ್ಮೇಲಿನ ಸಂದಾಯತ ಬಂದಲೆ ರೂಪಶ್ರೀ ವರ್ಕಾಡಿಗೆ ಸೊಲ್ಮೇಲಿನ ಸಂದಾಯತ ಬಂದು ನಾನು ಇತ್ತೆ ಕಡಪುಡು ನಂಚಿನ ಪುಡ್ತಾರೆ ಏನು ಕಡಪುಡು ರೆಜ್ಜಿ ಅದು ಬರೋದು ಪೇರು ಎಸ್ ವೀಕ್ಷಕರೇ ಕರ್ನಾಟಕ ಬ್ಯಾಂಕ್ ಪ್ಯೂರ್ ಮಸ್ತಿ ವಿತ್ ಮಂಜುರೈ ಕಾರ್ಯಕ್ರಮ ತುಯ್ಯಾರು ಒಂಜಾತ್ ಪೂಸಾಲು ಒಂಜಾತ್ ತಿಲಿಕೆ ನಲಿಕೆಲು ಪೂರ ಐತಂಡು ಐತ ಇಡೇಟ್ ಐತ ಒಟ್ಟು ಒಂಚೂರು ಲೈಫ್ ಸ್ಟೋರಿ ಮಸ್ತ್ ದೆತೊನು ಎಂಕಲ್ನ ಈ ಕಾರ್ಯಕ್ರಮ ಒಂದಂತೆ ಲೈಟ್ ಇಡ್ ದೆತೊನೊಂದು ಪೋನು ಬುಲ ನಿಕ್ಲೆ ಮಾತಾಡಲಿ ಇಷ್ಟ ಅಂಡ್ ದೇಶ ವಿದೇಶ ತುಪ್ಪನಂಚಿನ ಮಾತು ಬಂದಲ್ಲ ಇಷ್ಟ ಅಂಡ್ ಬಂದದ್ದು ಇನ್ನೊಂದು ನೆಕ್ಸ್ಟ್ ಸಂಚಿಕೆ ಕೂಡ ತಿಕ್ಕೊಂದಲ್ಲ ಆ ರೇಟ ಮಾತೆರೆಗಲ ಟೇಕ್ ಕೇರ್ ಬಾಯ್. Pure Masti with Manju Rai. This program is brought to you by Karnataka Bank, ನಿಮ್ಮ ಕುಟುಂಬದ ಬ್ಯಾಂಕ್ ಭಾರತದಾದ್ಯಂತ.